ಸರ್ವ ಬಂಧುಲಿಗೆ ಬಯ್ಯದ ಎಡ್ಡೆಪ್ಪನು ಬಯಕೊಂದು ಬ್ರಹ್ಮಶ್ರೀ ಸತ್ಯ ಸಾರಮಣಿ ದೈವಸ್ಥಾನ ರಿಜಿಸ್ಟರ್ಡ್ ಕೌಡೊಟ್ಟು ನೆತ ಆಷೇಡು ನಡಪು ನಚ್ಚಿತಿನ ದಶಮಾನೋಚ್ಚಯದ ನೇಮೋತ್ಸವದ ಈ ಸುಸಂದರ್ಭಡು ನಡಪು ನಚ್ಚಿತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಈ ಪರ್ವಕಾಲಡು ಜೊತೆ ಆಯ್ನ ನಚ್ಚಿತಿನ ಮಾತ
ಭಕ್ತಿ ಉಡಲದ ಭಕ್ತ ಜನಮಾನ್ಯರಿಗೆ ಉಡು ಉಡಲ್ದ ಮನಸ್ಸಿನ ಕಾರ್ಯಕ್ರಮಗ ಮೋಕೆಡಿ ಎತ್ಕೊನೊಂದುಲ್ಲ ಬಂದುಲ ದಿನತ ಈ ಪುರ್ತು ಆನಗ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಒಟ್ಟುಗು ಸಾಂಸ್ಕೃತಿಕ ಕಾರ್ಯಕ್ರಮಗ ರಂಗಮೂಡಿನ ಚಿತ್ತಿನ ಏಳ್ಯ ಬಂದುಲೆ ಮೂಡಾಯಿ ಉದಿತಿ ಬಾನ ಭಾಸ್ಕರೆ ಪಡ್ಡಾಯಿ ಕಡಲ ಅಪ್ಪೆನ ಮಟ್ಟೆಲಿಗೆ ಜಾರ್ದಾತನು ಚಿಲಿಪಿಲಿ ಪಕ್ಕಿಲು ದಿನತ ದಿನಚರಿನ ಮುಗಿತದು ಮರಕ್ ಬೆರಿಕುರ್ದು ಹೊರಗದಾತನು ಕಂಜಿ ಕೈ ಕಂಜಿಲು ಬಂಜಾರ ಬಂಜಿ ದಿಂಜ ಒಂದು ಗೂಡು ಸೇರ್ದಾತನು ಪಡ್ಡಾಯಿದ ಇರ್ಮೆನದ ಗಾಳಿ ಈ ಪುರ್ತುಗು ಬೀಜೊಂದುಂಡು ರಂಗ ರಂಗದ ಬೊಲ್ಪು ಮಿನ್ಕೊಂದುಂಡು ಮಲ್ಲ ಸ್ವರ ಲಕ್ಕದಕ್ಕೇನೊಂದುಂಡು ಬಂದುಲೆ ದಿನತ ಈ ಪುರ್ತು ಆನಗ ಒಂಜಾತ್ ಕಲಾವಿದೇರ್ನ ಕಲಾ ಸೇವೆನ ಕೊರ್ರೆ ಅಣಿಯಾದು ಬೈದೇರಿ ಕಲಾ ಸೇವೆನ ಕಣ್ಣ ನಿಲ್ಕೆ ತೂವರೆ ಕಲಾಭಿಮಾನಿಲಾದ ನಮಲ ಜೊತೆಯಾತ ನಿಕಲಿಗೆ ಮಾತೆರೆಗ್ಲ ದಿಂಜಿ ಉಡಲ್ಡೆ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಸುರುತ ಕಲಾ ಸೇವೆನ ನಿಕಲ್ನ ಮಟ್ಟೆಲಿಗೆ ಪಾಡುನ ಚಿತ್ತಿನ ಪ್ರಯತ್ನ ಮಲ್ತೊಂದುಲ್ಲ ಬಂದುಲೆ ನಮ್ಮ ನಂಬೋಲ್ಗೆದ ನಮ್ಮ ಸಂಸ್ಕಾರದ ದೈವ ದೇವರೇನು ಸುರುಕಾದ ನೆನಪು ಮಲ್ತೊಂದು ಗ್ರಾಮ ದೇವರೇನು ಸುರುಕಾದ ನೆನವರಿಕೆ ಮಲ್ತೊಂದು ಗ್ರಾಮದ ಮಾತ ಸರ್ವಶಕ್ತಿಲೇನೆ ನೆನವರಿಕೆ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಒವೇ ವಿಘ್ನದಂತೆ ನಿರ್ವಿಘ್ನ ರೀತಿಲಿ ನೆರವೇರಡು ಪಂಪಿನ ಚಿತ್ತಿನ ಭಕ್ತಿದ ಪ್ರಾರ್ಥನೆದ ಬೊಟ್ಟುಗು ಇನ್ನಿತ ಕಾರ್ಯಕ್ರಮನು ಆರಂಭ ಮಲ್ತೊಂದುಲ್ಲ ಬಂದುಲೆ ಅಪಾರ ಬಾಯಿನ ಚಿತ್ತಿನ ಸಂಸ್ಕೃತಿ ದಿಂಜಿನ ಚಿತ್ತಿನ ದೇಶ ನಮ್ಮ ಭಾರತ ಇನಿ ಭರತ ಮುನ್ನಿಡ್ದು ಒಂಜಿ ನೃತ್ಯಗ ವಿಶೇಷ ಬಾಯಿನ ಚಿತ್ತಿನ ಒಂಜಿ ಕಲೆ ಕಾರಣಿಕತಿಗೆ ನೀಡಿದ ಅವರ ನಮ್ಮನ ಸಂಸ್ಕೃತಿ ಬಿಂಬಿಸಾವನ ಚಿತ್ತಿನ ಸಂಸ್ಕಾರ ಸಾರುನ ಚಿತ್ತಿನ ಭರತನಾಟ್ಯದ ಒಟ್ಟುಗು ಇನ್ನಿತ ಕಾರ್ಯಕ್ರಮನು ಆರಂಭ ಮಲ್ಪರೆವುಲ್ಲ ಸುರುತ್ತ ಭರತನಾಟ್ಯದ ಪ್ರಸ್ತುತಿಗೆ ನಮ್ಮ ಕಣ್ಣ ಎದುರುಗು ಸಾಕ್ಷಿಯ ಒಂದು ನೆರೆ ಕುಮಾರಿ ಧನ್ವಿತಾ ಶೆಟ್ಟಿ ಬೆಟ್ಟು ಮೆರೆದು ಭರತನಾಟ್ಯದ ಮೂಲಕ ಬಾದಿ ಇನ್ನಿತ ಕಾರ್ಯಕ್ರಮಗೂ ಚಾಲನೆ ಕೋರಲಿರೆ ಕಲಾಭಿಮಾನಿಗಳು ಬರ ಗಟ್ಟಿ ಚಪ್ಪಾಳದ ಮೂಲಕ ಬಾದಿ ಕಲಾ ಸೇವೆ ಕೊರಪಿನ ಚಿತ್ತಿನ ಕಲಾವಿದರಿಗೆ ಸ್ವಾಗತ ಕೊರಡು ಪಂಪಿನ ಚಿತ್ತಿನ ಭಿನ್ನಯ ಮತ್ತೊಂದಲ್ಲ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣಯ ನಿನಗೆ ನಮೋ ನಮೋ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ ಸುಂದರಕರ ಪಿರಾಗಧರ ಸುಂದರಕರ ಪಿರಾಗ ಧರ ಗಂಗಾಧರ ಗಜ ಚಾರ್ಮಾಂಬರಧರ ಗಂಗಾಧರ ಗಜ ಚಾರ್ಮಾಂಬರಧರ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ ಶಿವರುದ್ರಾಕ್ಷವು ಧರಿಸಿದ ಪರಮ ವೈಷ್ಣವನು ಗರುಡ ಗಮನ ನಮ್ಮ ಪುರಂದರ ವಿಠಲನ ಪ್ರಾಣ ಪ್ರಿಯನು ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ಸಲ್ಮೆಲು ಪುಟಾಣಿ ಧನ್ವಿತಾ ಶೆಟ್ಟಿ ಬೆಟ್ಟು ಮೇರೆಗೆ ಬಾರಿ ಪೊರ್ಲುದ ಪ್ರಸ್ತುತಿ ನಮಗೋಸ್ಕರ ಅರ್ಪಣೆ ಮಂದಿನ ಚಿತ್ತಿನ ಕುಮಾರಿ ಧನ್ವಿತಾ ಇರಿಗೆ ಕುಡೋರ ಸೊಲ್ಮೆಲಿನ ಸಂದಾಯಿತ ಮತ್ತೊಂದಲ್ಲೇ ಬಂದಲೆ ನನ್ನ ದುಮ್ಮುದ ಪ್ರಸ್ತುತಿಗೆ
ಚಾವಡಿಗೆ ಬರದುಲ್ಲೆರು ಸನ್ನಿಧಿ ಸಾಣೂರು ಭರತ ಭೂಮಿನ ಒಂಜಿ ಪುಣ್ಯದ ಕಲೆ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಸಾರುನ ಚಿತ್ರ ಕುಡೊಂಜಿ ಭರತನಾಟ್ಯದ ಮೂಲಕವಾದ ಈ ಕಾರ್ಯಕ್ರಮನ ದುಮ್ಮು ಕೊನಪಿನ ಚಿತ್ರ ಒಂಜಿ ಪ್ರಯತ್ನಡು ಕಲಾವಿದೆಯಾದ ನಮ್ಮ ಕಣ್ಣ ಎದುರುಗೂ ಸಾಕ್ಷಿಯ ಮೊದಲಿರು ಕುಮಾರಿ ಸನ್ನಿಧಿ ಸಾಣೂರು. ನಾಟ್ಯ ಗಣಪತಿಗೆ ರವಿಕೋಟಿ ತೇಜನಿಗೆ ವಿಘ್ನ ನಿವಾರಕಗೆ ವಿಶ್ವವಿನಾಯಕಗೆ ಪ್ರಥಮಾಂಜಲಿ ಪ್ರಥಮ ಪುಷ್ಪಾಂಜಲಿ. ಗಣಪತಿಗೆ ರವಿಕೋಟಿ ತೇಜನಿಗೆ ವಿಘ್ನ ನಿವಾರಕಗೆ ವಿಶ್ವವಿನಾಯಕಗೆ ಪ್ರಥಮಾಂಜಲಿ ಪ್ರಥಮ ಪುಷ್ಪಾಂಜಲಿ. ನಾಟ್ಯ ಗಣಪತಿಗೆ ರವಿಕೋಟಿ ತೇಜನಿಗೆ ವಿಘ್ನ ನಿವಾರಕಗೆ ವಿಶ್ವವಿನಾಯಕಗೆ ಪ್ರಥಮಾಂಜಲಿ ಪ್ರಥಮ ಪುಷ್ಪಾಂಜಲಿ. ಸಂಗೀತ ಸರಸ್ವತಿಗೆ ಸಾಹಿತ್ಯ ಶಾರದೆಗೆ ರಾಗರಂಜನಿಗೆ ಗಾನಾಧಿದೇವತೆಗೆ ನಾದಾಂಜಲಿ ಸ್ವರಗೀತಾಂಜಲಿ. ಸಂಗೀತ ಸರಸ್ವತಿಗೆ ಸಾಹಿತ್ಯ ಶಾರದೆಗೆ ರಾಗರಂಜನಿಗೆ ಗಾನಾಧಿದೇವತೆಗೆ ನಾದಾಂಜಲಿ ಸ್ವರಗೀತಾಂಜಲಿ. ನಾಟ್ಯಶೀಲನಿಗೆ ನಟನಾಲೋಲನಿಗೆ ನಟನ ವಿಶಾರದ ನಟರಾಜನಿಗೆ ನಾಟ್ಯಾಂಜಲಿ ನಾಟ್ಯ ಕುಸುಮಾಂಜಲಿ. ನಾಟ್ಯಾಂಜಲಿ ನಾಟ್ಯ ಕುಸುಮಾಂಜಲಿ. ನಾಟ್ಯಶೀಲನಿಗೆ ನಟನಾಲೋಲನಿಗೆ ನಟನ ವಿಶಾರದ ನಟರಾಜನಿಗೆ ನಾಟ್ಯಾಂಜಲಿ ನಾಟ್ಯ ಕುಸುಮಾಂಜಲಿ. ನಾಟ್ಯಾಂಜಲಿ ನಾಟ್ಯ ಕುಸುಮಾಂಜಲಿ. ಸೊಲ್ಮೆಲು
ಪುಟಾಣಿ ಸನ್ನಿಧಿ ಸಾಣೂರು ಮೇರೆಗೆ ಭರತ ಮೂಮಿನ ಮಣ್ಣದ ಕಲೆ ಭರತ ಮುನಿಡಿದು ಆರಂಭ ಆಯ್ನಂಚಿತ್ತಿನ ಕಲೆ ಭಾವನೆ ರಾಗ ಸಂಗೀತ ತಾಳ ಲಯ ಸಮ್ಮಿಶ್ರವಾದ ಅಡಕವಾಯ್ನಂಚಿತ್ತಿನ ಒಂಜಿ ಕಲೆನು ನಮಗೋಸ್ಕರ ಅರ್ಪಣೆ ಮಲ್ತಿನಂಚಿತ್ತಿನ ಕಲಾವಿದೆ ಸನ್ನಿಧಿ ಸಾಣೂರು ಇರೆಗೆ ಕುಡೋರ ಸೊಲ್ಮೆನಿನ ಸಂದಾಯ್ತ ಮತ್ತೊಂದು ಬಂದುಲೆ ನನ್ನ ದುಂಬುಗು ಒಂಜಾತ್ ಸಾಂಸ್ಕೃತಿಕ ಈ ಬಯ್ಯದ ಪುರ್ತುಗು ಒಂಜಾತ್ ಹೊಸ ಹೊಸ ನೃತ್ಯ ಕಾರ್ಯಕ್ರಮಗಳನ್ನು ನಿಖಲಿಗೆ ಕುರುಪಿನಂಚಿತ್ತಿನ ಪ್ರಯತ್ನ ಮಲ್ತೊಂದು ಕಾರ್ಯಕ್ರಮವನ್ನು ದುಂಬುಕೊನೊಂದುಲ್ಲ ನನ್ನ ದುಂಬುದ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಮಿತ್ತ ಚಾವಡಿಗೆ ಬರೋದಿಲ್ಲ ಅದ್ವಿತ್ ಅಂಚನೆ ಯಕ್ಷಿತ್ ಕೌಡುಟು ಎಲ್ಲಿ ರಡ್ಡು ಪುಟಾಣಿ ಜೋಕುಲು ಬಹುಶಃ ಬಾರಿ ಪೊರ್ಲುದ ಭಾವಗೀತೆಗೆ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಬಲ್ಲಿರಿ ಅಂಚನೆ ಈ ಕಾರ್ಯಕ್ರಮ ಕುರಿಪಿನ ಅಂಚಿನ ಮಾತ ಕಲಾವಿದರನ್ನ ತಂಡದ ಕಲ್ನ ಗಮನಗೂ ಕ್ರಮಬದ್ಧವಾದ ಕ್ರಮ ಸಂಖ್ಯೆ ನಿಖಲಿಗೆ ದುಂಬೆ ಗುರ್ತಿನ ಗುಲ್ಲುಲ್ಲ ಕ್ರಮಬದ್ಧವಾದ ನಿಖಲು ತಯಾರಾದ ಉಪ್ಪಡು ಪಂಪಿನ ಚಿತ್ತಿನ ಭಿನ್ನಯ ಮತ್ತೊಂದಲ್ಲ ಪುರ್ತು ಕರಿದು ಪೋಂಡಲ ಭಂಗ ಪುರ್ತು ಇತ್ತಿನಾತ್ ಪುರ್ತು ನಮ್ಮ ಅವೇನೆ ಬಾರಿ ಪುರ್ಲುಡು ಬಳಕೆ ಮಲ್ತಂಡ ಕಲಾಭಿಮಾನಿಲೆಗ್ಲ ನಿರಾಸೆ ಆಪಿಸಿ ಕಲಾವಿದರ ನಿಖಲೆಗ್ಲ ನಿರಾಸೆ ಅವರೇ ಬಲ್ಲಿ ಆ ರಿಲೇಟ್ ಒಂಜಿ ವಿನಂತಿನ ಮಲ್ತೊಂದುಲ್ಲ ದಯದಿದು ನನ್ನ ದುಂಬುದ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಅದ್ವಿತ್ ಯಕ್ಷಿತ್ ಕೌಡೊಟ್ಟು ನಿಕಲ್ನ ದುಂಬು ಬರೋದಿಲ್ಲ ಕಲಾಭಿಮಾನಿ ಒಂಜಿ ಗಟ್ಟಿ ಚಪ್ಪಾಳೆದ ಮೂಲಕ ಬಾದೆ ಕಲಾವಿದರಿಗೆ ಸ್ವಾಗತ ಕೊರಡು ಪಂಪಿನ ಚಿತ್ರಬಿಂದ ಬಾಚಿ ಕುಡಿಯೋ ಆಸೆ ಚಿಲಿಪಿಲಿ ಹಕ್ಕಿ ನಿನ್ನ ಭಾಷೆ ಕಲಿಯೋ ಆಸೆ ಮುಗಿಲ ತಂಪಲಿ ಕೊಳಲಾಯಿಂಪಲಿ ಹರಳೋ ಮುಗ್ಗಿನ ಹರಡೋ ಕಂಪಲಿ ಬೆರೆಯೋ ನೂರಾಸೆಯೋ ನಿನ್ನ ಬಾಚಿ ಕುಡಿಯೋ ಆಸೆ ಇನಿದನಿ ಗುಬ್ಬಿಯ ನಿನ್ನ ಭಾಷೆ ಕಲಿಯೋ ಆಸೆ ಗಗನವು ಭೂಮಿಯ ಚುಂಬಿಸುತ್ತಾಣ ನೋಡೋಕೆ ಆಸೆಯು ಎಲೆ ತಂಗಾಳಿ ನಿನ್ನ ಜೋಕಾಲಿ ಹಣಿದು ನಾಡಲಿ ಹನಿ ಹನಿ ಇಬ್ಬನಿ ನಿನ್ನ ಬಾಚಿ ಕುಡಿಯೋ ಆಸೆ ನಿನ್ನ ಭಾಷೆ ಕಲಿಸುವ ಆಸೆ ಕಥೆ
ಕುಡಿಯೋ ಆಸೆ ಹಾ, ಚಿಲಿಪಿಲಿ ಹಕ್ಕಿಯೇ ನಿನ್ನ ಭಾಷೆ ಕಲಿಯೋ ಆಸೆ ಮುಗಿಲ ತಂಪಲಿ ಕೊಳಲ ಇಂಪಲಿ ಅರಳೋ ಮುಗ್ಗಿನ ಹರಡೋ ಕಂಪಲಿ ಬೆರೆಯೋ ನೂರಾಸೆಯೋ ಹನಿ ಹನಿ ಇಬ್ಬನಿ ನಿನ್ನ ಬಾಚಿ ಕುಡಿಯೋ ಆಸೆ ಸೊಲ್ಮೆಲು ಪುಟಾಣಿ ಅದ್ವಿತ್ ಅಂಚನೆ ಯಕ್ಷಿತ್ ಕೌಡೊಟ್ಟು ಬಾರಿ ಪೊರ್ಲುದ ಒಂಜಿ ಗೀತೆಗೆ ನೃತ್ಯ ಕಾರ್ಯಕ್ರಮ ಕೊನ್ನೆಂಚಿದಿನ ಕಲಾವಿದರು ಬಂದುಲೆ ನನ್ನ ದುಂಬುದ ಕಾರ್ಯಕ್ರಮ ಕೊರ್ರೆ ಚಾವಡಿಗೆ ಬರಂದುಲೇರಿ ಕೃತಿಕಾ ಲೆಮಿನಾ ದೈವದತ್ತವಾಯಿ ನಂಚಿದಿನ ಅಡಕವಾಯಿ ನಂಚಿದಿನ ಒಂಜಿ ಕಲೆ ನೃತ್ಯ ಬಂದುಲೆ ನಾಟ್ಯ ನಟರಾಜೆ ಬುಳ್ಳಿಗುಂಡದ ಉಡೆಯೇ ಮೂಜಿಕಣ್ಣದ ಉಲ್ಲಾಯೆ ಲಿಂಗ ರೂಪಡು ಉದಿತು ಬತ್ತಿ ನಂಚಿದಿನ ಮಾತೇಶ್ವರನ ಬಾರಿ ಪುರ್ಲುದ ಗೀತೆಗೆ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ನಮ್ಮ ಕಣ್ಣ ಎದುರುಗೂ ಸಾಕ್ಷಿಯ ಒಂದುಲೇರಿ ಕೃತಿಕಾ ಲೆಮಿನಾ ಅಂಚನೆ ತಂಡದ ಕುಲು ಬಂದುಲೆ ಗಟ್ಟಿದ ಒಂಜಿ ಚಪ್ಪಾಳೆ ಕೊರಡು ಕಲಾಭಿಮಾನಿಲೆಗೆ ಸುರುಕು ತಿಕ್ಕು ನಂಚಿದಿನ ಒಂಜಿ ಸನ್ಮಾನದ ಸ್ಫೂರ್ತಿವು ಕೇಂಡ ಅವು ನಮ್ಮ ಕೈ ಚಪ್ಪಾಳೆದ ಶಬ್ದ ಕಲಾವಿದರಿಗೆ ಎತ್ತು ಮುಖ್ಯನ ಕೈ ಚಪ್ಪಾಳೆ ಕೊರ್ಪಿನಂಚಿ ಒಂಜಿ ಕ್ರಿಯೆ ನಮ್ಮ ಆರೋಗ್ಯಗಳ ಒಂಜಿ ಎಟ್ಟೆ ಪನ್ಪಿನಂಚಿನ ಒಂಜಿ ಪಾತಿರನ್ನು ಪನೊಂದು ನನ್ನ ದುಂಬಗನಿಕಲ ಸಾಂಸ್ಕೃತಿಕ ಲೋಕ ಕೊನಪಿನಂಚಿನ ಒಂಜಿ ಪ್ರಯತ್ನ ಮಲ್ತಂದು ಕಲಾವಿದರಾದ ನನ್ನ ದುಂಬಗು ಕೃತಿಕಾ ಲೆಮಿನಾ ತಂಡದ ಕುಲು ನಮ್ಮ ಕಣ್ಣ ಎದುರುಗೂ ಸಾಕ್ಷಿಯಾಗುತ್ತದೆ ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರಾರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಳಯ ಭಯಂಕರ ದಿಗಿರಾರ ಶಿವ ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರಾರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಳಯ ಭಯಂಕರ ದಿಗಿರಾರ ಓಂ ಪರಮೇಶ್ವರ ಪರ ಓಂ ನಿಖಿಲೇಶ್ವರ ಹರ ಓಂ ಜೀವೇಶ್ವರೇಶ್ವರ ಕನರಾರ ಓಂ ಮಂತ್ರೇಶ್ವರ ಸ್ವರ ಓಂ ಯಂತ್ರೇಶ್ವರ ಸ್ಥಿರ ಓಂ ತಂತ್ರೇಶ್ವರ ವರ ರಾವೇರ ಶಿವ ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರಾರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಳಯ ಭಯಂಕರ ದಿಗಿರಾರ ಸೋಲ್ಮೆಲು ಕೃತಿಕಾ ಲೆಮಿನಾ ಬೊಕ ತಂಡದ ಕ್ಲೆಗೆ ನನದೊಂಬಗೆ ಮಿರಕಲ್ ಡ್ಯಾನ್ಸ್ ಟೀಮ್ ರೋಟರಿ ಕ್ಲಬ್ ನಿಟ್ಟೆ ಪರಪಾಡಿ ಮುಕ್ಲ ತಂಡದ ಕಲಾವಿದರೆಡೆ ಬರಿಂಜಿ ಪೊರ್ಲದ ಪದಕು ಪಜ್ಜೆ ಪಾಡ್ರ ಬರೋದು ಜೋರೈನ ಕೈತಾಟಿ ಮಿರಕಲ್ ಡ್ಯಾನ್ಸ್ ಟೀಮ್ ರೋಟರಿ ಕ್ಲಬ್ ನಿಟ್ಟೆ ಪರಪಾಡಿ ನೆತ್ತ ಕಲಾವಿದರು
2, 1. है सुना ये पूरी धरती तू चलाता है, मेरी भी सुन ले अरज मुझे घर बुलाता है। भगवान है कहाँ रे तू, है खुदा है कहाँ रे तू, है सुना तू भटके मन को राह दिखाता है। मैं भी खोया हूँ मुझे घर बुलाता है। भगवान है कहाँ रे तू, है खुदा है कहाँ रे तू। मैं पूजा करूं या नमाज़े पढ़ूं, अरदास करूं दिन रात, न तो मंदिर मिले न तो गिरजे मिले, तुझे ढूंढे थके मेरे नैन, तुझे ढूंढे थके मेरे नैन, तुझे ढूंढे थके मेरे नैन। ಸುಲ್ಮೇಲು ಮಿರಾಕಲ್ ಡ್ಯಾನ್ಸ್ ಟೀಮ್ ರೋಟರಿ ಕ್ಲಬ್ ನಿಟ್ಟಿನಿಂದ ಕಲಾವಿದರಿಗೆ ಬಂದುಲೆ ನನ್ನ ದುಂಬುದ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಚಾಬಡಿಗೆ ಬರುವುದಿಲ್ಲ ತ್ರಿಷಾ ಶಾಂತಿನಗರ ಬೆಳವಾಯ್ ಜಾನಪದದ ಬಾರಿ ಪೊರ್ಲುದ ನೃತ್ಯ ಕಾರ್ಯಕ್ರಮಗೂ
ಪಜ್ಜದಿವರ ಚಾವಡಿಗೆ ಬರೊಂದುಲ್ಲಿರಿ ಬಂದುಲೆ ಪರ್ಬದ ಆಚರಣದ ಸುಸಂದರ್ಭಡು ಜನಸಾಮಾನ್ಯರನ್ನ ಬಾಯಿಡು ಬರ್ಪಿನ ಪದತ ಗೊಂಚಿಲಿ ಬಾರಿ ಪುರ್ಲುದ ಪದ್ಯ ಅದೇ ರೂಪು ಪಡೆಯಿನ ಚಿತ್ರ ಮಂಜಿ ಕಲೆ ಇತ್ತನ ಅವು ಜನಪದ ನೃತ್ಯ ಬಂದುಲೆ ಇನಿಕಾನಗ ಪಿರಾಕದ ಜನಪದ ನೃತ್ಯದ ಮೂಲಕವಾದ ನಮಗೆ ಆ ರುಚಿನ ಉಣಬಡಿಸಾವರೆ ಚಾವಡಿಗೆ ಬರೊಂದುಲ್ಲಿರಿ ತ್ರಿಷಾ ಶಾಂತಿನಗರ ತಂಡದ ಗುರು ಒಂದು ಗಟ್ಟಿ ಚಪ್ಪಾಳೆದ ಸ್ವಾಗತ ಕೊರ್ಲೆ ಕಲಾವಿದರಿಗೆ ಬಂದುಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗುಪ್ಪುನು ಬಾಕ್ಯಾಡೆ ದಂಕಗ ನಮ್ಮ ಚೆಂಡದ ಗುಪ್ಪುನು ಬಾಕ್ಯಾಡೆ ದಂಕಗ ತೆಂಬೇದ ಬಾಕ್ಯಾಡೆ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾಡೆ ಗೊಬ್ಬುಗ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೂರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೂರಿ ಉರಿಯ ಕೊರ್ಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಸೂರ್ಯ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದ್ ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದ್ ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಕೇರಲೆ ಪುರದ ಉರ್ಪುನ ಗಾಢ ಕೇರಲೆ ಡೋಲು ಗುತ್ತುನ ಸಬ್ಬ ಕೇರಲೆ ಪುರದ ಉರ್ಪುನ ಗಾಢ ಕೇರಲೆ ಹಿರಿಯ
ಹಿರಿಯೇರು ಮಲ್ತಿ ಕಟ್ಟೆ ಮಗಪೂನು ಗೊಚ್ಚಿಯೇ ಹಿರಿಯೇರು ಮಲ್ತಿ ಕಟ್ಟೆ ಮಗಪೂನು ಗೊಚ್ಚಿಯೇ ಕಂಬೇದ ಬಾಕ್ಯಾಡು ಗೊಬ್ಬುಗ ನಮ್ಮ ಕಂಬೇದ ಬಾಕ್ಯಾಡು ಗೊಬ್ಬುಗ ಕಂಬೇದ ಬಾಕ್ಯಾಡು ಗೊಬ್ಬುಗ ನಮ್ಮ ಕಂಬೇದ ಬಾಕ್ಯಾಡು ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಅಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಅಜ್ಜೈದ ಗೊಬ್ಬುಗೆ ಚೆಂಡಿದ ಗೊಬ್ಬುನು ಬಾಕ್ಯಡೆ ಬಂಕಗ ನಮ್ಮ ಚೆಂಡಿದ ಗೊಬ್ಬುನು ಬಾಕ್ಯಡೆ ಬಂಕಗ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ಸೊಲ್ಮೆಲು ತ್ರಿಷಾ ಶಾಂತಿನಗರ ಬೆಳವಾಯಿ ಮುಗ್ದ ತಂಡದ ಕಲೆಗೆ ಬಂದುಲೆ ನನ್ನ ದುಃಖದ ನೃತ್ಯ ಕಾರ್ಯಕ್ರಮ ಲಕ್ಷ ಕೊಡಂಗೆ ಮೇರ್ನ ಒಂಜಿ ಕಲಾ ಸೇವೆ ಈ ವೇದಿಕೆಡೆ ನಡಪುಡು ಲಕ್ಷ ಕೊಡಂಗೆ ನಿಗಲ್ನ ಕಣ್ಣ ಎದುರುಗು ಸಾಕ್ಷಿಯ ಬಂದುಲೆ ಹಿಡಿದು ಬೊಕ್ಕದ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಚಾರಿತ್ರ್ಯ ಮುಚ್ಚೂರುದಕಲು ತಯಾರಾದ ವೇದಿಕೆದ ಪಿರೌಡು ರೆಡಿಯಾದ ಉಪ್ಪೋಡು ಬಂತಿರ ಚಿತ್ರ ಭಿನ್ನಪ್ಪು ಮತ್ತೊಂದು ಕಲಾಭಿಮಾನಿಲೆಗೆ ಕಲಾ ಸೇವೆನ ಕೊರ್ರೆ ಕಲಾವಿದಿರಾದ ನನ್ನ ದುಂಬಗ ಲಕ್ಷ ಕೊಡಂಗೆ ನಿಕಲ್ನ ಎದುರುಗು 3, 2, 1. ತನಾನೇ ತಾನ ತಿನ ತನಾರಂ ತಾನ ತನಾನೇ ತಾನ ತಿನ ತನಾರಂ ತಾನ ആദിയില്ലല്ലോ അന്തമില്ലല്ലോ ലക്കാലം പോയ യുഗത്തിൽ ആദിയില്ലല്ലോ അന്തമില്ലല്ലോ ലക്കാലം പോയ യുഗത്തിൽ ഇരുളുമില്ലല്ലോ വെളിവുമില്ലല്ലോ ലക്കാലം പോയ യുഗത്തിൽ ഇരുളുമില്ലല്ലോ വെളിവുമില്ലല്ലോ ലക്കാലം പോയ യുഗത്തിൽ അയ്യരയം അയ്യരയം തകരയ്യരയ്യരം അയ്യരയം തനാനേ താനാത്തിന തനായം താനാ തനാനേ താനാത്തിന തനായം താനാ ഊണുമില്ലല്ലോ ഉറക്കമില്ലല്ലോ ലക്കാലം പോയ യുഗത്തിൽ ഊണുമില്ലല്ലോ ഉറക്കമില്ലല്ലോ ലക്കാലം പോയ യുഗത്തിൽ എണ്ണമില്ലല്ലോ എഴുത്തുമില്ലല്ലോ ലക്കാലം പോയ യുഗത്തിൽ എണ്ണമില്ലല്ലോ എഴുത്തുമില്ലല്ലോ ലക്കാലം പോയ യുഗത്തിൽ അയ്യരയം അയ്യരയം തകരയ്യരയ്യരം അയ്യരയം തനാനേ താനാത്തിന തനായം താനാ തനാനേ താനാത്തിന തനായം താനാ ഒച്ചയില്ലല്ലോ ഓശയില്ലല്ലോ ലക്കാലം പോയ യുഗത്തിൽ ഒച്ചയില്ലല്ലോ ഓശയില്ലല്ലോ ലക്കാലം പോയ യുഗത്തിൽ ആദിയില്ലല്ലോ അന്തമില്ലല്ലോ ലക്കാലം പോയ യുഗത്തിൽ ആദിയില്ലല്ലോ അന്തമില്ലല്ലോ ലക്കാലം പോയ യുഗത്തിൽ അയ്യരയം അയ്യരയം തകരയ്യരയ്യരം അയ്യരയം തനാനേ താനാത്തിന തനായം താനാ തനാനേ താനാത്തിന തനായം താനാ ചുണ്ടു വച്ചല്ലോ നിറകി വച്ചല്ലോ നരികലും കുട്ടിവരം കൊടുത്തേ ചുണ്ടു വച്ചല്ലേ നിറകി വച്ചല്ലോ നരികലും കുട്ടിവരം കൊടുത്തേ ഓതകേറിയോ നീലക്കേറിയോ മണ്ടനായിക്കുമരം കൊടുത്തേ ഓതകേറിയോ നീലക്കേറിയോ മണ്ടനായിക്കുമരം കൊടുത്തേ അയ്യരയം അയ്യരയം തകരയ്യരയ്യരം അയ്യരയം തനാനേ താനാത്തിന തനായം താനാ തനാനേ താനാത്തിന തനായം താനാ തനാനേ താനാത്തിന തനായം താനാ തനാനേ താനാത്തിന തനായം താനാ ಸೊಲ್ಮೆಲು ಪುಟಾಣಿ ಲಕ್ಷ ಕೊಡಂಗೆ ಇಂಬೆರೆಗೆ ನನ್ನ ದುಂಬದ ನೃತ್ಯಗೂ ಪಜ್ಜೆ ಪಾಡ್ರ ಬರಂದಿಪ್ಪನಾರೆ ಚಾರಿತ್ರ್ಯ ಮುಚ್ಚೂರು ಮೇರೆಗೂ ಜೋರೈನ ಕೈತಾಟಿತ ಹೊರಟು ಮೇರೆನೆ ವೇದಿಕೆ ದುಂಬ ದಿಕ್ಕಿಗೆ ಎದುಕೊಂಡು ಬಂದಿಕ್ಕಡ ಮೋಕೆಡೆ ಭಿನ್ನಪ್ಪ ಮಲ್ತೊಂದುಲ್ಲೆ ಅಂಚನೆ ನನ್ನ ದುಂಬಗ ನೃತ್ಯಗೂ ಸುದೀಕ್ಷಾ ಪಂಜೊಟ್ಟು ಮೇರ್ಲ ಅಲ್ಪ ವೇದಿಕೆದ ಪಿರೌಡು ರೆಡಿ ಆವಡು ಪಂದಿರಡ ಭಿನ್ನಪ್ಪ ಮಲ್ತೊಂದುಲ್ಲೆ ಇತ್ತೆದ ಪುರ್ತುಡು ಚಾರಿತ್ರ್ಯ ಮುಚ್ಚರು ಇಂಬೆರೆಗೆ ಜೋರೈನ ಗಟ್ಟಿ ಚಪ್ಪಾಲೆದ ಮುಖಾಂತರ ಮೇರೆಗೆ ಸಪೋರ್ಟ್ ಮಲ್ಪಡ್ ಬಂದಿಕ್ಕಡ ವಿನಂತಿ ಮಲ್ತೊಂದುಲ್ಲ
తప్పు చేస్తే బ్రహ్మతలనే తుంచినావురా, వేడుకుంటే విషాన్నైన మింగినావురా. ఆది పరాశక్తి నిన్ను కోరుకుందిరా, సృష్టిలోన మొదటి ప్రేమ కథే నీదిరా. రారా శివరాత్రి సుందరా, మా రాత మార్చి ఉద్ధరించరా, అనంతమైన నీ ప్రేమలో రవంత మార్పు ఇస్తే భూమి సర్గమౌనురా. ಸುಲ್ಮಿಲು ಚಾರಿತ್ರ ಮುಚ್ಚೂರು ಬೊಕ್ಕ ಬಳಗದಗಲಿಗೆ ನನ್ನ ದುಮ್ಮುದ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಸುದೀಕ್ಷಾ ಪಂಜೊಟ್ಟು ಯಕ್ಷಗಾನದ ಒಂಜಿ ಬಾರಿ ಪೊರ್ಲುದ ಗೀತೆಗೆ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಉಲ್ಲೇರು ಬಂದುಲೆ ತುಳುನಾಡದ ಒಂಜಿ ಆಣಕಲೆ ಬಹುಶಃ ದೈವದತ್ತವಾಯಿನ ಚಿತ್ತಿನ ಒಂಜಿ ಆರಾಧನೆ ಆಪನ ಚಿತ್ತಿನ ಪುರ್ಲುದ ಕಲೆ ನಮ್ಮ ತುಳುನಾಡದ ಒಂಜಿ ಯಕ್ಷಗಾನದ ನೃತ್ಯ ರೂಪಕನ ನಮಗೋಸ್ಕರ ಅರ್ಪಣೆ ಮಲ್ಪರೆ ಚಾವಡಿಗೆ ಬರುವುದಿಲ್ಲ ಒಂಜಿ ಗಟ್ಟಿ ಚಪ್ಪಾಳೆದ ಮೂಲಕ ಬಾದಿ ಕಲಾವಿದರೇನೆ ಚಾವಡಿಗೆ ಎದ್ಕೊಂಡು ಬಂದಲೆ ತುಳುನಾಡ ಪೆರ್ಮೆದ ಆಳುಕಲೆ ಯಕ್ಷಗಾನ
కలటు మేలాయన బిలకట్టెరే ఆవందిన బిలకట్టెరే ఆవందిన ತಾಳಮೇಳಲು ಕೂರ್ದಿನ ಸಾರಕಾಲಲ ಅಳಿಯಂದಿನ ದೇವದೀಚಿನ ಯಕ್ಷಗಾನ ನೀನು ಮೆನು ಮೆನು ಮೆನುಗೋತಾರೆ ಜುಳು ಜುಳು ಹರಿಯುವ ರಸ ಜಲಧಾರೆ ನನ್ನ ಕಣಕಣದಲ್ಲೂ ನೀನೇ ನೀನೇ ತುಂಬಿರುವೆ ಮನಸಾರೆ ಬಡು ಕಾಡಿ ನೀ ಬರುವಾಗ ಸ್ವರ್ಗವೇ ನಾಚುತ್ತಿದೆ ಏಳೆ ಚೆಲುವೆ ಹಂಸಗಮನೆಯೇ ನಿನ್ನ ಹಂಸದ ನಡಿಗೆಗೆ ನಡಿಗೆಗೆ ಸೋತೆ ಸೆಳೆಯುವ ಮಧುರ ಮಾತಿನ ಸೊಗಡಿಗೆ ಬೆಡಗಿಗೆ ನೀನು ನಿಂತಲ್ಲೇ ನಿಲ್ಲದೆ ಅಲ್ಲಿ ಕೆಂಪನೆ ಗಲ್ಲವ ಗಿಲ್ಲಿ ನೋಡದಲೇ ಕೊಲುವಾಗ ತಲ್ಲಣವಾಗುತ್ತಿದೆ ಹೇಳ ಚಲುವೆ ಧಮನಿ ಧಮನಿ ಕರೆವಾ ಹೆಸರೇ ನೀ ತರುಣಿ ಕರೆವಾ ಹೆಸರೇ ನೀ ತರುಣಿ ಕೋಮಲಾಂಗಿಯೇ ನನ್ನ ಮನದೊಳು ಇಣುಕಿದೆ ಕೆಣಕಿದೆ ಕೇಶರಾಶಿಯು ഇരുಳು ಆದರೆ ಮೊಗದಲ್ಲಿ ಬೆಳಕಿದೆ ನೋಡು ನಮದಲ್ಲಿ ಸ್ವರ್ಣ ಚಿತ್ತಾರ ರವಿಯೇರಿ ಬರುತ್ತೀರೆ ಮೋಡದಂಗಳ ವರ್ಣ ವಿಸ್ತಾರ ಸ್ವರ್ಣ ಚಿತ್ತಾರ ನೋಡು ನಮ್ಮದಲ್ಲಿ ಸ್ವರ್ಣ ನೋಡು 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 ನಮ್ಮದಲ್ಲಿ ಸ್ವರ್ಣ ಚಿತ್ತಾರ ಸ್ವರ್ಣ ಚಿತ್ತಾರ ನೋಡು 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 ನಮ್ಮದಲ್ಲಿ ಸ್ವರ್ಣ ಚಿತ್ತಾರ ಸ್ವರ್ಣ ಚಿತ್ತಾರ ರವಿಯೇರಿ ಬರುತ್ತಿದೆ ರವಿಯೇರಿ ಬರುತ್ತಿದೆ ಮೋಡಗಳ ರವಿಯೇರಿ ಬರುತ್ತಿದೆ ಏರಿ ಏರಿ ಬರುತ್ತಿದೆ ವರ್ಣದಂಗಳ ಸ್ವರ್ಣ ವರ್ಣ ಗೆಳೆಯ ಸ್ವರ್ಣ ನೋಡೋ ವರ್ಣ ವಿಸ್ತಾರ
ಸೊಲ್ಮೆಲು ಸುದೀಕ್ಷಾ ಪಂಜೊಟ್ಟು ಬಾರಿ ಪೊರ್ಲುದ ಮಂಜಿ ನೃತ್ಯ ರೂಪಕ ನಮಗೋಸ್ಕರ ಅರ್ಪಣೆ ಮಲ್ದಿನ ಚಿತ್ತಿನ ಕಲಾವಿದಿರಿ ಬಂದುಲೆ ನನ್ನ ದುಂಬುದ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಕಲಾವಿದೆಯಾದ ಚಾಬಡಿಗೆ ಬರುವುದಿರಿ ಶರದಿ ದೇವಾಡಿಗ ನಿಟ್ಟೆ ಭರತನಾಟ್ಯದ ಒಂಜಿ ಬಾರಿ ಪುರ್ಲುದ ಪ್ರಸ್ತುತಿನಿ ನಮಗೋಸ್ಕರ ಅರ್ಪಣೆ ಮಲ್ಪರೆ ನಮ್ಮ ಕಣ್ಣ ಎದುರುಗು ಸಾಕ್ಷ್ಯ ಬಂದುಲಿರಿ ಬಂದುಲೆ ಅಪಾರ ಸಂಸ್ಕೃತಿ ತಿನಂಚಿತಿನ ದೇಶ ನಮ್ಮ ಭಾರತ ಭರತ ಮೂಬಿಡ್ದು ಆರಂಭ ಇನ್ನಂಚಿತಿನ ಈ ಒಂಜಿ ಕಲೆ ನವರಸಡ್ದು ದಿಂಜಿನಂಚಿತಿನ ಒಂಜಿ ಕಲೆ ಇನಿ ಪ್ರಸ್ತುತಿದ ರೂಪಡು ನಮಗೋಸ್ಕರ ಅರ್ಪಣೆ ಮಲ್ಪರುಲಿರಿ ಕಲಾವಿದೆ ಶರದಿ ದೇವಾಡಿಗ ನೆಟ್ಟೆ ನನ್ನ ದುಂಬುದ ನೃತ್ಯ ಕೀರ್ತನ ಬೊಕ್ಕ ಬಳಗದಗಲು ದಯದೀದು ತಯಾರಾದ ಉಪ್ಪಡು ಪಂಪಿನಂಚಿತಿನ ಭಿನ್ನಪ್ಪನು ಮಂತೊಂದನ್ನು ತಕತರಿ ಕುಕುಂತನ ಕಿಟ ತಕದಿ ತಕತರಿ ಕುಕುಂತನ ಕಿಟ ತಕದಿ ತಕತರಿ ಕುಕುಂತನ ಕಿಟ ತಕದಿ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ ಮಧುರಾಪುರಿ ಸದನಾ ಮೃದುವದನ ಮಧುಸೂದನ ಇಹ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ ಮಧುರಾಪುರಿ ಸದನಾ ಮೃದುವದನ ಮಧುಸೂದನ ಇಹ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ ಮಧುರಾಪುರಿ ಸದನಾ ಮೃದುವದನ ಮಧುಸೂದನ ಇಹ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ ಭೋಗದಾಪ್ತ ಸುಲಭ ಸುಪುಷ್ಪಗಂಧ ಕಲಭ ಭೋಗದಾಪ್ತ ಸುಲಭ ಸುಪುಷ್ಪಗಂಧ ಕಲಭ ಕಸ್ತೂರಿ ತಿಲಕ ಮಹಿಮ ಮಮ ಕಾಂತನಂದ ಗೋಪಗಂಧ ಸ್ವಾಗತಂ ಕೃಷ್ಣ ಮುಷ್ಟಿಕಾಸೂರ ಚಾನೂರ ಮಲ್ಲ ಮಲ್ಲ ವಿಶಾರದ ಮಧುಸೂದನ ಮುಷ್ಟಿಕಾಸೂರ ಚಾನೂರ ಮಲ್ಲ ಮಲ್ಲ ವಿಶಾರದ ಕುವಲಯ ಪೀಠ ಮರ್ದನ ಕಾಳಿಂಗ ನರ್ತನ ಗೋಕುಲ ರಕ್ಷಣ ಸಕಲ ಸುಲಕ್ಷಣ ದೇವ ಮರ್ದನ ಕಾಳಿಂಗ ನರ್ತನ ಗೋಕುಲ ರಕ್ಷಣ ಸಕಲ ಸುಲಕ್ಷಣ ದೇವ ಶಿಷ್ಟ ಜನಪಾಲ ಸಂಕಲ್ಪ ಕಲ್ಪ ಕಲ್ಪ ಶತಕೋಟಿ ಅಸಮ ಪರಾಭವ ಧೀರ ಮುನಿ ಜನ ವಿಹಾರ ಮದನ ಸುಕುಮಾರ ದೈತ್ಯ ಸಂಹಾರ ದೇವ ಧೀರ ಮುನಿ ಜನ ವಿಹಾರ ಮದನ ಸುಕುಮಾರ ದೈತ್ಯ ಸಂಹಾರ ದೇವ ಮಧುರ ಮಧುರ ರತಿ ಸಾಹಸ ಸಾಹಸ ವಿಜಯುವತಿ ಜನ ಮಾನಸ ಪೂಜಿತ ಮಧುರ ಮಧುರ ರತಿ ಸಾಹಸ ಸಾಹಸ ವಿಜಯುವತಿ ಜನ ಮಾನಸ ಪೂಜಿತ ಶರಣಾಗತಂ ಕೃಷ್ಣ ಸ್ವಾಗತಂ ಕೃಷ್ಣ ಕೃಷ್ಣ ಶರಣಾಗತಂ ಕೃಷ್ಣ ಸ್ವಾಗತಂ ಕೃಷ್ಣ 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 ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ ಮಧುರಾಪುರಿ ಸದನಾ ಮೃದುವದನ ಮಧುಸೂದನ ಇಹ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ
ಸೊಲ್ಮೆಲು ಶರದಿ ದೇವಾಡಿಗ ನಿಟ್ಟೆ ಮೆರುಗು ಬಾರಿ ಪುರ್ಲುದ ಒಂದು ಭರತನಾಟ್ಯದ ಪ್ರಸ್ತುತಿನ ನಮಗೋಸ್ಕರ ಅರ್ಪಣೆ ಮಲ್ದಿನ ಚಿತ್ತಿನ ಕಲಾವಿದೆ ಶರದಿ ದೇವಾಡಿಗ ನಿಟ್ಟೆ ಇರಿಗೆ ಸೊಲ್ಮೆಲು ಸಂದಾಯಿತ ಮತ್ತೊಂದು ಬಂದುಲೆ ನನ್ನ ದುಮ್ಮದ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಕಲಾವಿದಿರಾದು ಚಾವಡಿಗೆ ಬರೋದಿಲ್ಲಿರು ಮಿರಾಕಲ್ ಡ್ಯಾನ್ಸ್ ಟೀಮ್ ರೋಟರಿ ಕ್ಲಬ್ ನಿಟ್ಟೆ ನೆತ ಕಲಾವಿದಿರು ಬಂದುಲೆ ಒವೇ ಒಂಜಿ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅನಗ ಜನಮಂದಿಗೆ ಒಂಜಿ ಸಂದೇಶ ಕೊರ್ಪಿನ ಚಿತ್ತಿನ ಬಾರಿ ಪಿರಾಕದ ನೃತ್ಯ ಕಾರ್ಯಕ್ರಮದಲ್ಲಿ ನಾನು ಕೊರೊಂದು ಬರೊಂದಿಪ್ಪನ ಚಿತ್ತಿನ ಒಂಜಿ ನಮ್ಮೂರದ ಪೆರ್ಮೆದ ಒಂಜಿ ಕಲಾ ತಂಡ ಮಿರಾಕಲ್ ಡ್ಯಾನ್ಸ್ ಟೀಮ್ ನೆತ್ತ ಕಲಾವಿದರಿಗೆ ಚಾವಡಿಗೆ ಬರೋದಿಲ್ಲಿರು ಮೊಗಲಿಗೆ సురాసుతా గౌరీ సఖీ అయ్యి నీ తోడుండా తుంకా జోలే శంకు పుర్రే నీకు పోదంట రంగులేని నాగమణి మెడలో నా వెలుగుచుండా ఏమీ లేని భైరాగోలే యాచించుచుండా వెన్నెలనే తలపై కొలువై చిన్నులాడా ఎందుకురా మూడిద నీ నొసట గిరిజనమే నీకు బంధువులైరా సిరులున్న ఉరువము చిత్రపురా కలిమిలేని కష్టము సుఖము ఓ నీ తూకములో అంతా ఒకటే అఖిలాండం బ్రహ్మాండం నీ తాండవమే అతల సుతల పాతాళపు సంద్రము నీవే ఓహో ఉండి లేనట్టుండే ఉనికివి నీవే ప్రళయ విలయ కాలాలకు గర్తవు నీవే సాధు జంగమాది దేవుడా హర హర మహాదేవ శంకర బిలువామాల సుగంధాల పూసిన పూల పల్లకి మేళ తలపించేను కమనీయంగా శివుడాది లీలా సద్గురు వేదం శంభుని నాదం అందాల ఈ సుందర ధామం ఈ నేలకు నిచ్చనలేసే పావన పీఠము ఈ దినమే గానం ప్రణవనాదముగా ఢమరుకమే ధిమి ధిమి మోగెనురా భూమి నుంచి గంగా దివికే పొంగెనురా నటరాజై శివుడే ఆడెనురా నమ శివాయ సిద్ధనమాయ ఓ సిద్ధనమాయ విశుద్ధనమాయ పంచాక్షరి జప మంత్రమే పరమ శివాయ కైవల్యం కైలాసం నమ శివాయ ఓహో అద్వైతం శివతత్వం సదా శివాయ పూర్ణం పరిపూర్ణం గురు పూర్ణనమాయ హర హర మహాదేవ శంకర
ಸೊಲ್ಮೆಲು ಬಾರಿ ಪುರ್ಲುದ ಒಂಜಿ ನೃತ್ಯ ಕಾರ್ಯಕ್ರಮ ಬೊಳ್ಳಿ ಗುಂಡಿದ ಬೊಡೆಯಿ ಮೂಜಿ ಕಣ್ಣದ ಉಲ್ಲಾಯನ ಆರಾಧನೆ ಅಪ್ಪುನಂಚಿತ್ತಿನ ಒಂಜಿ ಬಾರಿ ಪುರ್ಲುದ ಗೀತೆಗೆ ನೃತ್ಯ ಕಾರ್ಯಕ್ರಮ ಕೊನೆಂಚಿತ್ತಿನ ಮಿರಾಕಲ್ ಡ್ಯಾನ್ಸ್ ಟೀಮ್ ರೋಟರಿ ಕ್ಲಬ್ ನಿಟ್ಟಿನ ಮಾತ ಕಲಾವಿದರಿಗೆ ಸೊಲ್ಮೆಲಿನ ಸಂದಾಯ್ತ ಮಲ್ತೊಂದು ಬಂದುಲೆ ನನ್ನ ದುಂಬುದ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಪ್ರಣೀತಾ ಲೆಮಿನ ಮೆರೆನು ಚಾಬಡಿಗೆ ನಿತ್ತೊಂದುಲ್ಲೆ ನಾಟ್ಯಗೆ ನಟರಾಜೆ ಈಶ್ವರನ ಕುಡೊಂಜಿ ಬಾರಿ ಪುರ್ಲುದ ಗೀತೆಗೆ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಚಾಬಡಿಗೆ ಬರೊಂದುಲ್ಲೇರು ಪ್ರಣೀತಾ ಅಂಚನೆ ಬಳಗದ ಕೊರ್ಲೆ ಒಂಜಿ ಗಟ್ಟಿ ಚಪ್ಪಾಳೆ ಕೊರ್ಲೆ ನಮ್ಮೂರ್ದ ಪೆರ್ಮೆದ ಕಲಾವಿದರಿಗೆ ಬಂದುಲೆ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣಯ ನಿನಗೆ ನಮೋ ನಮೋ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಸುಂದರಕರ ಪಿರಾಗಧರ ಸುಂದರಕರ ಪಿರಾಗ ಧರ ಗಂಗಾಧರ ಗಜ ಚಾರ್ಮಾಂಬರಧರ ಗಂಗಾಧರ ಗಜ ಚಾರ್ಮಾಂಬರಧರ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಪುರಳಲಿ ವಸಿಮರುದ್ರಾಕ್ಷವು ಧರಿಸಿದ ಪರಮ ವೈಷ್ಣವನು ನೀನೆ. ಗರುಡ ಗಮನ ನಮ್ಮ ಪುರಂದರ ವಿಠಲನ ಪ್ರಾಣ ಪ್ರಿಯನು ನೀನೆ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ಸೊಲ್ಮೆಲು ಪ್ರಣೀತಾ ಲೆಮಿನ
ಸೊಲ್ಮೇಲು ದಿವ್ಯ ಕೊಡಂಗೆ ಇಬ್ಬರಿಗೆ ನನ್ನ ದುಂಬಗೆ ಕಾರ್ಯಕ್ರಮದ ದುಂಬುಪ ಒಂದು ಧಾರ್ಮಿಕ ಸಭಾಲೇಜ್ ಕಾರ್ಯಕ್ರಮ ನಡಬೆರಗೊಂಡು ನನ್ನ ಒರಿದಿನ ನೃತ್ಯಲು ಧಾರ್ಮಿಕ ಸಭಾಲೇಜ್ ಆಯ್ಬೊಕ್ಕ ನನ್ನದ ನೃತ್ಯ ಕೂಟಲು ನಡಬೆರಗೊಂಡು ದಯದಿದೆ ಸಮಿತಿದ ಸರ್ವ ಸದಸ್ಯರ ಸಭಾಲೇಸ್ಗೆ ವೇದಿಕೆನೆ ಸಜ್ಜಿ ಮಲ್ಪಡು ಬಂದಿಗಳ ವಿನಂತಿ ಮಲ್ತೊಂದಲ್ಲ ಬಂಧುಲೆ ಬ್ರಹ್ಮಶ್ರೀ ಸತ್ಯಸಾರಮಾನಿ ದೇವಸ್ಥಾನ ರಿಜಿಸ್ಟರ್ಡ್ ಕೌಡಟ್ಟು ಹತ್ತೂರು ದುಪ್ಪದಗಟ್ಟೆ ನಿಟ್ಟೆ ಗ್ರಾಮ ಮುಲ್ಪದೆ 10ನೇ ವರ್ಷದ ವಾರ್ಷಿಕೋತ್ಸವ ಅಂಚನೆ ಸಿರಿ ಸಿಂಗಾರದ ನೇಮುಚ್ಚಯದ ಈ ಒಂಜಿ ಸುಸಂದರ್ಭಡು ನಮ್ಮ ಮಾತೆ ಜೊತೆ ಆತ ಇತ್ತೆ ನಮನ ದುಂಬತ ಕೆಲವು ನೃತ್ಯ ಕೂಟಲು ನಡತು ಬರ್ತದೆ ನನ್ನ ದುಂಬಗೆ ಈ ಒಂಜಿ 10ನೇ ವರ್ಷದ ದಶಮಾನೋತ್ಸವದ ಸಮಾರಂಭಕ್ಕೆ ಧಾರ್ಮಿಕ ಸಭಾ ಲೇಸನೆ ಅಟ್ಟನೆ ಮಲ್ದ ಈ ಒಂಜಿ ಧಾರ್ಮಿಕ ಲೇಸಕ್ಕೆ ನಮ್ಮಡಪ್ಪ ಅವೇತು ಗಣ್ಯಾತಿ ಗಣ್ಯರೇ ನಮ್ಮಡಪ್ಪ ಜೊತೆ ಆವೊಂದುಲ್ಲೇರಿ ಮತ್ತ ಗಣ್ಯಾತಿ ಗಣ್ಯರೆಲ್ಲ ಸಮಿತಿದ ಸರ್ವ ಸದಸ್ಯರೆಲ್ಲ ವೇದಿಕೆದ ಮುಂಭಾಗಕ್ಕೂ ಎದುಕು ಬಂದಿಗಡ ಭಿನ್ನಪ್ಪು ಮಲ್ತೊಂದುಲ್ಲೆ ನನ್ನ ಕೆಲವು ನಿಮಿಷಡು ಧಾರ್ಮಿಕ ಸಭಾ ಲೇಸೆ ನಡಪರೆಗೊಂಡು
Hello. Hello, Trish. Hello, Chiv. Chiv.
ಬ್ರಹ್ಮಶ್ರೀ ಸತ್ಯ ಸಾರಮಣಿ ದೈವಸ್ಥಾನ ಕೌಡುಟ್ಟು ಅತ್ತೂರು ಧೂಪದ ಕಟ್ಟೆ ನೆತ್ತ ದಶಮಾನೋಚ್ಚಯದ ಪ್ರಯುಕ್ತ ನಡಪುನಂಚಿತಿನ ಸಿರಿ ಸಿಂಗಾರದ ನೇಮೋತ್ಸವದ ಸುಸಂದರ್ಭಡ್ ಭಕ್ತ ಜನ ಮಾನ್ಯರಿಗೆ ಧರ್ಮ ವಿಚಾರಲಿನ ಸಾರ ತಿರ್ಲು ಪಟ್ಟುನಂಚಿತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಕುರಿದು ಜನಮಾನ್ಯರೇನು ಒಂದೇ ಜಾಗಡೆ ಒತ್ತಟ್ಟು ಮಲ್ಪಾಡು ಪಂಪಿನಂಚಿತಿನ ದೃಷ್ಟಿಕೋನದಿ ಒಂದು ಬಾರಿ ಪೊರ್ಲುದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ಚಾವಡದ ಸಭಾಂಗಣೋಡು ನಡೆದುಂಡು ಬಂದುಲೆ ನನ್ನ ಕೆಲವೇ ಕ್ಷಣಟು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡಪರೆ ಉಂಡು ದೈದಿದ ಮಾತ ಭಕ್ತಿ ಉಡಲಿದ ಭಕ್ತ ಜನಮಾನ್ಯರು ಸಭಾಂಗಣ ಸೇರ್ದು ಧಾರ್ಮಿಕ ಸಭಾ ಕಾರ್ಯಕ್ರಮನೂ ಆರಂಭ ಮಲ್ಪರೆ ಅನವನು ಕೇನೊಂದಿಲ್ಲ. ಜನನೀಂ ಶಾರದಾ ದೇವೀಂ ರಾಮಕೃಷ್ಣಂ ಜಗದ್ಗುರುಂ ಪಾದಪದ್ಮೆ ತ್ರಯೋಶತ್ವ ಪ್ರಣಮಾಮಿ ಮುಹುರ್ಮುಹು ರತ್ನಾಕರ ದೌತಪದಾಂ ಹಿಮಾಲಯ ಕಿರೀಟನಿಂ ಬ್ರಹ್ಮರಾಜಶ್ರೀ ರತ್ನಾಡ್ಯಂ ಒಂದೇ ಭಾರತ ಮಾತರಂ ಭರತ ಖಂಡದ ತೊಟ್ಟಿಲು ಭಾರತಾಂಬೆನ ಪುಣ್ಯ ಮಟ್ಟೆಂದ ಪಚ್ಚೆ ಪಜಿರಿ ಸಿರಿ ನಡುತ್ತ ಉಡೆಲ ಜಾಗ ಅತ್ತೂರು ಧೂಪದ ಕಟ್ಟೆದ ಬ್ರಹ್ಮಶ್ರೀ ಸತ್ಯ ಸಾರಮಣಿ ದೈವಸ್ಥಾನ ರಿಜಿಸ್ಟರ್ಡ್ ಕೌಡುಟ್ಟು ನೆತ್ತ ಒಟಾರುಡು ನಡಪು ನಂಚಿತಿನ ಅರ್ಥಪೂರ್ಣ ಭಕ್ತಿ ಪ್ರಧಾನವಾಯಿ ನಂಚಿತಿನ ಈ ಕಾರ್ಯಕ್ರಮಡು ಧರ್ಮ ವಿಚಾರಲಿನ ಸಾರ ತಿರ್ಲುಪಟ್ಟು ನಂಚಿತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಗೂ ಈ ಪುರ್ತುಗೂ ಗಣ್ಯರು ಬಿನ್ನಿರು ಜೊತೆ ಒಂದುಲ್ಲಿರು ಸಭಾ ಲೇಸ ಚಾವಿಡಿದ ಐಸಿರ ಮಿನ್ಕಾಂದು ಧರ್ಮ ವಿಚಾರನೆಲ್ಲ ಸಾರ ತಿರ್ಲುಪಟ್ಟು ನಂಚಿತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಗೂ ದಿವ್ಯ ಉಪಸ್ಥಿತಿದ ಪೀಠಗೂ ಬರಡು ಪಂಪಿನಂಚಿತಿನ ಭಿನ್ನಯನ ಮಲ್ತೊಂದುಲ್ಲೆ ಸಾಂದೀಪನಿ ಸಾಧನಾಶ್ರಮ ಶ್ರೀ ಕ್ಷೇತ್ರ ಕೇಮಾರು ನೆತ್ತ ಯತಿವರಣ್ಯರ ನಂಚಿತಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಮೇರೆ ದಿವ್ಯ ಉಪಸ್ಥಿತಿದ ಪೀಠಗೂ ಬರಡು ಪಂಪಿನಂಚಿತಿನ ಭಿನ್ನಯ ಅಂಚನೆ ಚಾವಡದ ಗುರ್ಕಾರ್ಮೆದ ಗದ್ದಿಗೆದ ಪೀಠಗೂ ಶ್ರೀಯುತ ವಿಠಲ ಶೆಟ್ಟಿ ಬಲಿಪಗುತ್ತು ಮೇರೆ ಜೊತೆ ಅವಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದಲ್ಲೇ ಅಂಚನೆ ಮಲ್ಲ ಭಿನ್ನರೆ ಸಾಲಡು ದೈವಳ್ಯ ದೇವಸ್ಥಾನದ ಅರ್ಚಕರಾಯನ ಚಿತ್ರ ಶ್ರೀಯುತ ವಾಸುದೇವ್ ಭಟ್ ಇರ್ಲಾ ಜೊತೆ ಅವಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದಲ್ಲೇ ಅಂಚನೆ ಗೌರವ ಉಪಸ್ಥಿತಿನ ಕೊರ್ರೆ ಶ್ರೀಯುತ ಉದಯ್ ಕುಮಾರ್ ಶೆಟ್ಟಿ ಅಧ್ಯಕ್ಷರೇ ಮುನಿಯಾಲ್ ಉದಯ ಕೃಷ್ಣ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮುನಿಯಾಲು ಇರ್ಲಾ ಜೊತೆ ಅವಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದಲ್ಲೇ ಅಂಚನೆ ಮಲ್ಲ ಭಿನ್ನರೆ ಸಾಲಿಗೆಡು ಶ್ರೀಯುತ ಮನ್ಮಥ್ ಶೆಟ್ಟಿ ಬೆರೊಂದೊಟ್ಟು ಗುತ್ತು ಅಂಚನೆ ಪ್ರವೀಣ್ ಚೌಟ ಗುಂಡೆಡ್ಕ ಗುತ್ತು ಅತ್ತೂರು ಅಂಚನೆ ಶ್ರೀಯುತ ಅರುಣ್ ಕುಮಾರ್ ನಿಟ್ಟೆ ಉದ್ಯಮಿಲು ಇರ್ಲ ಜೊತೆ ಅವಡು ಅಂಚನೆ ಶ್ರೀಯುತ ಸುನಿಲ್ ಕೆಆರ್ ವಿಶ್ವ ಹಿಂದೂ ಪರಿಷತ್ ನೇತ ಕರ್ನಾಟಕ ರಾಜ್ಯ ಗೋರಕ್ಷಕ್ ಪ್ರಮುಖ ಇರ್ಲಾ ಜೊತೆ ಅವಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದಲ್ಲೇ ಅಂಚನೆ ಶ್ರೀಯುತ ಅರುಣ್ ಸೇನ್ ಉದ್ಯಮಿಲು ಧೂಪದ ಕಟ್ಟೆ ಅಂಚನೆ ಶ್ರೀಯುತ ಶೇಖರ್ ಕಂಪನ್ ಜಿಲ್ಲಾಧ್ಯಕ್ಷರು ಆದಿ ದ್ರಾವಿಡ ಸಮಾಜ ನೆತ್ತ ಪ್ರಮುಖರು ಅಂಚನೆ ಶ್ರೀಯುತ ದಿವಾಕರ ಶೆಟ್ಟಿ ಗುರುಂಪು ಅಂಚನೆ ಶ್ರೀ ಗಣೇಶ್ ಶಾಲ್ಯಾನ್ ಶ್ರೀ ಕೃಷ್ಣ ಪ್ರಿಂಟಿಂಗ್ ಪ್ರೆಸ್ ಆನೆಕೆರೆ ಕಾರ್ಕಳ ಅಂಚನೆ ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ಕೌಡುಟ್ಟು ಧೂಪದ ಕಟ್ಟೆ ಅಂಚನೆ ಶ್ರೀಯುತ ಶ್ರೀನಿವಾಸ ಧೂಪದ ಕಟ್ಟೆ ಅಧ್ಯಕ್ಷರೇ ಬೋವಿ ಸಮಾಜ ಇರ್ಲಾ ಜೊತೆ ಅವಡು ಅಂಚನೆ ಶ್ರೀಯುತ ರವಿ ಪೂಜಾರಿ ಕೌಡುಟ್ಟು ಇರ್ಲಾ ಚಾವಡದ ಲೇಸಡೆ ಓಲಗ ಅವಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದಲ್ಲ ಅಂಚನೆ ಶ್ರೀಯುತ ಗಣೇಶ್ ಭಟ್ ಕೈಲಾಚೆ ಮೇರ್ಲಾ ಚಾವಡಿಗೆ ಬರಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದಲ್ಲ ಅಂಚನೆ ಶ್ರೀಯುತ ಸುಧಾಕರ್ ಅರ್ಚಕರೇ ಬ್ರಹ್ಮಶ್ರೀ ಸತ್ಯ ಸಾರಮಣಿ ದೈವಸ್ಥಾನ ಕೌಡುಟ್ಟು ಅಂಚನೆ ಭಾಸ್ಕರ್ ಕೌಡುಟ್ಟು ಅಧ್ಯಕ್ಷರೇ ಬ್ರಹ್ಮಶ್ರೀ ಸತ್ಯ ಸಾರಮಣಿ ದೈವಸ್ಥಾನ ರಿಜಿಸ್ಟರ್ಡ್ ಕೌಡುಟ್ಟು ಅಂಚನೆ ಶ್ರೀಮತಿ ಬೇಬಿ ಮಹಿಳಾ ಅಧ್ಯಕ್ಷರೇ ಬ್ರಹ್ಮಶ್ರೀ ಸತ್ಯ ಸಾರಮಣಿ ದೈವಸ್ಥಾನ ರಿಜಿಸ್ಟರ್ಡ್ ಕೌಡುಟ್ಟು ಮಕ್ಕಳು ಮಾತೆಲ್ಲ ಚಾವಡಿ ಓಲಗ ಒಂದು ಅಂಚನೆ ಶ್ರೀಯುತ ನಿತಿನ್ ಸಾಲ್ಯಾನ್ ಉಪಾಧ್ಯಕ್ಷರೇ ಗ್ರಾಮ ಪಂಚಾಯತ್ ನಿಟ್ಟೆ ಇರ್ಲಾ ಚಾವಡಿಗೆ ಜೊತೆ ಅವಡು ಪಂಪಿನ ಚಿತ್ರ ಭಿನ್ನಯನ ಮಲ್ತೊಂದಲ್ಲ
ಅಂಚನೆ ಶ್ರೀಯುತ ಅಶೋಕ್ ಗುಂಟಲ್ಪಾಡಿ ಇರ್ಲ ಈ ಪುರ್ತುಡು ಚಾವಡದ ಲೇಸಗೆ ಜೊತೆ ಅವಡು ಪಂಪಿನ ಚಿತ್ತಿನ ಭಿನ್ನಯನ್ನು ಮಲ್ತೊಂದುಲ್ಲ. ಅಂಜನೆ ಶ್ರೀಯುತ ನಾರಾಯಣ ದೇವಾಡಿಗ ಇರ್ಲ ಚಾವಡದ ಲೇಸದ ಜೊತೆ ಅವಡು ಪಂಪಿನ ಚಿತ್ತಿನ ಭಿನ್ನಯನ್ನು ಮಲ್ತೊಂದುಲ್ಲ. ಸುತ್ತೂರ್ದ ಮಾತ ಬಂದುಲ್ನ ಒಕ್ಕಟ್ಟದ ಒರು ಬಲಟ್ ನಟ್ಟಿ ಸಾಗುವಳಿ ಪೈರು ಪಸಲಿಡಿ ಬೆನ್ನೆ ಬೆಂತಿನ ಚಿತ್ತಿನ ಬುಲೆನು ಆ ದೇವರಿಗೆ ಸಮರ್ಪ ಮುಟ್ಟ ಆ ಪೈರು ಬಾರಿ ಪೊರ್ಲುಡೆ ಮೂಡ್ದು ಬರುಡು ನಮ್ಮಿನ ಚಿತ್ತಿನ ದೈವ ದೇವಿಯರ್ನ ಅನುಗ್ರಹ ನಂಗೆ ಬೋಡು ಪಂಪಿನ ನಿಲ್ಲಿಟ್ಟು ಉಡಲ ಮಟ್ಟ ಮಿಡಿ ಭಗವಂತನ ಸುಗಿಪ್ಪುನ ಚಿತ್ತಿನ ಏಳಿಯ ಬಂದುಲೆ ದಿನತ ಈ ಪುರ್ತು ಆನಗ ಪ್ರಾರ್ಥನೆದ ಹೊರಟು ಈ ಲೇಸಿಗೆ ಚಾಲನೆ ಕೊರಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಭಕ್ತಿ ಭಜನೆದ ಜೇಂಕಾರ ಮನಸ್ಸುಡಿ ಇತ್ತಿನ ಲೆಕ್ಕ ಪಾತಿರದ ಪದ ಬಾಯಿಡು ಇತ್ತಂಡ ತಾಳದ ಜೇಂಕಾರ ತಾಳುಡು ಇತ್ತಂಡ ಕಾರದ ಕುಣಿಕೆಗೆ ಶಬ್ದದ ಬಲಟು ಇತ್ತಂಡಲ ಮಲ್ಪುನ್ ಚಿತ್ತಿನ ಪ್ರಾರ್ಥನೆ ಆ ಭಗವಂತಗೆ ಅರ್ಪಿತ ಆಪುಣಿಗೆ ಪಂಪಿನ ಚಿತ್ತಿನ ನಿಲ್ಲಿಟ್ಟು ತರ್ಕೊಂದಿಪ್ಪುನ ಚಿತ್ತಿನ ಕಾರ್ಯಕ್ರಮಕ್ಕೆ ಎಡ್ಡೆ ಮುಹೂರ್ತ ಎರ್ಕ ಒಂದು ಪ್ರಾರ್ಥನೆದ ದುನಿಪು ದೊಟ್ಟುಗೂ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ. ಪ್ರಾರ್ಥನೆಗೆ ಬೋಡಾದೆ ಸಿಂಚನ ಅಂಚನೆ ಬಳಗದಗಲೇನೆ ಚಾವಡಿಗೆ ನೆತ್ತೊಂದುಲ್ಲ. ಪ್ರಾರ್ಥನೆದ ಆ ಪೊರ್ಲ ಸ್ವರಕ್ಕೆ ನಮ್ಮ ಮಾತಿರ್ಲ ಲಕ್ಕದೋದುದು ಭಗವಂತನ ನಾಮಸ್ಮರಣೆ ಮಲ್ತೊನ್ಗ ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ. ಪ್ರಾರ್ಥನೆದ ಹೊರಟು ಈ ಲೇಸಿಗೆ ಪೊರ್ಲುದ ಚಾಲನೆ ಕೊರ್ನ ಜೊತ್ತಿನ ತಂಗಡಿ ಸಿಂಚನ ಅಂಚನೆ ಬಳಗದಗಲಿಗೆ ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದು ಬಂದುಲೆ ಸುತ್ತಿಗೆ ದಾತು ಮಲ್ಲ ಅರಿವಣ ದಾತು ಉರುಂಟು ಪಣವು ದಾತು ಪೊರ್ಲುದ ನಮ್ಮ ತುಳುನಾಡು ಊರು ಪರವೂರು ಸುತ್ತು ಪೌಡುದ ಭಕ್ತ ಬಂದುಲ್ನ ಬಾನುಡು ಎತ್ತರ ಬಾನ ಮುಗುಲು ಏರಾದು ದೇವರಿಗೆ ಭಕ್ತಿ ಉಂಡು ಮಲ್ಪೊಡು ಪಂಪಿನ ಚಿತ್ತಿನ ಭಕ್ತಿ ಸಂಕಲ್ಪದ ಪ್ರಕಾರವಾದ ತರ್ಕೊಂದುಪ್ಪುನ ಚಿತ್ತಿನ ವಾರ್ಷಿಕ ನೇಮೋಚ್ಚಯದ ಕಜ್ಜ ಆಧ್ಯಾತ್ಮದ ಉಡಲಡು ಅವೇತು ಬಂದುಲೆಗೆ ಸಾದಿ ಬೋಲ್ಪಾಯಿ ನಗುಲು ಶ್ರೀ ಸತ್ಯ ಸಾರಮಣಿ ಅಂಚನೆ ಈ ಕ್ಷೇತ್ರದ ಪರಿವಾರ ಶಕ್ತಿಲು ಇನಿಕಾನಗ ಬಂದುಲೆ ಸಾರ ಬಂದುಲ್ನ ಪಣವುದ ಬೆರಿಬಲತ್ತ ಸಾಕಾರಡು ಭಕ್ತಿ ಧಾಮಾದ ಈ ಕ್ಷೇತ್ರ ಲಕದು ಉಂತುದು ನಡಪು ನಂಚಿತಿನ ವಾರ್ಷಿಕ ನೇಮೋಚ್ಚಯ ನಮ್ಮ ನಂಬೋಲ್ಗೆದ ಜಲಮೂಲದ ನೆಲಮೂಲದ ಸೂತಲೆಕ್ಕ ಸುದ್ದದ ಮಣ್ಣ ಮರಿ ಸೇಕಿದ ದೈವಾರಾಧನೆ ಪಾರಿತೆಂಬರೆ ಪಾರ್ದನ ಮದಿಪು ಮುಕ್ಕಾಲು ಮೂಜಿಗಳಿಗಿಡಿ
ಉದಿತು ತೋಜುನಂಚಿತ್ತಿನ ದೈವ ಕಾರ್ಣಿಕ ಮಾತ ಸರ್ವಶಕ್ತಿಲೇನೆ ಭಕ್ತಿದ ಅರಿಕೆ ಮಲ್ಪುನ ಒಟ್ಟುಗು ಧರ್ಮ ವಿಚಾರಲಿನ ಸಾರ ತಿರ್ಲು ಪಟ್ಟು ನಂಚಿತ್ತಿನ ಸುಧರ್ಮ ಚಾವಡಿದ ಲೇಸಗೆ ಜೊತೆಯಾಗಿ ನಂಚಿತ್ತಿನ ಮಾತ ಬಂದುಲೇನೆ ಉಡು ಉಡಲ್ದ ಪಾತಿರದ ಒಟ್ಟುಗು ಕಾರ್ಯಕ್ರಮಕ್ಕೆ ಎದುಕುರುಡು ಪಂಪಿನಂಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಪಾತಿರದ ಕಟ್ಟೆಗೆ ಲೆಪ್ಪು ಕೊರೊಂದುಲ್ಲೆ ಸುನಿಲ್ ಇಮೇರು ಸ್ವಾಗತ ಭಾಷಣ ಮಲ್ಪೊಡು ಪಂದು ಶ್ರೀ ವಿಷ್ಣು ದೇವರಿಗೆ ಅಂಚನೆ ಮಹಾಗಣಪತಿ ದೇವರಿಗೆ 10 ಬೆರಳನ್ನು ಗೋಡ್ಯಾದೆ ಸುಗಿಬ್ನು ಸಂದೈತ ಮಲ್ತೊಂದು ಕ್ಷೇತ್ರದ ಕಾರಣಿಕ ಶಕ್ತಿಲು ಬರಿಕ್ ಬಂಗಾರ ಸಿರಿಕ್ ಸಿಂಗಾರ ಸತ್ಯಡು ಬತ್ತಂಡ ತರೆನು ತಗ್ಗಾವ ಬೆರಿನು ಬಗ್ಗಾವ ಅಧರ್ಮಡು ಬತ್ತಂಡ ತಿಗಲ ಕೊರದು ಉಂತುವ ಪಂದೆ ತನ್ನ ಕಲಕಾರ್ಣಿಕೊಡು ಪಾಜಗುಡ್ಡದ ಪುಣ್ಯ ಮನ್ನಡೆ ಗುಲ್ಮುರ ದಂಡಿಡೆ ಮುರಕಲ್ಲನ್ನು ಪುಡತದು ನೀರಿನ ಗೆತ್ತಿನ ಕಾನದ ಕಟ್ಟದೆರೆಗ ಬೊಕ್ಕ ಅಲೇರ ಪಂಜುರ್ಲಿ ಬೆಳಟಂಗಾರ ಅಜ್ಜ ಕೊರತಿ ಅಂಚನೆ ಚಾಮುಂಡಿ ಗುಳಿಗ ದೈವಳಿಗೆ ನೀಟಪ್ಪ ಅಡ್ಡ ಬೂರೊಂದು ಬ್ರಹ್ಮಶ್ರೀ ಸತ್ಯಸಾರಮಾನಿ ದೇವಸ್ಥಾನ ರಿಜಿಸ್ಟರ್ಡ್ ಕೌಡೊಟ್ಟು ಹತ್ತೂರು ಧೂಪದ ಕಟ್ಟೆ ನಿಟ್ಟೆ ಮುಲ್ಪದ 10ನೇ ವರ್ಷದ ವಾರ್ಷಿಕ ಉತ್ಸವದ ಸಭಾ ಲೇಸಿಡ್ ದುಂಬರಿಯೊಂದು ಈ ಒಂಜಿ ಲೇಸ್ ಚಾವಡಿಗೆ ನಮ್ಮ ಮೋಕ್ಯದ ಲೆಪ್ಪುಗು ಓಕೊಂದು ಈ ಪೊರ್ತುಡು ನಮ್ಮಡಪ್ಪ ಪುನಾಂಚಿತ್ನ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿಲು ಸಾಂದೀಪಾನಿ ಸಾಧನಾಶ್ರಮ ಶ್ರೀ ಕ್ಷೇತ್ರ ಕೇಮಾರು ಮೇರೆನೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಒಂಜಿ ಸಭಾ ಲೇಸಿಗೆ ಮೋಕೆಡೆ ಎದುಕೊನೊಂದುಲ್ಲೆ ಧರ್ಮ ವಿಚಾರಲಿನ ಸಾರ ತಿರ್ಲು ಪಟ್ಟು ನಂಚಿತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಜೊತೆ ನಂಚಿತಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಮೇರೆಗೆ ಫಲಪುಷ್ಪ ಸಮರ್ಪಣೆ ಮಲ್ಪಡು ಪಂಪಿನಂಚಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಶ್ರೀಯುತ ವಾಸುದೇವ್ ಭಟ್ ಅಂಚನೆ ಮೇರ್ನ ವಾಸುದೇವ್ ಭಟ್ ಅಂಚನೆ ಶ್ರೀಮತಿ ಗುಲಾಬಿ ದಂಪತಿಲು ಜೊತೆಯ ಒಂದು ಫಲಪುಷ್ಪನ ಸಮರ್ಪಣೆ ಮಲ್ಪಡು ಪಂಪಿನಂಚಿತಿನ ಭಿನ್ನಯನ್ನು ಮಲ್ತೊಂದುಲ್ಲೆ ಅಂಚನೆ ನನ್ನೋರಿ ಭಿನ್ನೆ ನಮ್ಮ ಊರದ ಪ್ರಧಾನ ಅರ್ಚಕರು ಶ್ರೀ ವಾಸುದೇವ್ ಭಟ್ ಮೇರ್ಲ ಈ ಒಂಜಿ ಸಭಾಲೇಸಿಗೆ ಉಪಸ್ಥಿತಿ ಇಲ್ಲರು ಮೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಸಭಾಲೇಸಿಗೆ ಮೋಕೆಡೆ ಎದ್ಕೊನೊಂದುಲ್ಲೆ ಸಭಾಲೇಸಿಡೆ ಮಲ್ಲ ಭಿನ್ನೆರಾದಿ ಪೊರ್ತುಡು ಜೊತೆ ಐನಾರೆ ಗೌರವಾನ್ವಿತ ಶ್ರೀಯುತ ವಾಸುದೇವ್ ಭಟ್ ಮೇರೆಗೆ ಅಶೋಕ್ ಪೂಜಾರಿ ಮೇರೆ ವೇದಿಕೆಗೆ ಬತ್ತದೆ ಪುಷ್ಪ ಕೊರ್ದು ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನಂಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ನನ್ನೋರಿ ಭಿನ್ನೆ ಈ ಸಭಾಲೇಸದ ಗುರ್ಕರ್ಮೇನು ವಹಿಸೋನ್ರಿ ಪುನಾರೆ ಶ್ರೀ ವಿಠಲ್ ಶೆಟ್ಟಿ ಬಲಿಪ ಗುತ್ತು ಮೇರ್ಲ ನಮ್ಮಡಪ್ಪ ಉಪಸ್ಥಿತಿ ಇಲ್ಲಿರು ಮೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಒಂಜಿ ಸಭಾಲೇಸಿಗೆ ಮೋಕೆಡೆ ಎದ್ಕೊನೊಂದುಲ್ಲೆ ಗುರ್ಕರ್ಮೆದ ಆ ಗದ್ದಿಗೆದ ಪೀಠುಡು ಓಲಗಾಯಿ ನಂಚಿತಿನ ಗೌರವಾನ್ವಿತ ಶ್ರೀಯುತ ವಿಠಲ ಶೆಟ್ಟಿ ಬಲಿಪಗುತ್ತು ಮೇರೆಗೆ ಶೇಖರ್ ಮೇರೆ ವೇದಿಕೆಗೆ ಬತ್ತದೆ ಗೌರವದ ಶಾಲನ ಪಾಡ್ದು ಪುಷ್ಪ ಕೊರ್ದು ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪಂಪಿನಂಚಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ನನ್ನೋರಿ ಭಿನ್ನೆ ಶ್ರೀ ಮನ್ಮಥ ಶೆಟ್ಟಿ ಬೆರಂದೊಟ್ಟು ಗುತ್ತು ಮೇರ್ಲ ಈ ಒಂಜಿ ಕಾರ್ಯಕ್ರಮದ ಉಪಸ್ಥಿತಿ ಇಲ್ಲಿರು ಮೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎದುಕೊನೊಂದುಲ್ಲೆ ಮಲ್ಲ ಭಿನ್ನೆರಾದ ಈ ಪುರ್ತುಡು ಜೊತೆ ನಂಚಿದಿನ ಗೌರವಾನ್ವಿತ ಶ್ರೀಯುತ ಮನ್ಮಥ ಶೆಟ್ಟಿ ಬೆರಂದೊಟ್ಟು ಗುತ್ತು ಮೇರೆಗೆ ಶ್ರೀಯುತ ಸಂತೋಷ್ ಮೇರೆ ವೇದಿಕೆಗೆ ಬತ್ತದೆ ಗೌರವದ ಶಾಲೆನ ಪಾಡ್ದು ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪಂಪಿನಂಚಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ನನ್ನೋರಿ ಭಿನ್ನೆ ಶ್ರೀ ಪ್ರವೀಣ್ ಚೌಟ ಗುಂಡೇಡ್ಕ ಗುತ್ತು ಹತ್ತೂರು ಮೇರ್ಲ ಈ ಒಂಜಿ 10ನೇ ವರ್ಷದ ದಶಮಾನೋತ್ಸವದ ಕಾರ್ಯಕ್ರಮಡು ನಮ್ಮಡಪ್ಪ ಜೊತೆ ಆದುಲ್ಲೇರು ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಅತ್ಯಂತ ಪ್ರೀತಿಪೂರ್ವಕವಾದ ಮೋಕೆದ ಉಡಾಳ್ದು ಎದುಕೊನೊಂದುಲ್ಲೆ ಮಲ್ಲ ಭಿನ್ನೆರಾದ ಈ ಪುರ್ತುಡು ಚಾವಡಿ ಜೊತೆ ನಂಚಿತಿನ ಗೌರವಾನ್ವಿತ ಪ್ರವೀಣ್ ಚೌಟ ಗುಂಡೇಡ್ಕ ಗುತ್ತು ಮೇರೆಗೆ ಶ್ರೀಯುತ ವಿಠಲ್ ಮೇರೆ ವೇದಿಕೆಗೆ ಬತ್ತದೆ ಗೌರವದ ಶಾಲನ ಪಾಡ್ದು ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನಂಚಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ
ಅಂಚನೆ ನನ್ನೋರಿ ಬಿನ್ನೆ ಶ್ರೀ ಸುನಿಲ್ KR ವಿಶ್ವ ಹಿಂದೂ ಪರಿಷತ್ ಕರ್ನಾಟಕ ರಾಜ್ಯ ಗೋರಕ್ಷಕ ಪ್ರಮುಖರು ಅರ್ಲ ಈ ಒಂಜಿ 10ನೇ ವರ್ಷದ ವಾರ್ಷಿಕ ಉತ್ಸವ ನಮ್ಮಡಪ್ಪ ಜೊತೆ ಆದುಲ್ಲೇರು ಅರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಅತ್ಯಂತ ಪ್ರೀತಿಪೂರ್ವಕವಾದ ಎದುಕೊಂಡೊಂದುಲ್ಲೆ ಮಲ್ಲ ಬಿನ್ನೆರಾದ ಈ ಪುರ್ತುಡು ಜೊತೆ ಏನಾರು ಶ್ರೀಯುತ ಸುನಿಲ್ KR ಮೇರೆಗೆ ನಿಖಿಲ್ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ ಪಾಡದ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಂತೊಂದುಲ್ಲೆ ಅಂಚನೆ ನನ್ನೋರಿ ಬಿನ್ನೆ ಉತ್ಸವದ ಈ ಎಡ್ಡೆ ಕಾರ್ಯಡು ನಮ್ಮಡಪ್ಪ ಜೊತೆಯಲ್ಲೇರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊಂಡೊಂದುಲ್ಲೆ ಮಲ್ಲ ಬಿನ್ನೆರಾದ ಈ ಪುರ್ತುಡು ಚಾವಡದಲ್ಲಿ ಹೆಸರು ಜೊತೆ ಚಿತ್ತಿನ ಗೌರವಾನ್ವಿತ ಶ್ರೀಯುತ ನಿತಿನ್ ಸಾಲಿಯಾನಿ ಮೇರೆಗೆ ಪ್ರವೀಣ್ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ ಪಾಡದೆ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ನನ್ನೋರಿ ಬಿನ್ನೆ ಶ್ರೀ ಶೇಖರ್ ಕಂಪನ್ ಜಿಲ್ಲಾಧ್ಯಕ್ಷರು ಆದಿ ದ್ರಾವಿಡ ಸಮಾಜ ಸೇವಾ ಸಂಘ ಮೇರ್ಲ ಈ ಒಂಜಿ 10ನೇ ವರ್ಷದ ವಾರ್ಷಿಕೋತ್ಸವ ನಮ್ಮಡಪ್ಪ ಜೊತೆ ಆದುಲ್ಲೇರು ಮೇರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಅತ್ಯಂತ ಪ್ರೀತಿಪೂರ್ವಕವಾದ ಎದುಕೊಂಡೊಂದುಲ್ಲೆ ಮಲ್ಲ ಬಿನ್ನೆರಾದ ಈ ಪುರ್ತುಡು ಜೊತೆ ಆಯ್ನ ಜಿತ್ತಿನ ಶ್ರೀಯುತ ಶೇಖರ್ ಕಂಪನ್ ಮೇರೆಗೆ ನಿತೇಶ್ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ ಪಾಡದೆ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಜಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಶ್ರೀಯುತ ನಿತಿನ್ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ ಪಾಡದೆ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಚಿತ್ತನ ಭಿನ್ನಯ ಮಲ್ತೊಂದಲ್ಲ ಅಂಚನೆ ನನ್ನೋರಿ ಬಿನ್ನೆ ಶ್ರೀ ಗಣೇಶ್ ಸಾಲ್ಯಾನ್ ಶ್ರೀ ಕೃಷ್ಣ ಪ್ರಿಂಟಿಂಗ್ ಪ್ರೆಸ್ ಆನೆಕೆರೆ ಮೇರೆಲ್ಲ ಈ ಒಂಜಿ ಕಾರ್ಯಕ್ರಮ ನಮ್ಮಡಪ್ಪ ಜೊತೆ ಆತೀರಿ ಮೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡಿ ಎದ್ಕೊಂಡೊಂದುಲ್ಲೆ ಮಲ್ಲ ಬಿನ್ನೆರಾದ ಈ ಪುರ್ತುಡು ಜೊತೆ ನಂಚಿತಿನ ಶ್ರೀಯುತ ಗಣೇಶ್ ಸಾಲ್ಯಾನಿ ಮೇರೆಗೆ ವಿನಾಯಕ್ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ ಪಾಡದೆ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಶ್ರೀಯುತ ಸುದೀಪ್ ಅಂಚನೆ ನನ್ನೋರಿ ಬಿನ್ನೆ ಶ್ರೀನಿವಾಸ ದುಪ್ಪದಕಟ್ಟೆ ಅಧ್ಯಕ್ಷರು ಭೂವಿ ಸಮಾಜ ಮೇರೆಲ್ಲ ಈ ಒಂಜಿ ಕಾರ್ಯಕ್ರಮ ನಮ್ಮಡಪ್ಪ ಜೊತೆ ಆತೀರಿ ಮೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಎದುಕೊಂಡೊಂದುಲ್ಲೆ ಮಲ್ಲ ಬಿನ್ನೆರಾದ ಈ ಪುರ್ತುಡು ಜೊತೆ ನಂಚಿತಿನ ಶ್ರೀಯುತ ಶ್ರೀನಿವಾಸ್ ಧೂಪದ ಕಟ್ಟೆ ಮೇರೆಗೆ ನವೀನ್ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ ಪಾಡದೆ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ನನ್ನೊಂಜಿ ಬಿನ್ನೆರಾದಿ ಪುನರ್ ಶ್ರೀ ರವಿ ಪೂಜಾರಿ ಕೌಡೊಟ್ಟು ಮೇರೆಲ್ಲ ಈ ಒಂಜಿ ಕಾರ್ಯಕ್ರಮ ನಮ್ಮಡಪ್ಪ ಜೊತೆ ಆತೀರಿ ಮೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಎದುಕೊಂಡೊಂದುಲ್ಲೆ ಮಲ್ಲ ಬಿನ್ನೆರಾದ ಈ ಪುರ್ತುಡು ಜೊತೆ ನೆಚ್ಚಿನ ಶ್ರೀಯುತ ರವಿ ಪೂಜಾರಿ ಕೌಡೊಟ್ಟು ಮೇರೆಗೆ ಸುಧೀರ್ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ ಪಾಡದೆ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಸುಧೀರ್ ಸಾಲ್ಯಾನ್ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ ಪಾಡದೆ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ನನ್ನೋರಿ ಬಿನ್ನೆರೆ ಶ್ರೀ ಅರುಣ್ ಕುಮಾರ್ ನೆಟ್ಟೆ ಮೇರ್ಲ ಈ ಒಂಜಿ ಕಾರ್ಯಕ್ರಮ ನಮ್ಮಡಪ್ಪ ಜೊತೆ ಆದುಲ್ಲೇರು ಅರೆಲ್ಲ ಈ ಒಂಜಿ ಪೊರ್ತುಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಎದುಕೊಂಡೊಂದುಲ್ಲೆ ಧರ್ಮ ವಿಚಾರುಲೆನ ಸಾರ ತಿರ್ಲು ಪಟ್ಟಣ ಚಿತ್ತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡು ಮಲ್ಲ ಬಿನ್ನೆರಾದ ಈ ಪುರ್ತುಡು ಜೊತೆ ಆಯ್ನ ಚಿತ್ತಿನ ಶ್ರೀಯುತ ಅರುಣ್ ಕುಮಾರ್ ನಿಟ್ಟೆ ಉದ್ಯಮಿಲು ಮೇರೆಗೆ ಸುಧೀರ್ ಸಾಲ್ಯಾನ್ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ ಪಾಡದೆ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಮತ್ತಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಸುಧಾಕರ್ ಅರ್ಚಕರು ಬ್ರಹ್ಮಶ್ರೀ ಸತ್ಯಸಾರಮಾನಿ ದೇವಸ್ಥಾನ ಕೌಡೊಟ್ಟು ಮೇರ್ಲ ಈ ಒಂಜಿ ಕಾರ್ಯಕ್ರಮ ನಮ್ಮಡಪ್ಪ ಜೊತೆಯಲ್ಲೇರಿ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎದುಕೊಂಡೊಂದುಲ್ಲೆ ಅಂಜನೆ ಶ್ರೀಯುತ ಸುಧಾಕರ್ ಅರ್ಚಕೆರೆ ಮೇರೆಗೆ ಸುನಿಲ್ ಮೇರೆ ಗೌರವದ ಶಾಲನ ಪಾಡದೆ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ
ಅಂಚನೆ ನನೋರಿ ಬಿನ್ನೆರೆ ಶ್ರೀ ಭಾಸ್ಕರ್ ಕೌಡೊಟ್ಟು ಅಧ್ಯಕ್ಷರೇ ಬ್ರಹ್ಮಶ್ರೀ ಸತ್ಯಸಾರಮನ್ ದೇವಸ್ಥಾನ ರಿಜಿಸ್ಟರ್ ಕೌಡೊಟ್ಟು ಮೇರೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಗೌರವಾನ್ವಿತ ಶ್ರೀಯುತ ಭಾಸ್ಕರ್ ಕೌಡೊಟ್ಟು ಮೇರೆಗೆ ಶೈಲೇಶ್ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ್ನು ಪಾಡ್ದು ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ನನೋರಿ ಬಿನ್ನೇರೆ ಮಹೇಶ್ ಶೆಟ್ಟಿ ಸಾನೂರು ಮೇರ್ಲ ಈ ಒಂದು ಕಾರ್ಯಕ್ರಮ ನಮ್ಮಡಪ್ಪ ಜೊತೆ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ. ಮಲ್ಲ ಭಿನ್ನೆರಾದ ಈ ಪುರ್ತುಡು ಜೊತೆ ಆಯ್ನ ಜಿತಿನ ಗೌರವಾನ್ವಿತ ಮಹೇಶ್ ಶೆಟ್ಟಿ ಸಾಣೂರು ಮೇರೆಗೆ ರಮೇಶ್ ಕುಕ್ಕುಂದೂರು ಮೇರೆ ಗೌರವದ ಶಾಲೆಯನ್ನು ಪಾಡ್ದು ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಜಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ನನೋರಿ ಬಿನ್ನೇರೆ ಸುರೇಶ್ ದೇವಾಡಿಗ ಕೌಡಟ್ಟು ಮೇರ್ಲ ಈ ಒಂದು ಕಾರ್ಯಕ್ರಮ ನಮ್ಮಡಪ್ಪ ಜೊತೆ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೂ ಎದುಕೊಂದೊಂದುಲ್ಲೆ. ಶ್ರೀಯುತ ನಾರಾಯಣ ದೇವಾಡಿಗ ಮೇರೆಗೆ ಸೂರಜ್ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ್ನು ಪಾಡ್ದು ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಜಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ನನೋರಿ ಬಿನ್ನೇರೆ ಅಶೋಕ್ ಕುಂಟಲ್ಪಾಡಿ ರಾಜ್ಯಾಧ್ಯಕ್ಷರೇ ಕರ್ನಾಟಕ ಜೈ ಭೀಮ್ ಯುವ ಸೇನೆ ಮೇರ್ಲ ನಮ್ಮಡಪ್ಪ ಜೊತೆ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಎದುಕೊಂದೊಂದುಲ್ಲೆ. ಮಲ್ಲ ಭಿನ್ನೆರಾದ ಈ ಪುರ್ತುಡು ಜೊತೆ ಆಯ್ನ ಜಿತಿನ ಗೌರವಾನ್ವಿತ ಅಶೋಕ್ ಕುಂಟಲ್ಪಾಡಿ ಮೇರೆಗೆ ಉಮೇಶ್ ಮೇರೆ ಗೌರವದ ಶಾಲೆಯನ್ನು ಪಾಡ್ದು ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಜಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ಶ್ರೀಮತಿ ಬೇಬಿ ಮಹಿಳಾ ಅಧ್ಯಕ್ಷರೇ ಬ್ರಹ್ಮಶ್ರೀ ಸತ್ಯಸಾರಮನ್ ದೇವಸ್ಥಾನ ರಿಜಿಸ್ಟರ್ ಕೌಡಟ್ಟು ಮೇರ್ಲ ಈ ಒಂದು ಕಾರ್ಯಕ್ರಮ ನಮ್ಮಡಪ್ಪ ಜೊತೆ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಎದುಕೊಂದೊಂದುಲ್ಲೆ. ಗೌರವಾನ್ವಿತ ಶ್ರೀಮತಿ ಬೇಬಿ ಮೇರೆಗೆ ಕಮಲ ಮೇರೆ ವೇದಿಕೆಗೆ ಬರ್ತದೆ ಗೌರವದ ಶಾಲನ್ನು ಪಾಡ್ದು ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಜಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಸೊಲ್ಮೇಲು ಸ್ವಾಗತ ಮಲ್ಪರ ಅವಕಾಶ ಕೊರ್ನೆ ಚಿತ್ನ ಶ್ರೀ ಸತ್ಯಸಾರಮನಿ ದೇವಸ್ಥಾನ ರಿಜಿಸ್ಟರ್ಡ್ ಕೌಡೊಟ್ಟು ಮುಗ್ಲಿಗೆ ಬತ್ತಿ ಬಿನ್ನೆರೆನೆ ಉಡು ಉಡಲ್ದ ಮನಸ್ಸಿನ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದ್ಕೊಂಡು ನೆಂಚಿತಿನ ಸುನೀಲ್ ಮೇರೆಗೆ ಸೊಲ್ಮೇಲಿನ ಸಂದಾಯ್ತ ಮತ್ತೊಂದುಲ್ಲೆ. ಅಂಚನೆ ಚಾವಡದಲ್ಲಿ ಹೆಸರು ಮಲ್ಲ ಬಿನ್ನೆರಾದ ಜೊತೆ ಆಯ್ನ ಜಿತಿನ ಗೌರವಾನ್ವಿತ ಶ್ರೀಯುತ ಸುರೇಂದ್ರ ಅಮೀನ್ ಮೇರೆಗೆ ಕಾರ್ಯಕ್ರಮಕ್ಕೆ ಬಾರಿ ಪ್ರೀತಿಡು ಮೋಕೆಡು ಎದ್ಕೊಂಡೊಂದುಲ್ಲೆ. ಗೌರವಾನ್ವಿತರಿಗೆ ಶ್ರೀಯುತ ಅಶೋಕ್ ಪೂಜಾರಿ ಮೇರೆ ಗೌರವದ ಶಾಲನ್ನು ಪಾಡ್ದು ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂಪಿನ ಜಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಈ ಭಾಗದವರಿ ಜನಪ್ರತಿನಿಧಿಯಾದ ಮಲ್ಲ ಭಿನ್ನೆರಾದ ಈ ಪುರ್ತುಡು ಚಾವಡದಲ್ಲಿ ಹೆಸರು ಜೊತೆ ಆಯ್ನ ಜಿತಿನ ಗೌರವಾನ್ವಿತ ಶ್ರೀಯುತ ಸುರೇಂದ್ರ ಅಮೀನ್ ಬ್ರಾಹ್ಮರಿ ಮೇರೆಗೆ ಕಾರ್ಯಕ್ರಮಕ್ಕೂ ಪ್ರೀತಿದ ಮೌಕ್ಯದ ಸ್ವಾಗತವನ್ನು ಬಯಸುವುದಲ್ಲೇ. ಅಂಚನೆ ಈ ಕಾರ್ಯಕ್ರಮನು ಕಣಲಿಲ್ಕೆ ತೂದು ಪಾತಿರ್ ಮಂಚಿತಿನ ಪದನು ಕೆಬಿಆರ್ ಕೇಂದ್ರ ಜೊತೆ ನಂಚಿನ ಮಾತ ಭಕ್ತಿ ಉಡಲಿದ ಭಕ್ತ ಜನಮಾನ್ಯರಿಗೆ ಉಡು ಉಡಲ ಮನಸ್ಸು ಒಂಜೇ ಪಾತಿರಡು ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಮಲ್ತದ್ದು ಬಂದುಲೆ. ಧಾರ್ಮಿಕ ಸಭಾ ಕಾರ್ಯಕ್ರಮನು ದುಂಬುಕೊನೊಂದುಲ್ಲ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಪಂಪಿನ ಚಿತ್ತಿನ ಭಕ್ತಿ ಸೂತ್ರದ ಅಡಿಟ್ಟು ಬರ್ಪಿನ ಲೆಕ್ಕ ಪರಪಿ ನೀರಿಡು ಬೀಜುನ ಗಾಳಿಡು ಅರ್ಲುನ ತುಡರಿಡು ದೇವೇರನ ತೂವರೆ ಸಾಧ್ಯತೆ ಬಂಡುಗೆ ಇನಿಕಾನಗ ಬಂದುಲೆ ಅರ್ಲೊಂದು ಪುನಂಚಿತಿನ ತುಡರಿಡು ಪ್ರತ್ಯಕ್ಷವಾಯಿನ ಚಿತ್ತಿನ ದೇವೇರನ ತೂಪಿನ ಚಿತ್ತಿನ ಏಳಿಯ ಚಾವಡದ ಲೇಸಡು ಜೊತೆಯಾಯಿನ ಚಿತ್ತಿನ ಮಾತ ಬಂಗಾರು ಮೌನದ ಗಣ್ಯರ್ ನಗಲು ರಡ್ಡು ಪುಣ್ಯದ ಕೈನ್ಲ ಜೋಡಿಯಾದ ಈ ಕಾರ್ಯಕ್ರಮಕ್ಕೂ ದೀಪ ಪ್ರಜ್ವಲನೆ ಮಲ್ತದೆ ಚಾಲನೆ ಕೊರಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ. ಪರಮ ಪೂಜ್ಯ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಮೇರ್ನ ಒಟ್ಟುಗು ಸಭಾ ಲೇಸ ಚಾಬಡದ ಗುರುಕರ್ಮೆದ ಗದ್ದಿಗೆದ ಪೀಠ ಅಲಂಕರಿಸಾಯ ನಂಚಿತಿನ ಗೌರವಾನ್ವಿತ ವಿಠಲ್ ಶೆಟ್ರು ಅಂಚನೆ ಶ್ರೀಯುತ ವಾಸೇವ್ ಭಟ್ರು ಚಾಬಡದ ಲೇಸಡ ಜೊತೆ ನಂಚಿತಿನ ಮಾತ ಮಲ್ಲ ಭಿನ್ನೆರ ಜೊತೆ ಒಂದು ಕಾರ್ಯಕ್ರಮಕ್ಕೆ ಪೊರ್ಲ ಚಾಲನೆ ಕೊರಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ. ಅಜ್ಞಾನ ಮಾಜಾದ್ ಜ್ಞಾನ ಇರ್ಕಾವ್ ನಂಚಿತ್ತಿನವು ತುಡರು ಕತ್ತಲಿನ ಮಾಜಾದ್ ಬೊಲ್ಪುನು ಕುರ್ಪವನು ಅವು ತುಡರು ದೈವ ದೇವೇರ್ನ ನೆಲಕ್ಕೆ ಗೋಡು ತುಡರು ನಮ್ಮ ಮನಸ್ಸಿಗೆ ಒವೇ ರೀತಿದ ಒಂಜಿ ಬೇನೆ ಬೇಜಾರು ಇತ್ತನ ಅವೇನು ಮಾಜಾವ್ನ ಅವು ತುಡರು ಇನಿ ಅರ್ಲು ನಂಚಿತ್ತಿನ ತುಡರದ ಶಕ್ತಿದ ಪ್ರಭಾವ ಏಪಾಲ ನಮ್ಮ ಮೆತ್ತು ಉಪ್ಪಡು ಈ ಎಡ್ಡೆ ಗಳಿಗೆಡೆ ಬತ್ತಿ ಬಿನ್ನೆರೆ ರಡ್ಡು ಕೈನ್ಲ ಪುಣ್ಯದ ಕೈನ ಜೋಡಿಯಾದ ಇನ್ನಿತ ಕಾರ್ಯಕ್ರಮಕ್ಕೆ ಪೊರ್ಲ ಚಾಲನೆ ಕೊರಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ. ಕಂಚಿದ ಸಾಣಾದಿಗೆ ಇನಿ ಮಿಂಚುದ ಲೆಕ್ಕ ಐತಾದ ಮುಂದುದುಂಡು ನೆಕ್ ತುಡರ ಸ್ಪರ್ಶನ ಕೊರ್ದು ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರುಂದುಲ್ಲ. ಇನ್ನಿತ ಚಾವಡದಲ್ಲಿ ಹೆಸರು ಜೊತೆ ಚಿತ್ತಿನ ಮಾತ ಗಣ್ಯರ ಭಿನ್ನೆರೆ आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोस्तुते
दीपज्योतिर्नमोऽस्तुते दीपज्योतिर्नमोऽस्तुते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापम् सन्ध्यादीपनमोऽस्तुते ओ दीपब्रह्मरूपस्त्वं ज्योतिषां प्रभुरव्ययः ओ दीपब्रह्मरूप ತರ್ಕೊಂದು ಪುನಶ್ಚಿತ್ತಿನ ಕಾರ್ಯಕ್ರಮಕ್ಕೆ ಎಡ್ಡೆ ಮುಹೂರ್ತ ಇರ್ಕವನ್ನ ನಿಲ್ಲಿಟ್ಟು ಕಂಚಿದ ಸಾನಾದಿಗೆಗೆ ತುಡರ ಸ್ಪರ್ಶ ಕುರಿತು ಕಾರ್ಯಕ್ರಮಕ್ಕೆ ಪುರ್ಲ ಚಾಲನೆ ಕೊರ್ನಚಿತ್ತಿನ ಮಾತ ಗಣ್ಯರ ಬಿನ್ನೆರಿಗೆ ಸೊಲ್ಮಿಲನ ಸಂದಾಯಿತ ಮಲ್ತೊಂದು ಬಂದುಲೆ ನನ್ನ ದುಬ್ಬಗ್ ದಶಮಾನೋತ್ಸವದ ನೇಮೋತ್ಸವದ ಸುಸಂದರ್ಭಡು ನಡಪು ನಂಚಿತ್ತಿನ ಈ ಪುರ್ಲ ಗಳಿಗೆದ ಕಾರ್ಯಕ್ರಮ ಬಂದುಲೆ ಕಾರ್ಯಕ್ರಮ ಈ ಸಾನ್ನಿಧ್ಯಡ್ ಆನಿಡ್ದು ಇನಿ ಮುಟ್ಟ ರೀತಿಡ್ ನಡತು ಬೈದನೆ ಅವೇನೆ ವರದಿ ವಾಚನದ ಮೂಲಕ ನಮಕ್ ತೆರಿಪಾವಡು ಕುರುಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲೆ ಶ್ರೀ ಲತಾ ಮೇರೆ ವರದಿ ವಾಚನ ಮಲ್ತದೆ ಈ ಕ್ಷೇತ್ರ ನಡಪು ನಚಿತ್ತಿನ ಮಾತ ಧಾರ್ಮಿಕ ಕಾರ್ಯಕ್ರಮದಲ್ಲಿ ಒಂಜಿ ವಿವರದ ರೂಪಡು ನಮಕ್ ತೆರಿಪಾದ ಕುರುಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಸ್ಥಳ ಸಾನ್ನಿಧ್ಯದ ದೈವದೇವರನ್ನು ಸ್ಮರಿಸುತ್ತಾ ವೇದಿಕೆ ಮೇಲಿರುವ ಗಣ್ಯರನ್ನು ಸ್ಮರಿಸುತ್ತಾ ನನ್ನ ಈ ಕಿರು ವರದಿ ವಾಚನವನ್ನು ನಿಮ್ಮ ಮುಂದೆ ವಾಚಿಸಲಿದ್ದೇನೆ. ಬ್ರಹ್ಮಶ್ರೀ ಸತ್ಯಸಾರಮಣಿ ದೇವಸ್ಥಾನ ರಿಜಿಸ್ಟರ್ ಕೌಡೊಟ್ಟು ಧೂಪದಕಟ್ಟೆ ನಿಟ್ಟೆ ಸರಿಸುಮಾರು 70 ವರ್ಷಗಳ ಹಿಂದೆ ನಮ್ಮ ಹಿರಿಯರಾದ ಬಿ ರಾಜ್ಯರವರು ಆರಾಧಿಸಿಕೊಂಡು ಬಂದ ತುಳುನಾಡಿನ ಕಾರ್ಣಿಕ ಪುರುಷರಾದ ಕಾನದ ಕಟ್ಟದ ಪರಿವಾರ ದೈವಗಳು. ಇವರ ನಂತರದಲ್ಲಿ ಕಡ್ದಾರವರ ಆರಾಧನೆ ಕಾಲದಲ್ಲಿ ಜೀರ್ಣೋದ್ಧಾರ ಸ್ಥಿತಿಯಲ್ಲಿದ್ದು 2017ರಲ್ಲಿ ಕುಲಬಾಂಧವರನ್ನು ಒಗ್ಗೂಡಿಸಿಕೊಂಡು ನಮ್ಮ ಊರ ಹಿರಿಯರಾದ ಅಂಬಿಕಾ ನಿವಾಸ ಶ್ರೀಮತಿ ಅಪ್ಪಿ ಪೂಜಾರ್ತಿಯ ಬಳಿ ಹೋಗಿ ನಮ್ಮ ಕುಲದೈವಗಳ ಜೀರ್ಣೋದ್ಧಾರದ ಬಗ್ಗೆ ಮಾತನಾಡಿದಾಗ ಅವರು ಮುಂಬೈನಲ್ಲಿರುವ ತಮ್ಮ ಮಗನಾದ ಶ್ರೀ ರವಿ ಪೂಜಾರಿ ಅವರಿಗೆ ತಿಳಿಸಿದಾಗ ಅವರ ಒಪ್ಪಿಗೆ ಮೇರೆಗೆ ಹಾಗೂ ಊರ ಪ್ರಮುಖರಾದ ಬೆರಂದೊಟ್ಟು ಗುತ್ತು ಶ್ರೀ ಮನ್ಮಥ ಶೆಟ್ಟಿಯವರ ಬೆಂಬಲದೊಂದಿಗೆ ನಾನು ನಿಮ್ಮೊಂದಿಗಿದ್ದೇನೆ ಎನ್ನುವ ಭರವಸೆಯನ್ನು ನೀಡಿರುತ್ತಾರೆ. ಈ ಕ್ಷೇತ್ರದಲ್ಲಿ ದೈವ ದರ್ಶನ ಮಾಡಿ ದೈವ ನುಡಿಕೊಟ್ಟಂತೆ ಜೀರ್ಣೋದ್ಧಾರ ಮಾಡುವುದಾಗಿ ನಿರ್ಧರಿಸಲಾಯಿತು. ಈ ಸಂದರ್ಭದಲ್ಲಿ ಶ್ರೀಮತಿ ಮಟ್ಟು ಇವರು 2.5 ಸೆನ್ಸ್ ಜಾಗವನ್ನು ದೈವಸ್ಥಾನಕ್ಕೆ ಬಿಟ್ಟುಕೊಟ್ಟಿರುತ್ತಾರೆ. ನಂತರ 90 ದಿನಗಳ ಒಳಗೆ ಮಣ್ಣು ಮುಹೂರ್ತ ಮಾಡಿ ಬ್ರಹ್ಮಶ್ರೀ ಸತ್ಯಸಾರಮಣಿ ದೇವಸ್ಥಾನದ ನಿರ್ಮಾಣಕ್ಕೆ ಬೇಕಾದ ಕಲ್ಲು, ಮಣ್ಣು, ಮರ ಹಾಗೂ ಧನದ ಸಹಾಯವನ್ನು ಊರ ಮತ್ತು ಪರವೂರ ಮಹನೀಯರು ನೀಡಿರುತ್ತಾರೆ. ಕೊನೆಯ ಹಂತದಲ್ಲಿ ಬೆರಂದೊಟ್ಟು ಗುತ್ತು ಶ್ರೀ ಮನ್ಮಥ ಶೆಟ್ಟಿಯವರು ದೇವಸ್ಥಾನಕ್ಕೆ ಮರದ ಮುಚ್ಚಿಗೆ ವ್ಯವಸ್ಥೆ ಮಾಡಿರುತ್ತಾರೆ. ನಂತರ ಬ್ರಹ್ಮಶ್ರೀ ಸತ್ಯಸಾರಮಣಿ ಬೆಲಟಂಗರ ಅಜ್ಜತಂಗಡಿ ಹಾಗೂ ಗುಲಿಗ ದೇವಗಳಿಗೆ ಪುನರ್ ಪ್ರತಿಷ್ಠೆ, ಕಲಶಾಭಿಷೇಕ ಹಾಗೂ ನೇಮೋತ್ಸವ ದಿನಾಂಕ 4/4/2017 ಹಾಗೂ 5/4/2017 ಬುಧವಾರ ಜರುಗಿತು. 2017ರ ಪುನರ್ ಪ್ರತಿಷ್ಠೆ ಹಾಗೂ ಖರ್ಚಿನ ವಿವರ: ಒಟ್ಟು ಬಂದ ಹಣ 9,45,731, ಖರ್ಚು 8,86,431, ಉಳಿಕೆ 59,292. 2018ರಲ್ಲಿ ದೈವಸ್ಥಾನದಲ್ಲಿ ಪ್ರಧಾನ ಅರ್ಚಕರಾದ ಶ್ರೀ ವಾಸುದೇವ್ ಭಟ್ ಮುಂದಾಳತ್ವದಲ್ಲಿ ಪ್ರಶ್ನಾ ಚಿಂತನದ ಮೂಲಕ ಚಾಮುಂಡಿ ದೈವ ಗೋಚರಿಸಿ ಬಂದಿದ್ದು, ಪ್ರಸ್ತುತ ವರ್ಷದಲ್ಲಿ ಚಾಮುಂಡಿ ಪ್ರತಿಷ್ಠೆ ಮಾಡಿ ನೇಮೋತ್ಸವ ಜರುಗಿತು. 2019ನೇ ಸಾಲಿನಲ್ಲಿ ಯಥಾಸ್ಥಿತಿಯಂತೆ ದೈವಗಳ ನೇಮೋತ್ಸವವು ಜರುಗಿತು. 2020ನೇ ಸಾಲಿನಲ್ಲಿ ಜಗತ್ತಿಗೆ ಕೊರೋನಾ ಮಹಾಮಾರಿ ಕಾರಣದಿಂದ ನೇಮೋತ್ಸವ ಜರುಗಲಿಲ್ಲ. 2021ನೇ ಸಾಲಿನಲ್ಲಿ ಊರಿನವರ ಸಹಕಾರದೊಂದಿಗೆ ದೈವಸ್ಥಾನದ ಸುತ್ತ ಆವರಣ ಗೋಡೆ ಹಾಗೂ ದೈವದ ಸಾಮಗ್ರಿ ಇಡಲು ಕಟ್ಟಡ ನಿರ್ಮಿಸಲಾಯಿತು. 2022ರಲ್ಲಿ ನಿಟ್ಟೆ ಪಂಚಾಯತಿನ ನಮ್ಮ ವಾರ್ಡಿನ ಸದಸ್ಯರಾದ ಶ್ರೀ ನಿತಿನ್ ಸಾಲ್ಯಾನ್ ಇವರ ಸಹಕಾರದೊಂದಿಗೆ ಸಾರ್ವಜನಿಕ ಶೌಚಾಲಯವನ್ನು ನಿರ್ಮಿಸಲಾಯಿತು. 2023ರಲ್ಲಿ ಅನ್ನ ಸಂತರ್ಪಣೆ ವ್ಯವಸ್ಥೆಗೆ ಆವರಣವನ್ನು ಸಮತಟ್ಟುಗೊಳಿಸಲಾಯಿತು.
2024ನೇ ಸಾಲಿನಲ್ಲಿ ನಮ್ಮ ಕ್ಷೇತ್ರದ ಶಾಸಕರಾದ ಶ್ರೀ ವಿ ಸುನಿಲ್ ಕುಮಾರ್ ರವರ ಅನುದಾನದಲ್ಲಿ ದೈವಸ್ಥಾನದ ಆವರಣದ ಒಳಗೆ ಮೇಲ್ಛಾವಣಿ ವ್ಯವಸ್ಥೆಯನ್ನು ಕಲ್ಪಿಸಿಕೊಟ್ಟಿರುತ್ತಾರೆ ಮತ್ತು ಪಂಚಾಯತ್ ವತಿಯಿಂದ ಕೊಳವೆ ಬಾವಿಯ ವ್ಯವಸ್ಥೆಯನ್ನು ಕಲ್ಪಿಸಿದ್ದಾರೆ. 2025ನೇ ಸಾಲಿನಲ್ಲಿ ದೈವಸ್ಥಾನದಲ್ಲಿ ಶುದ್ಧ ಕುಡಿಯುವ ನೀರಿನ ವ್ಯವಸ್ಥೆಯನ್ನು ಪಂಚಾಯತ್ ವತಿಯಿಂದ ಮಾಡಿಕೊಡಲಾಗಿದೆ. 2026ನೇ ಸಾಲಿನಲ್ಲಿ 10ನೇ ವರ್ಷದ ವಾರ್ಷಿಕೋತ್ಸವದ ಸುಸಂದರ್ಭದಲ್ಲಿ 10 ವರ್ಷದಿಂದ ಸಹಕಾರ ನೀಡಿಕೊಂಡು ಬಂದ ಪರವೂರ ದಾನಿಗಳಿಗೆ ನಮ್ಮ ದೈವಸ್ಥಾನದ ವತಿಯಿಂದ ಗೌರವ ಸ್ಮರಣಿಕೆ ನೀಡಲಿರುತ್ತೇವೆ. ಇನ್ನು ಮುಂದಕ್ಕೆ ನಮ್ಮ ದೈವಸ್ಥಾನದ ಆವರಣದ ಒಳಗೆ ಮೇಲ್ಛಾವಣಿ ವ್ಯವಸ್ಥೆ, ಹಾಗೆಯೇ ಭೋಜನ ಶಾಲೆ ವ್ಯವಸ್ಥೆ, ಅಂಬೇಡ್ಕರ್ ಸಭಾಭವನದ ವ್ಯವಸ್ಥೆ ಅತ್ಯವಶ್ಯಕವಾಗಿರುವುದರಿಂದ ಸರ್ಕಾರಕ್ಕೆ ಈ ಮೂಲಕ ಮನವಿ ಮಾಡುತ್ತಿದ್ದೇವೆ. ದಯವಿಟ್ಟು ಈ ಮನವಿಯನ್ನು ಶೀಘ್ರವಾಗಿ ನೆರವೇರಿಸಿಕೊಡಬೇಕಾಗಿ ಈ ಮೂಲಕ ಕೇಳಿಕೊಳ್ಳುತ್ತಿದ್ದೇವೆ. ಧನ್ಯವಾದಗಳು. ಸಾರಬಂದುಲ್ನ ಪಣವದ ಸಹಕಾರ ಅಂಚನೆ ವಸ್ತು ರೂಪದ ಸಹಕಾರಡು ಈ ಕ್ಷೇತ್ರ ಬಾರಿ ಪುರ್ಲುಡೆ ಬೊಳಿಚಿಲನ್ಗೆ ತಂದು ಇನಿ ಕ್ಷೇತ್ರ ಲಕ್ಕದು ಉಂತುದುಂಡು ನೆತ್ ವರದಿ ವಾಚನವನ್ನು ಮಲ್ತುಕೋರಿನ ಅಂಚಿತಿನ ಸಹೋದರಿ ಇರೆಗೆ ಶೀಲತಾ ಇರೆಗೆ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಬಂದುಲೆ ಧರ್ಮ ವಿಚಾರಲಿನ ಸಾರ ತಿರ್ಲುಪಟ್ಟು ನಂಚಿತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮವನ್ನು ತುಂಬುಕೊನೊಂದುಲ್ಲ ஒரு ಶಿಲ್ಪಿ ಆಕಾರವಾಯಿ ನಂಚಿತಿನ ಕಲ್ಲು ಮರಕ್ಕೆ ಪುರ್ಲುದ ಆಕಾರ ಕೊರು ನಂಡಲ ಐಕೆ ಮಂತ್ರ ಉಚ್ಚಾರಡು ಪ್ರಕಾರದಿಂಜಾವನು ಏರಿಕೆಂಡ ಮಡಿವಂತ ಅರ್ಚಕೇರಿ ಬಂದುಲೆ ಸಮಾಜಗೂ ಒಂದು ಎಟ್ಟೆಪ್ಪದ ಸಂದೇಶದೊಟ್ಟುಗು ಸಮಾಜನು ಒತ್ತಟ್ಟು ಮಲ್ಪನಂಚಿತಿನ ಬೇಲೆ ಮಲ್ಪನ ಏರಿಕೆಂಡ ಇನಿ ಯತಿವರೆಣ್ಯರು ಇನಿ ಪರಮ ಪೂಜ್ಯ ಯತಿವರೆಣ್ಯರಾದ ನಮ್ಮ ಈ ಚಾವಡದಲ್ಲಿ ಹೆಸರು ಜೊತೆ ನಂಚಿತಿನ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಮೇರೆ ಧಾರ್ಮಿಕ ಕಾರ್ಯಕ್ರಮಡು ಆಶೀರ್ವಚನ ನನ್ನ ದುಂಬ ಪುರ್ತುಡು ಕೊರ್ರೆ ಬಲ್ಲಿರು ಬೇತೆ ಕಾರ್ಯಕ್ರಮಗೂ ಪೋರ ಇತ್ತಿ ನೀಡಿದವರ ಶ್ರೀಯುತ ಸುನಿಲ್ KR ಬೇರೆ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಒಂಜಿ ಭಿನ್ನ ಪಾತಿರೋಡು ಪನ್ಪಿನ ಚಿತ್ತಿನ ಭಿನ್ನ ಮಲ್ತೊಂದುಲ್ಲೆ ಒರಿ ಹಿಂದೂ ಸಂಘಟನೆ ಬೆನ್ಪಿನ ಚಿತ್ತಿನ ಒರಿ ಹಿಂದುತ್ವದ ಯುವಕೆಯಾದ ಅವೇತೋ ಹಿಂದೂ ಬಂಧುಲೇನೆ ಒತ್ತಟ್ಟು ಮಲ್ಪಾದು ಇನಿಕಾನಗ ಬಂಧುಲೆ ಕರ್ನಾಟಕ ವಿಶ್ವ ಹಿಂದೂ ಪರಿಷತ್ ಕರ್ನಾಟಕ ಪ್ರಾಂತ್ಯದ ಗೋರಕ್ಷಕ್ ಪ್ರಮುಖ ಆದ ಜವಾಬ್ದಾರಿಗೆ ತೊನ್ನೆ ಅತ್ತಂದೆ ನಮ್ಮ ನಂಬೋಲ್ಗೆದ ದೇವಸ್ಥಾನ ಶ್ರೀ ಕ್ಷೇತ್ರ ನೆಲ್ಲಿದ ಪುರ್ಲ ಬೊಳಿಚಿಲಿಗೆ ಎದುರು ಬಜ್ಜೆನ ಪಾಡ್ದು ಆ ಕ್ಷೇತ್ರ ಲಕ್ಕದು ಉಂತಾರೆ ಮಾಮಲ್ಲ ಕಾರಣೀಭೂತರಾಯನ ಅತ್ತಂದೆ ಆ ಕ್ಷೇತ್ರದ ಆಡಳಿತ ಮಂಡಳಿದ ಮುಕ್ಸ್ತೇರರಾಯನ ಚಿತ್ತಿನ ಶ್ರೀಯುತ ಸುನಿಲ್ KR ಮೇರೆ ಕಾರ್ಯಕ್ರಮನ ಉದ್ದೇಶಿಸಾದ ಒಂಜಿ ಪಾತಿರಡು ಪನ್ಪಿನ ಚಿತ್ತಿನ ಭಿನ್ನ ಇರಡ ಮಲ್ತೊಂದುಲ್ಲ ಬ್ರಹ್ಮಶ್ರೀ ಶ್ರೀ ಸತ್ಯಸಾರಮಣಿ ದೇವಸ್ಥಾನ ಇದರ 10ನೇ ವರ್ಷದ ವಾರ್ಷಿಕೋತ್ಸವದ ನಿಮಿತ್ತ ನಡೆಯುತ್ತಿರುವಂತಹ ಧಾರ್ಮಿಕ ಸಮಾರಂಭದ ವೇದಿಕೆಯಲ್ಲಿರುವಂತಹ ಪರಮ ಪೂಜ್ಯ ಶ್ರೀ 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 ಈಶಪ್ರಿಯ ತೀರ್ಥ ಸ್ವಾಮೀಜಿಗಳ ಚರಣಗಳಿಗೆ ವಂದಿಸುತ್ತಾ ವೇದಿಕೆಯಲ್ಲಿರುವಂತಹ ಇಂದಿನ ಈ ಸಮಾರಂಭದ ಅಧ್ಯಕ್ಷರಾದಂತಹ ಪೂಜ್ಯರಾದಂತಹ ವಾಸ್ತವ ಭಟ್ರೆ, ಹಾಗೆಯೇ ಇನ್ನೋರ್ವರು ಪೂಜ್ಯರಾದಂತಹ ಬಲಿಪಗುತ್ತಿನ ವಿಠಲ್ ಶೆಟ್ರೆ, ಹಾಗೆಯೇ ಇನ್ನೋರ್ವ ಆತ್ಮೀಯರಾದಂತಹ ಮನ್ಮಥ್ ಜಿ ಶೆಟ್ರೆ, ಹಾಗೆಯೇ ನಮ್ಮ ಇನ್ನೋರ್ವ ಆತ್ಮೀಯರು ಎಲ್ಲ ಧಾರ್ಮಿಕ ಮತ್ತು ಸಾಮಾಜಿಕ ಕ್ಷೇತ್ರಗಳಲ್ಲಿ ಒಂದಷ್ಟು ಸಹಕಾರವನ್ನು ನೀಡ್ತಿರುವಂತಹ ಅರುಣ್ರೆ, ಹಾಗೆಯೇ ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯರೇ, ಬಂದಿರುವಂಥ ಎಲ್ಲ ಸಜ್ಜನ ಹಿಂದೂ ಬಂಧುಗಳೇ, ಈಗಾಗಲೇ ವರದಿ ವಾಚನದಲ್ಲಿ ಒಂದಷ್ಟು ಎಲ್ಲ ವಿಚಾರಗಳನ್ನು ತಮ್ಮ ಮುಂದೆ ಎಷ್ಟು ಖರ್ಚಾಗಿದೆ, ಎಷ್ಟು 2017ರಿಂದ 2026ರವರೆಗಿನ ಒಟ್ಟು ಈ ಕ್ಷೇತ್ರ ಯಾವ ರೀತಿಯಾಗಿ ಬೆಳಗಿದೆ ಮತ್ತು ಇದಕ್ಕೆ ಯಾವ ರೀತಿಯಾಗಿ ಎಲ್ಲರೂ ಸಹಕಾರಗಳನ್ನು ಕೊಟ್ಟಿದ್ದಾರೆ. ಒಂದು ಕ್ಷೇತ್ರ ಅಂತ ಹೇಳಿದರೆ ಅದನ್ನು ಮುನ್ನಡೆಸಬೇಕು ಮತ್ತು ಅದನ್ನು ಚೆನ್ನಾಗಿ ಹೋಗಬೇಕಂತ ಕೇಳಿದರೆ ಕೇವಲ ಅಲ್ಲಿರುವಂಥ ಸ್ಥಳೀಯರು ಮಾತ್ರ ಅಲ್ಲ, ಅಥವಾ ಪರವೂರ ದಾನಿಗಳು ಮಾತ್ರ ಅಲ್ಲ, ಆ ದಾನಿಗಳಿಗೆ ಮನಸ್ಸನ್ನು ಕೊಡುವವರಂತ ಕೇಳಿದರೆ ಅದು ಇಲ್ಲಿರುವಂತಹ ದೈವಗಳು. ಆ ದೈವಗಳ ಇಚ್ಛೆಯಿಂದ ನಮಗೆ ಈ ರೀತಿಯಾದಂತಹ ಒಂದು ಕ್ಷೇತ್ರ ಬೇಕು ಮತ್ತು ಈ ರೀತಿ ಆಗಬೇಕು ಎನ್ನುವುದನ್ನು ದೈವಗಳು ನಿರ್ಮಿಸಿಕೊಂಡಿದ್ದಾವೆ ಎಲ್ಲ ದಾನಿಗಳ ಸಹಕಾರದಿಂದ. ನಾವೆಲ್ಲ ನಿಮಿತ್ತ, ನಾವು ಒಂದಷ್ಟು ಅದಕ್ಕೆ ಬೇಕಾದಂತಹ ಎಲ್ಲವನ್ನು ಕೊಟ್ಟಿರ್ಬೋದು. ಹೇಗೆ ಕೊಟ್ಟಿದ್ದೇವೆ ಅಂತ ಕೇಳಿದರೆ ಆ ದೇವರುಗಳು ನಮಗೆ ಕೊಟ್ಟಿದ್ದರಿಂದ ನಾವು ಅದನ್ನು ಮತ್ತೆ ಸಮಾಜಕ್ಕೆ ಸಮರ್ಪಣೆಯನ್ನು ಮಾಡಿದ್ದೇವೆ. ಈಗ ಮತ್ತೆ ಸರ್ಕಾರಕ್ಕೆ ಅನುದಾನದ ಒಂದಷ್ಟು ವಿಚಾರಗಳನ್ನು ಹೇಳಿದರು. ಸರ್ಕಾರಕ್ಕೆ ಅನುದಾನ ಮತ್ತು ಅದಕ್ಕೆ ಬೇಕಾದಂತಹ ಮೇಲ್ಛಾವಣಿ ಇರ್ಬೋದು ಎಲ್ಲವೂ ಕೂಡ
ದೈವಗಳು ಆದಷ್ಟು ಬೇಗ ಶೀಘ್ರದಲ್ಲಿ ಅದನ್ನು ಮಾಡಿಸಿಕೊಡ್ತೇವೆ ಎನ್ನುವಂಥ ವಿಶ್ವಾಸ ನನಗೂ ಕೂಡ ಇದೆ, ನಿಮಗೂ ಕೂಡ ಇರ್ಬೋದು. ಹಾಗೆ ಒಂದಷ್ಟು ಚೆನ್ನಾಗಿ ಅಂದರೆ ನಾವು ಒಂದಷ್ಟು ಜನ ಇಲ್ಲಿರುವಂಥ ಕುಲ ಬಾಂಧವರೆಲ್ಲ ಸೇರಿ ಮತ್ತು ನಾವೆಲ್ಲರೂ ಒಂದು ಎನ್ನುವಂತಹ ಮನೋಭಾವದಿಂದ ಎಲ್ಲರೂ ಒಂದಾಗಿ ಈ ರೀತಿಯಾದಂಥ ಒಂದು ಒಳ್ಳೆಯ ಕ್ಷೇತ್ರ. ನನಗೆ ಅನಿಸುವುದು, ನಾನು ಹೋದ ವರ್ಷ ಅದರ ಹಿಂದಿನ ವರ್ಷ ನಾನು ಪ್ರತಿ ಸಲ ಇಲ್ಲಿಗೆ ಬರ್ತಾ ಇದ್ದೆ. ಬರಬೇಕಾದ್ರೆ ಇಲ್ಲಿರುವಂತಹ ಒಂದಷ್ಟು ಸ್ವಯಂ ಸೇವಕರ ತಂಡ, ಆ ಸ್ವಯಂ ಸೇವಕರ ತಂಡ ಎಲ್ಲರೂ ಕೂಡ ಎಲ್ಲ ಜಾತಿ ಮತ ಎಲ್ಲವನ್ನ ಬಿಟ್ಟು ನಾವೆಲ್ಲರೂ ಒಂದು ಎನ್ನುವಂತಹ ದೃಷ್ಟಿಯಿಂದ ಹಿಂದೂಗಳಾಗಿ ನಾವೆಲ್ಲ ಈ ಕ್ಷೇತ್ರದಲ್ಲಿ ಕೆಲಸವನ್ನು ನಿರಂತರವಾಗಿ ಮಾಡ್ತಾ ಮಾಡ್ತಾ ಈ ಕ್ಷೇತ್ರವನ್ನು ಒಂದು ಚೆನ್ನಾಗಿ ಅಂದರೆ ನಮ್ಮ ಹತ್ತೂರು ನಿಟ್ಟೆಯ ಭಾಗದಲ್ಲಿ ಒಂದು ಒಳ್ಳೆಯ ಮಾದರಿ ಕ್ಷೇತ್ರವನ್ನಾಗಿ ಮಾಡಿದ್ದೇವೆ. ಮಾದರಿ ಕ್ಷೇತ್ರ ಅಂತ ಹೇಳಿದರೆ ನನಗೆ ಅದರ ಜೊತೆಗೆ ಒಂದಷ್ಟು ವಿಚಾರಗಳು, ಒಂದಷ್ಟು ವಿಷಯಗಳು, ಒಂದಷ್ಟು ಸಾಮಾಜಿಕ ಚಟುವಟಿಕೆಗಳು ಕೂಡ ಆಗಬೇಕು. ಅವರು ಓದಬೇಕಾದ್ರೆ ನಾವು ಈ ರೀತಿಯಾದಂಥ ಕೆಲಸಗಳನ್ನು ಮಾಡಿದ್ದೇವೆ ಅಂತ ಹೇಳಿದರು. ಅದರಲ್ಲಿ ನನಗೆ ಒಂದು ಬಿಟ್ಟು ಹೋಗಿದೆ ಅಂತ ಅನಿಸ್ತದೆ. ನಾವಿಷ್ಟು ಜನ ಸ್ವಯಂ ಸೇವಕರ ತಂಡ ನಿರಂತರವಾಗಿ ಈ ದೈವಸ್ಥಾನಕ್ಕೆ ನಿಷ್ಠೆಯಿಂದ ಬದ್ಧತೆಯಿಂದ ಕೆಲಸವನ್ನು ಮಾಡ್ತಾ ಇದ್ದೇವೆ. ಹಾಗಿರಬೇಕಾದ್ರೆ ಇಲ್ಲೊಂದು ಭಜನಾ ತಂಡವನ್ನು ಏನಾದರೂ ನಾವು ಮಾಡ್ಬೋದಾ, ಭಜನೆಯನ್ನು ನಾವು ಇಲ್ಲಿ ಆರಂಭ ಮಾಡ್ಬೋದಾ, ಅಥವಾ ಈ ಏನು ಇವತ್ತು ಸತ್ಯಸಾರಮಣಿ ದೈವಸ್ಥಾನ ಇದೆ ಇದರಿಂದ ಒಂದು ಭಜನಾ ತಂಡ ಈ ರೀತಿಯಾಗಿ ಯೋಚನೆ ಮಾಡಿ ಇಲ್ಲಿ ಒಂದು ಭಜನಾ ತಂಡವನ್ನು ನಿರ್ಮಾಣ ಮಾಡಬಹುದಾ, ಭಜನೆಯ ಮೂಲಕ ನಾವೆಲ್ಲರೂ ಮತ್ತೆ ಒಂದುಗೂಡುವಂತಹ ನಿತ್ಯ ಒಂದುಗೂಡುವಂಥ ಕೆಲಸವನ್ನು ಈ ಸ್ಥಳದಲ್ಲಿ ಮಾಡಬಹುದಾ ಅಂತ ಒಂದು ಯೋಚನೆ. ಅದರ ಜೊತೆಗೆ ಈ ಸಮಾಜದಲ್ಲಿ ಮತ್ತೆ ಸಂಸ್ಕಾರವನ್ನು ಕೊಡುವಂತಹ, ನಮಗೆಲ್ಲ ಗೊತ್ತಿರ್ಬೋದು ಈ ವೇದಿಕೆಯಲ್ಲಿ ಮಾತಾಡುವಂಥ ವಿಚಾರ ಅಲ್ಲ, ಆದರೂ ಕೂಡ ಕೆಲವೊಂದು ವಿಷಯಗಳನ್ನು ಮಾತಾಡಬೇಕಾಗತ್ತೆ. ಒಂದಷ್ಟು 3-4 ಒಂದು ವಾರದಿಂದ ನಾವು ಸಾಮಾಜಿಕ ಜಾಲತಾಣಗಳನ್ನು ನೋಡ್ತಾ ಬಂದಿದ್ದೇವೆ. ಅದರಲ್ಲಿ TCS ಎನ್ನುವಂಥ ಒಂದು ಕಂಪನಿಯಲ್ಲಿ ಅದರ HR ಅಂದರೆ ಯಾರು ಜನಗಳ ಅಂದರೆ ಕೆಲಸಕ್ಕೆ ಬೇಕಾದಂತಹ ಸಿಬ್ಬಂದಿಗಳನ್ನು ನೇಮಕ ಮಾಡ್ತಾಳೆ, ಅವಳೇ ನಿದಾ ಖಾನ್ ಎನ್ನುವಂತಹ ಒಬ್ಬ ಮಹಿಳೆ ಯಾವ ರೀತಿಯಾಗಿ TCS ಕಂಪನಿಯಲ್ಲಿ ಅಲ್ಲಿರುವಂಥವರನ್ನ ಬೇರೆ ಮತಕ್ಕೆ ಮತಾಂತರ ಮಾಡುವಂಥ ಒಂದು ವ್ಯವಸ್ಥಿತವಾದಂತಹ ಷಡ್ಯಂತ್ರವನ್ನು ಮಾಡಿ ಅಲ್ಲಿ ಒಂದು ರೀತಿಯಾದಂಥ ಮತಾಂತರವನ್ನು ಮಾಡ್ತಾ ಇದ್ದಾರೆ. ಆ ಮತಾಂತರ ಆಗ್ತಾ ಇರುವವರು ಯಾರಂತ ಕೇಳಿದ್ರೆ ನಮ್ಮ ಹಿಂದೂ ಹೆಣ್ಮಕ್ಳು. ಯಾಕೆ ಆಗ್ತಾ ಇದ್ದಾರೆ ಅದನ್ನು ನಾವು ನಮ್ಮಲ್ಲಿ ಪ್ರಶ್ನೆ ಮಾಡ್ಕೊಳ್ಬೇಕಾಗ್ತದೆ. ಅದು ಯಾಕೆ ಆಗ್ತಾ ಇದೆ ಅಂತ ಕೇಳಿದರೆ ನಮ್ಮಲ್ಲಿ ಸಂಸ್ಕಾರದ ಕೊರತೆ ಇದೆ. ಆ ಸಂಸ್ಕಾರದ ಕೊರತೆಯಿಂದ ಈ ರೀತಿಯಾದಂತಹ ಘಟನೆಗಳು ಸಮಾಜದಲ್ಲಿ ನಡೀತದೆ. ಹಾಗಾಗಿ ಕೇವಲ TCS ಎನ್ನುವಂಥ ಕಂಪನಿ ಅಲ್ಲ, ಮೊನ್ನೆ ಇತ್ತೀಚೆಗೆ ಮಹಾರಾಷ್ಟ್ರದಲ್ಲಿ ಒಬ್ಬರನ್ನ ಬಂಧನ ಮಾಡಿದಾಗ ಅವನಲ್ಲಿ ಸುಮಾರು 18 ಹುಡುಗಿಯರ 6,000 ವಿಡಿಯೋಗಳು ಇತ್ತು ಅವರ ಮೊಬೈಲ್ನಲ್ಲಿ. ಅಂದರೆ ಇದು ಯಾವುದೋ ಕೂಡ ನಾವು ಕತೆಗಳನ್ನು ಅಂತ ಹೇಳುವಂಥದ್ದಲ್ಲ, ಪತ್ರಿಕೆಗಳಲ್ಲಿ ವರದಿಗಳು ಬಂದದ್ದು ಮತ್ತು ಪೊಲೀಸ್ ಇಲಾಖೆ ಇದನ್ನು ಬಹಿರಂಗವಾಗಿ ಹೇಳಿರುವಂಥದ್ದು. ಅವನನ್ನು ಬಂಧನ ಮಾಡಲಾಗಿದೆ. ಅಂದರೆ ಈ ರೀತಿಯಾಗಿ ಹುಡುಗಿಯರು, ನಮ್ಮ ಹೆಣ್ಮಕ್ಕಳು ಅಥವಾ ನಮ್ಮ ಸಮಾಜ ಯಾವುದೋ ಒಂದು ಆಸೆ ಆಮಿಷಗಳಿಗಿರ್ಬೋದು ಅಥವಾ ಯಾವುದೋ ಒಂದು ವ್ಯವಸ್ಥಿತ ಷಡ್ಯಂತ್ರಗಳಿಗೆ ಬಲಿಯಾಗಬಾರ್ದು. ನಾವು ಸುಸಂಸ್ಕೃತರಾಗಿ ಯಾವ ರೀತಿಯಾಗಿ ದೈವಸ್ಥಾನದಲ್ಲಿ ನಾವೆಲ್ಲ ಒಂದಾಗ್ತಾ ಇದ್ದೇವೆ, ಕೇವಲ ಒಂದಾಗುವುದು ಮಾತ್ರ ಅಲ್ಲ, ಮತ್ತು ನಾವು ಗಟ್ಟಿಯಾದಂತಹ ಸ್ವಾಭಿಮಾನಿ ಹಿಂದೂಗಳಾಗಬೇಕು. ಅದಕ್ಕೋಸ್ಕರ ಸಂಸ್ಕಾರವನ್ನು ಕಲಿಸಿಕೊಡುವಂತಹ ಒಂದು ಸಣ್ಣ ಬಾಲ ಸಂಸ್ಕಾರವನ್ನು ಇಲ್ಲೇನಾದರೂ ಸಣ್ಣಂದಿನಿಂದಲೇ ಮಕ್ಕಳಿಗೆ ನಾನು ಹಿಂದೂ ಮತ್ತು ನನಗಿರುವಂಥದ್ದು ಹಿಂದೂ ದೇಶ, ನಾನು ಇಲ್ಲಿ ನನ್ನ ದೈವಸ್ಥಾನ, ನನ್ನ ಬ್ರಹ್ಮಸ್ಥಾನ, ನನ್ನ ದೇವಸ್ಥಾನ ಇದನ್ನೆಲ್ಲವನ್ನ ಕೂಡ ನಾನು ಇಲ್ಲಿ ಮಾತ್ರ ಮಾಡಿ ಚೆನ್ನಾಗಿ ಇಟ್ಕೊಳ್ಬೋದು, ನಾನು ಇಲ್ಲಿ ಮಾತ್ರ ಪೂಜೆ ಮಾಡ್ಬೋದು. ಅದಕ್ಕೋಸ್ಕರ ಮತ್ತೆ ನಾವು ಅದನ್ನು ಉಳಿಸಿಕೊಳ್ಳುವಂಥ ಪ್ರಯತ್ನ, ನಾವು ಅದನ್ನು ರಕ್ಷಣೆ ಮಾಡುವಂಥ ಕರ್ತವ್ಯ ನಮಗೆಲ್ಲರಿಗೂ ಇದೆ. ಆ ಎಲ್ಲ ಸ್ವಯಂ ಸೇವಕರು ನಾವು ಇಲ್ಲೇನಾದರೂ ಒಂದು ಬಾಲ ಸಂಸ್ಕಾರ, ಚಿಕ್ಕ ಮಕ್ಕಳಿಗೆ ಸಂಸ್ಕಾರವನ್ನು ಕೊಡುವಂಥ ಕೆಲಸ ನಮ್ಮಿಂದ ಆಗ್ಬೋದಾ, ಈ ರೀತಿಯಾಗಿ ಯೋಚನೆ ಮಾಡುವಂಥ ಕೆಲಸವನ್ನು ಇಲ್ಲಿರುವಂತಹ ಸ್ವಯಂ ಸೇವಕರು ಮಾಡಬೇಕು. 10ನೇ ವರ್ಷದ ಕಾರ್ಯಕ್ರಮವನ್ನು ತುಂಬ ಯಶಸ್ವಿಯಾಗಿ, ತುಂಬ ಚೆನ್ನಾಗಿ, ನಿರಂತರವಾಗಿ, ನನಗೆ ಅನಿಸುವುದು ಆ ಯುವಕರ ತಂಡ ಸುಮಾರು 1 ತಿಂಗಳುಗಳಿಂದ ನಿರಂತರವಾಗಿ ಈ ಕ್ಷೇತ್ರದಲ್ಲಿ ಭಾರಿ ಶ್ರಮವನ್ನು ಪಡುವಂಥದ್ದು, ಕರಸೇವೆಗಳನ್ನು ಮಾಡ್ತಾ ತುಂಬ ಚೆನ್ನಾಗಿ ಕೆಲಸವನ್ನು ಮಾಡ್ತಾ ಇದೆ. ಅವರಿಗೆ ನನ್ನ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಶ್ರೀರಾಮ್.
ధర్మ విచారులైన సారా తిర్లుపట్టు నుంచి తిన ధార్మిక సభా చావಡಿಡು ಭಿನ್ನ ಪಾತಿರ నుంచి తిన ಶ್ರೀಯುತ ಸುನಿಲ್ ಕೆಆರ್ ಮೇರೆಗೆ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಬಂದರೆ ನನ್ನ ದುಂಬುದ ಪಾತಿರುಗು ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಸಾಂದೀಪನಿ ಸಾಧನಾ ಆಶ್ರಮ ಶ್ರೀ ಕ್ಷೇತ್ರ ಕೇಮಾರು ಈ ಮೇರಿನ ಗುರುಭ್ಯೋ ನಮಃ. ಯೋಂತ ಪ್ರವಿಶ್ಯ ಮಮ ವಾಚಮಿಮಾಂ ಚ ಪ್ರಸುಪ್ತಾಂ ಸಂಜೀವಯತ್ ಅಖಿಲ ಶಕ್ತಿಧರ ಸ್ವಧಾಮ್ನ ಅನ್ಯಂಚ ಹಸ್ತ ಚರಣ ಶ್ರವಣತ್ವಗಾದೀನ್ ಪ್ರಾಣನ್ನಮೋ ಭಗವತೆ ಪುರುಷಾಯ ತುಭ್ಯಂ. ಮೂಕಾಂಬಿಕಾ ಕೃಪಾಲೋಕಾತ್ ಆಕಾಂಕ್ಷಿಕ ಫಲಪ್ರದ ಮೂಕಾನ್ ಕೃತಮೇ ಶತ್ರುಂ ಏಕಾಂತಿಕ ಜನಪ್ರಿಯ. ಈ ಸತ್ಯಸಾರಾಮಣಿ ದೈವದ 10ನೇ ವರ್ಷದ ಕಾರ್ಯಕ್ರಮ ಇಂಕ ಈ ಸತ್ಯಸಾರಾಮಣಿ ಪನ್ನಗ ಇಂಕ ಏಪಲ ನೆನಪಾಪಿನಿ ಕಳಸದ ಕೈತಲ್ ಕಗ್ಗಿನಲ್ಲ ಅಂದೊಂದು ಜಾಗ ಉಂಡು. ಪ್ರತಿ ವರ್ಷಲೆನಲ್ಲಿಪ್ಪುವೆ ಇಂಕ ಅಡೆ ಪೋಪಿನೋನ ಮಸ್ತ್ ಖುಷಿ ದಾಯ ಪನ್ನಗ ಒಂಜಿ ಮುಗ್ಧ ಹೃದಯದ ಒಟ್ಟುಗೊಂಜಿ ಇಂಕೊಂಜಿ ಒಂಜಿ 2 ಗಂಟೆ ಕುಲ್ಲರ ದಿಕ್ಕೊಂಡು ಅಂಚ ಇನಿ ಅವಲ ಇನಿ ರಿಪೀಟ್ ಆಂಡ್ ದಾಯ ಪನ್ನಗ ಈ ದೂಬದ ಕಟ್ಟೆಡ 10 ಉರುಡು ಒಂಜಿ ಆತ್ ಮುಗ್ಧ ಹೃದಯದ ಒಟ್ಟುಗು ನಂಗೆ ಕುಲ್ಲು ನಂಚಿತ್ತಿನ ಯೋಗ ತಿಕ್ಕನೆ ಇಂಕ ಅವು ಇಂಕ ಮಸ್ತ್ ಖುಷಿಗೆ ನಾನು ಪೊರ್ಲು ಮತ್ತೆ ರಿಸೀವ್ ಮಾಡ್ತಾರೆ ಮಸ್ತ್ ಮೋಕೆಡ್ ರಿಸೀವ್ ಮಾಡ್ತಾರೆ ಮಸ್ತ್ ಖುಷಿ ಕೋರ್ನ ದಯಪನ್ನಾಗ ಇಂಕೊಂಜಿ ಪಾತೆರ ನೆನಪಾಪುಂಡು. ಆಗಸ್ಟ್ 14, 1947 ಸ್ವಾತಂತ್ರ್ಯ ದಿಕ್ಕುಂಡು ಮಧ್ಯರಾತ್ರಿ ಸ್ವಾತಂತ್ರ್ಯ ದಿಕ್ಕನಾಗ ಪೂರ ಜನಕ್ಕುಲ್ಲ ಸ್ವಾತಂತ್ರ್ಯದ ಆಚರಣೆ ಮಲ್ತದ ಮಾತ ಗಮ್ಮತ್ ಮಂತೊಂದುಲ್ಲೇರು ಅಂಡ ಒಂಜಿ ಇಲ್ಲಾಡು ರಾತ್ರಿ 12 ಗಂಟೆಗೆ ಒರಿ ಪುಸ್ತಕ ಓದೊಂದುತ್ತೇರಿಗೆ ಪುಸ್ತಕ ಓದೊಂದು ಪುನಗ ಏರಪೋದು ಕೇನ್ವೇರಿಗೆ ಇನಿ ಇಡೀ ದೇಶೋಗೆ ಸ್ವಾತಂತ್ರ್ಯ ತಿಕ್ಕದುಂಡು ಆಂಡ್ ನನ್ನ ಈರಿ 12 1 ಗಂಟೆ ಪೊರ್ತುಗಲ ಇರು ಪುಸ್ತಕ ಓದುವರತ್ತ ದ್ಯಾಗ್ ಬಂದಕ್ಕೆ ಏನಾಗ ಆರ್ ಪನ್ಪೇರಿಗೆ ಏತು ಜನಕ್ಕೆ ಸ್ವಾತಂತ್ರ್ಯ ತಿಕ್ಕದಿನ ಏರೆಗೆ ಸ್ವಾತಂತ್ರ್ಯ ತಿಕ್ಕದಿನ ಅಗುಲು ಪೂರ ಆಚರಣೆ ಮಂತೊಂದುಲ್ಲೇರು ಆಂಡ ಯಾನು ಪುಸ್ತಕ ಓದುವೆ ದ್ಯಾಪನ್ನಾಗ ಎನ್ನ ಸಮಾಜಗು ಎನ್ನಂಚಿತ್ತಿನ ಬಡವರಿಗೆ ನನ್ನಲ ಸ್ವಾತಂತ್ರ್ಯ ತಿಕ್ಕದುಜಿ ಇಂದು ಪನ್ಪಿನ ಪಾತ್ರ BR ಅಂಬೇಡ್ಕರ್ ಪನ್ಪೇರು ಅಂಚೆ ಎತೋ ಜನಕ್ಕೆ ಸ್ವಾತಂತ್ರ್ಯ ತಿಕ್ಕದುಜಿ ಅಂಚಿತ್ತಿನ BR ಅಂಬೇಡ್ಕರ್ ಇಂಕ ಮಸ್ತ್ ಖುಷಿ ಕೊರ್ನೆ ಅಂಚಿತ್ತಿನ ಆರು ನಮಕ್ ಆದರ್ಶ ವ್ಯಕ್ತಿ ಯಾನು ನಿಗಲ್ನ ಈ ಒಂಜಿ ಸತ್ಯ ಸಾರಾಮಣಿ ದೈವೋಡು ಯಾನ್ ಕೇವಲ ಧಾರ್ಮಿಕವಾದ ಮಾತ್ರ ಉನೇನು ದೀವೋಡ್ಚಿ ನೆಟ್ಟು ಸುನಿಲ್ ಕೆಆರ್ ಪನ್ನೆ ಲೆಕ್ಕ ನಮ್ಮ ಸಮಾಜ ಕಟ್ಟಣ ಅಂಚಿತ್ತಿನ ಮಲ್ಲ ಕೆಲಸ ಮಲ್ಪೋಡು ತುಲೆ ಇನಿ ನಮ್ಮ ಒವೇ ಸಮಾಜ ಮಿತ್ತು ಬರೋಡು ನಂಡ ಜೋಕ್ಲೆಗೆ ಎಜುಕೇಶನ್ ಕೊರ್ಪಿನ ಅಂಚಿತ್ತಿನ ಬಾರಿ ಪ್ರಾಮುಖ್ಯವಾಯಿನ ಅಂಚಿತ್ತಿನ ಜೋಕ್ಲೆ ವಿದ್ಯಾಭ್ಯಾಸ ಕೊರು ಯಾಮನ್ಪೆ ಕೇವಲ ಒಂಜಾತ್ ಕದೋನಿ ಬುಡ್ನ್ಯಾಪಲೆ ಗರ್ನಲ್ ಬುಡ್ನ್ಯಾಪಲೆ ನಮ್ಮ ಸಮಾಜದ ಎಡ್ಡೆ ಆಪುಚಿ ನಮ್ಮ ಸಮಾಜ ಎಡ್ಡೆ ಓಡು ನಂಡ ಸಮಾಜದ ಕಟ್ಟ ಕಡತ ವ್ಯಕ್ತಿಗಳ ವಿದ್ಯೆ ಕೊರ್ಪಿನ ಅಂಚಿತ್ತಿನ ಕೆಲಸ ಮಲ್ಪೋಡು ವಿದ್ಯೆ ಕೊರ್ನ ಮಾತ್ರ ಅವು ನಮ್ಗೆ ಈ ಒಂಜಿ ಸತ್ಯಸಾರಾಮಣಿ ದೈವದ ಒಂಜಿ ನಡೆಟ್ಟು ಏರಾಂಡಲ ಒಂಜಿ ಬಾಲೆ ಹತ್ರ ಏರಾಂಡಲ ನಗಲ ಸಮಾಜದ ಜೋಕುಲು ಒಂಜಿ IAS IPS ಅತ್ ಇಂಜಿನಿಯರ ಡಾಕ್ಟರ್ ಆಯಿರಂದ ಅವು ಒಂಜಿ ಬಾರಿ ಮಲ್ಲ ಸಾಧನೆ ಅಂತ ಪನ್ಯಾರ ಇಂಕ ಮಸ್ತ್ ಖುಷಿ ಆಪುನೆ ಮಸ್ತ್ ಸಂತೋಷ ದೇಪನಾಗ ಅವು ಬಾರಿ ಮುಖ್ಯವನು ಬೊಕ್ಕ ಒಟ್ಟಾರೆ ಏನಿಗಲೇ 10 ವರ್ಷದ ಕಾರ್ಯಕ್ರಮ ಏನಾಲೆತ್ತದು ಒಂಜಿ ಗಮ್ಮತ್ ಮಲ್ತಿನ ಪಲ್ಲೆ ಸಮಾಜದಲ್ಲ ಎಡ್ಡೆ ಆಗುತ್ತೆ ಕಾರ್ಯಕ್ರಮಕ್ಕೆ ಪೋಪಿನ ಯಾನ್ ನೇರವಾದ ಪಾತಿರು ಕಾರ್ಯಕ್ರಮ ಪೋಪಿನನೇ ಮಲ್ಲ ಸಮಸ್ಯೆ ಯಾನಿತ್ತ ಕಾರ್ಯಕ್ರಮ ಪೋಪಿನನೇ ಕಮ್ಮಿ ಮಲ್ದೆ ಸುನಿಲ್ಲ ಬಂಡೆ ಅನಿತ್ತೆ ದೇವನ್ನಾಗ ಕಾರ್ಯಕ್ರಮಕ್ಕೂ ಆಗಲು ಲೆಪ್ಪೇರ್ದಾದಕ್ಕೆ ಉದ್ದೇಶ ಗುರಿ ಒಂಜಲ ಅಪ್ಪುಜಿ ಅಂಡ ಮೂಲೊಂಜಿ ಉದ್ದೇಶ ಪತ್ತದ ನಮ್ಮತ್ ಸೇರ್ದ ಮಸ್ತ್ ಕಾರ್ಯಕ್ರಮ ಮರಣೊಂಜಿ ಕಾರ್ಯಕ್ರಮ ಎಂಕಲ್ನ ಊರುಡೊಂಜಿ ಕಾರ್ಯಕ್ರಮ ಇಂಚೆನೆ ನಾನು ಬರಿಟ್ಟು ಕುಲ್ಲಾದೆ ಮಾತೇರು ಪಾತೇರಿ ಬೊಕ್ಕ ಎನ್ನ ಪಾತೆರೆ ಪೂರಾದ ಕಡೆ ಅಧ್ಯಕ್ಷರ್ಲ ಪಾತಿರ್ದಾತ್ ನೈಟ್ ಬೊಕ್ಕ ಕಡೆಕ್ ಎನ್ನ ಆಶೀರ್ವಚನ ಅನಾಗ ಪೊರ್ತಾತನ್ ರಾತ್ರಿ MC ಮಲ್ಪನಾರ್ ಬಂಡೇರು ಇತ ಕೇಮಾರ ಸ್ವಾಮಿಲ್ ಪಾತಿರ್ವೇರು ವನಸು ಗೋಪಿನಗಲೆ ಪೋಲಿ ಬಂಡೇರು ಪೂರ ಜನ ಲಕ್ಕೊಂದು ವನಸು ಹೋಯ್ ಉದ್ದೇಶ ಅಜ್ಜಿ ಗುರೀಜ್ ಎನ್ನ ಕರಿಸತ್ಯ ಎನ್ನೊಂಜಿ ಅತ್ಯಂತ ಆತ್ಮೀಯ ಸ್ವಾಮೀಜಿ ತೀರಿಯರ್ ಮುಕ್ತರಾಯರ್ 6ನೇ ಶ್ರದ್ಧಾಂಜಲಿ ಸಭೆ ಅನಾಗ MC ಮಲ್ಪನಾರ್ ಬಂಡೇರು ಇತ್ತ ಮುಕ್ತರಾಯನ ಚಿತ್ತಿನ ತೀರ್ಣಿಯ ಸ್ವಾಮಿಲೇಗ ಕೇಮಾರ ಸ್ವಾಮೀಜಿ ಅತ್ಯಂತ ಆತ್ಮೀಯರು ಅಂಡ ದಾದ ಮಲ್ಪುನು ಪಾಪ 6 ಸ್ವಾಮಿಲೇನ್ ಬುಡ್ದು ಪೋಯೇರು ಬಂಡೇರು ಪನ್ನ ಮೊಗಲ್ನಟ್ಟನಿ ಏನಲ್ಲಿ ತೊಂಬು ಹೊಡುಂದ
ಏನ ಉದ್ದೇಶ ಗುರಿ ಒಟ್ಟು ಗಮ್ಮತ್ತ ಕಾರ್ಯಕ್ರಮ ತುಲೆ ಒಂಜಿ ನಮ್ಮ ಊರುಡು ತುಳುನಾಡು ಒಂಜಿ ಮೂಜಿನಾಲ್ ಬ್ಯಾಂಕ್ ಇತ್ತ ಒಂಜಿ ವಿಜಯ ಬ್ಯಾಂಕ್ ಇತ್ತ ಆ ವಿಜಯ ಬ್ಯಾಂಕ್ ಇತ್ತ ಬರೋಡಾ ಬ್ಯಾಂಕ್ ಅದು ಮರ್ಜ್ ಆತ ಬರೋಡಾ ಬ್ಯಾಂಕ್ ಅದು ಮರ್ಜ್ ಆತ ನಾನೊಂಜಿ ಕಾರ್ಪೊರೇಷನ್ ಬ್ಯಾಂಕ್ ಇತ್ತ ಆ ಕಾರ್ಪೊರೇಷನ್ ಬ್ಯಾಂಕ್ ಇತ್ತ ಯೂನಿಯನ್ ಬ್ಯಾಂಕ್ ಅದು ಜಾಯಿಂಟ್ ಆತ ಐತೊಟ್ಟು ಮರ್ಜ್ ಆತ ನಾನೊಂಜಿ ಸಿಂಡಿಕೇಟ್ ಬ್ಯಾಂಕ್ ಇತ್ತ ಆ ಸಿಂಡಿಕೇಟ್ ಬ್ಯಾಂಕ್ ಇತ್ತ ಕೆನರಾ ಬ್ಯಾಂಕ್ ಅದು ಮರ್ಜ್ ಆತ ನಮ್ಮನ ತುಳುನಾಡದ ಪೂರ ಬ್ಯಾಂಕ್ ಪೂರ ಮರ್ಜಿ ಒಟ್ಟ ಒಂದಿಲ್ಲ ಅಂಡ ತುಳುನಾಡದ ಜನಕ್ಕುಲು ಒಟ್ಟ ಪೂಜೆ ಅವು ಬಾರಿ ಬೇಜಾರದ ವಿಷಯ ಒಂಜಿ ಎಡ್ಡೆ ಗಾತ್ರ ಇನಿತುಲೆ ತುಳುನಾಡು ಏತ್ತು ಅನ್ಯಾಯ ಒಂದುಂಡು ಏತ್ತು ಫ್ಯಾಕ್ಟ್ರಿಲ್ ಬರೊಂದಿಲ್ಲ ಒಂಜಿ ತುಳು ಎಡಮನೆ ಪರಿಚಯದ ತೇರೋಡು ತುಳುಕೊಂಜಿ ಸ್ಥಾನಮಾನ ದಿಕ್ಕೋಡುವನ ನಮ್ಮ ಏರ್ಲ ಒಟ್ಟ ಪೂಜ ಅಂಡ ಇನಿ ಒಂಜಿ ಒಂಜಿ ದುಬದ ಕಟ್ಟೆ ಹತ್ತೂರು ಸತ್ಯ ಸಾರಾಮಣಿ ದೈವದ ನೆಲೆಟ್ಟು ಈತ ಜನ ನಿಗಲು ಒಟ್ಟಾತಾರ ಮರ್ಜಾತಾರದಿಲ್ಲ ಅವು ಹೆಂಗ್ ಮಸ್ತ್ ಖುಷಿ ಕೊರ್ನಿ ಅಂಚಿತ್ತಿನ ವಿಷಯ ನಮ್ಮ ಒಟ್ಟ ಒಡೆ ಫಲ ಅವು ಬಾರಿ ಬ್ರಹ್ಮ ಇನಿ ಪ್ರಪಂಚ ಒಡೆ ಪೋಂದುಂಡು ತುಲೆ ಇಂಕ ಅರ್ಥ ಮಂದಿನ ಅಂಚಿತ್ತಿನ ಕೆಲವು ವಿಚಾರಗಳು ತುಲೆ ಸಿಟ್ಟಿಟ್ಟು ಪೋಲೆ ತುಲೆ ನಿಗುಲು ಅಪ್ಪೆಮ್ಮೆ ವೃದ್ಧಾಶ್ರಮ ಉಡುಪುನು ಜೋಕುಲು ಹಾಸ್ಟೆಲ್ ಡುಪ್ಪುನು ಇಲ್ಲದ ಯಜಮಾನೆ ನಾಯಿ ಪತ್ತೊಂದು ವಾಕಿಂಗ್ ಮಲ್ಪುನು ಒಂಜಿ ಅರ್ಥದಂತಿನ ಪ್ರಪಂಚ ಇತ್ತೆ ಎನ್ನ ಅತ್ಯಂತ ಆತ್ಮೀಯ ಸುನಿಲ್ ಕೆ.ಆರ್. ಪಂಡೇರ್ ಏನನ್ನು 2000 ಮೂಜೆಟ್ಟು ಸುರು ಕರಿಯ ಕಲ್ಲುಡು ಶನಿ ಪೂಜೆ ಅನ್ನಗ ಒಯ್ದಿನಿ ಐಡುವಕ್ಕ ಏತ್ ಕಾರ್ಯಕ್ರಮದ ಎಂಗ್ಲ ಸಂಘಟನೆ ಮಸ್ತ್ ಸಪೋರ್ಟ್ ಮಂದಿನ ಮಸ್ತ್ ಎಡ್ಡೆ ದೇವಸ್ಥಾನದ ಮೂಲ ನೆಲ್ಲಿಡೊಂಜಿ ಎಡ್ಡೆ ದೇವಸ್ಥಾನ ಕಟ್ಟಿಯರು ಮಸ್ತ್ ಖುಷಿ ಕೊರ್ನೆ ಅಂಚಿತ್ತ ವಿಷಯ ಗುರುದೇವ್ರನ ನಿತ್ಯಾನಂದೇರ್ನ ಮಸ್ತ್ ಭಕ್ತೇರು ಆರೊಂಜಿ ವಿಚಾರನ್ ಬಂಡೇರು ಎಂಕೊಂದು ನೆನಪಾಪುನು ಮರಣಿ ಮಠಕ್ ಬತ್ತಿನಾರೊಂಜಿ ವಿಚಾರನ್ ಬಂಡೇರು ಬರೀ ಅಮ್ಮೆ ತರಕ ಕೈ ಬಿರ್ದು ಬುಲ್ತೊಂದುಲ್ಲೆಗೆ ಪೋಯಿನಾರ್ ಕೆಂಡೇರಿಗೆ ಇರ್ದ್ಯಾಗ್ ಬುಲ್ತೊಂದುಲ್ಲಾರು ದ್ಯಾಗ್ಲ ಜನ ಮಗಲ್ನ ಮದ್ಮ್ಯಾಂಡ್ ಅಂದ ಮಗಲ್ನ ಮದ್ಮ್ಯಾಂಡ್ ನನ್ನ ಕುಸಿತ ವಿಷಯ ಮರ ತೆಲ್ಪೊಡಿ ಇರ್ಬುದೇ ಬುಲ್ಪುನ್ ಮಗಲ್ನ ಮದ್ಮ್ಯಾಂಡ್ ಬಂದ್ಪಾರು ಇರು ಎಂಕ್ ಕಾಕಾಜಿ ಕೊರ್ತು ಜಾರು ಮಂಡೇರಿಗೆ ಆತನಗ ಅಮ್ಮೆ ಮಂಡೇರಿಗೆ ಅಲ್ಲಿ ಎಂಕ್ಲ ಕಾಕಾಜಿ ಕೊರ್ತು ಜಾಲ್ ಮಾರೆ ಒರಿ 75,000 ಐಫೋನ್ ಕೊರಿ ಆಯನೊಟ್ಟು ಸೀದಾ ಪೋಯಲ್ಲ ಇನಿ ಒಡೆ ಪೋಂದುಂಡು ಪರಿಸ್ಥಿತಿ ಜೋಕ್ಲೆಗ್ ಒಂಚೂರು ಸಂಸ್ಕಾರ ಸಂಸ್ಕೃತಿ ಕೋರ್ಲೆ ನಮ್ಮ ಎಲ್ಲಿ ಪುನಗ ನಮ್ಮ ಬುಲ್ತುನುಂದ ನಮ್ಮ ದಾದನಲ ಜೋಕುಲು ಬುಲ್ತೇರುಂದ ಆ ಜೋಕ್ಲೆಗ್ ಸಮಾಧಾನ ಮಲ್ಪರ ಅಜ್ಜೆ ಒಕ್ಕ ಅಜ್ಜಿ ಇತ್ತೇರು ಹಿರಿಯಾರುಲೇರು ಕೆನ್ನೆ ಅಜ್ಜೇರ್ ಒಕ್ಕ ಅಜ್ಜಿ ಸಮಾಧಾನ ಮಲ್ತೊಂತೇರು ಇನಿ ಅಜ್ಜೇರ್ ಅಜ್ಜಿ ಇಜ್ಜೇರು ಅಜ್ಜೇರ್ ಲಜ್ಜಿ ಅಜ್ಜಿ ಕತೆ ಲಜ್ಜಿ ಓವ್ಲಜ್ಜಿ ಇನಿ ನಮ್ಮ ಜೋಕುಲ್ ಬುಲ್ತುಂಡ ಸುರು ಮಲ್ಪನ ಕೆಲಸ ಏನ ಮೊಬೈಲ್ ಗೊರ್ಪಿಟ್ಟ ಮೊಬೈಲ್ ಗೊರ್ನಾಣ ಬಾಲೆ ಮನಿ ಪೂಜಿ ಒಕ್ಕ ಜೋಕ್ಲೆಗ್ ಆ ಮೊಬೈಲ್ ಕಲ್ತ ಬಾತ ಆ ಜೋಕ್ಲೆಗ್ ದಾದ ಒಂಜಿ ಆತ್ಮಶಕ್ತಿ ತುಲೆ ಹಿರಿಯಾರುಲೇರು ಆಡ ಕೆನ್ನೆ ಭಟ್ರುಲ್ಲೇರು ಆಡ ಕೆನ್ನೆ ಎಂಕುಲು ಎಲ್ಲಿ ಪುನಗ ಶಾಲೆಗೆ ಪೋನಾಗ ಒಂಜಿ ಏತ್ತು ಪೆಟ್ಟು ಮಾಸ್ನಗಲ ಪೆಟ್ಟೇನ ಒಂಜಿ ಪೆತ್ತ ಕೈಕಂಜಿ ವಾಡ್ಲೆಕ್ಕ ಪೆಟ್ಟು ವಾಡೊಂದುತ್ತೆ ಏನ ಮೂಲು ಪಿಂಗಾಂದ ಕೈತಲ್ಲ ಮೂಲು ನಿಗಲ್ಲ ರೋಡ್ ಅಂಶ ಉಂಡುತ್ತಿಲ್ಲ ಅಂಚೆ ಆತು ದಪ್ಪ ಹೊಂದಿತ್ತು ನಂಗೆ ಇನಿ ಜೋಕ್ಲೆ ಪೆಟ್ವಾಡಿ ಅರೇಂಜ್ ಕೇಂದ್ರೇಜ್ ದಾಲಜಿ ಪಾತೆರ್ರೇಜ್ ಇನಿತುಲೆ ವೇದಿಕೆ ನಮ್ಮ ಏರಿ ಹಿರಿಯಾಗುಲು ಉಲ್ಲೇರ ನಮ್ಮ ದಾದಾಂಡಲ ಮಿತ್ತ ಬೈದಡ ನಮ್ಮ ಎಡ್ಡೆ ತಡ ಅಪ್ಪೆಮ್ಮೆ ಬೊಕ್ಕ ಮಾಸ್ನಗುಲು ಪಾಡ್ದಿನ ಪೆಟ್ಟಿರ್ದು ಬನ್ಯಾರಿಂಗ್ ಮಸ್ತ್ ಖುಷಿ ಆಪುನೆ ಆ ಪೆಟ್ಟಿರ್ದು ಇನಿ ಜೋಕುಲು ಏಪ ಅಪ್ಪಮ್ಮನ ಮಾಸ್ನಗಲ ಪೆಟ್ಟು ತಿನ್ಪಿನ ಕೈದು ಮಲ್ತಾನ ಐಡ್ ಬಕ್ಕ ಪೊಲೀಸ್ ತಾಕಲ್ಲ ಪೆಟ್ಟು ರೋಡ್ ಪೆಟ್ಟು ತಿನ್ ಯಾರು ಸುರು ಮಲ್ತ ಜೋಕ್ಲೆಗ್ ಆತ್ಮಶಕ್ತಿ ಇಚ್ 1% 2% ಮಿನಿ ಕಮ್ಮಿ ಅಂಡ ಜೋಕುಲ್ ಮನದಾನಿ ಗುವೆಲ್ಡ್ ಏನ್ ಏಪಲ ಪನೊಂದು ಪೆ ತುಲೆ ಒಂಜಿ ಬಾಲೆ ಎಂಕಲ್ನ ಊರುಡಾತಿನ ಒಂಜಿ ಬಾಲೆ ಇಂಗ್ಲಿಷ್ ಮೀಡಿಯಂ ಪೋಪಿನ್ 72% ಮಾರ್ಕ್ 98 ಈ ಬಾಲೆ ಕಾಂಡಲಕ್ಕದ ಮುಲ್ಪುಂಡು ಇನ್ನ 2% ಓಡೆ ಪೋಂಡು 2% ಓಡೆ ಪೋಣು ಮೇ 2% ನಾನು ಒರಿ ಕನ್ನಡ ಮೀಡಿಯಂ ದ ಬಾಲೆ ಇಮೆ ಫೇಲ್ 2% ಮಾರ್ಕ್ ಮ್ಯಾಗ್ ಮೇ ಕಾಂಡೆ ಬೊಲ್ಪುಗುಲಕ್ಕದು ಚಪ ನೀರ್ ಮೀದು
ಒಂಜಿ ಅನ್ಗಾಯಿ ಪತ್ತೊಂಬೋದು ದೇವರೆಗ್ ಅನ್ಗಾಯಿ ಮಲ್ತದು ದೇವರ 2% ಆಂಡಲ ಕೊಡ್ತತ್ತ ಮಾರ ಅಂದ್ ಪಂಡದು ಆ ಪ್ರಸಾದವನ್ನು ಮಾಸ್ಟೇಕ್ ಒಂದು ಕೊಡ್ದ ಮಾಸ್ಟರ್ ಯಾನ್ ಪೇಪರ್ ದಾಲ ಬರೆತಿಜಿ ಖಾಲಿ ರಿಜಿಸ್ಟರ್ ನಂಬರ್ ಬರೆತೀನಿ ಆ ರಿಜಿಸ್ಟರ್ ನಂಬರ್ಗೆ ಇರು ಪಾಪ ಒಂಜಿ 2% ಕೊಡ್ತಾರೆ ಅಂತ ಬಂದ್ಬಿನಿ ಏರ್ನೆಟ್ ಫಸ್ಟ್ ಕ್ಲಾಸ್ ಐ ರಡ್ಡು ನಾಡನೇ ಫಸ್ಟ್ ಕ್ಲಾಸ್ ತೃಪ್ತೇಜಿ ಜೋಕ್ಲೆಗ್ 1% 2% ಎಲ್ಲ ಸಮಸ್ಯೆ ಅನ್ನಂದ್ರೆ ಜೋಕ್ಲು ಮಾನದಾನಿ ಸುಸೈಡ್ ಜೋಕ್ಲೆಗ್ ಒಂಜಿ ಈ ದೇವಸ್ಥಾನದಲ್ಲಿ ಸಂಸ್ಕಾರ ಕೊರ್ಪಿನ ಅಂಚಿತ್ತಿನ ಕೇಂದ್ರ ಆವಡ್ ಬನ್ನಿ ಮಸ್ತ್ ಖುಷಿ ಕೋರ್ನಿ ಅಂಚಿತ್ತಿನ ಭಜನೆ ಮನ್ಪಾಲಿ ಸಂಸ್ಕಾರ ಜೋಕ್ಲು ಬದುಕೋಡು ಇನಿ ಇಂಟರ್ನೆಟ್ ಮಾಧ್ಯಮಡು ಮೊಬೈಲ್ ದೈಗೋಡು ಜೋಕ್ಲು ಏತ್ ಇನಿ ತೂಲೆ ಪಿದಾಯಿ ಪೋಲೆ ನಿಗುಲು ಎಲ್ಲೆಲ್ಲ ಜೋಕ್ಲು ಇನಿ ಡ್ರಗ್ ಮಾಫಿಯಾ ಬಾರಿ ಬೇಜಾರ್ ಕೊರ್ಪಿನ ಗಾಂಜಾ ಪರ್ಪಿನಂಚಿತ್ತಿನವು ಏತುಂಡು ನಿಗುಲು ಪಿದಾಯಿ ಸಿಟಿಕ್ ಪೋಲೆ ಜೋಕುಲು ಪೊಂಜೋಕುಲು ಆಂಜೋಕುಲು ಏತ್ ಜನ ಡ್ರಗ್ಸ್ ನೇನು ಸಂಸ್ಕಾರದ ಕೇಂದ್ರ ಖಾಲಿ ಜೋಕ್ಲೇನು ಒಂಜಿ ಶಾಲೆಗಳ ಪುಣ್ಯ ಪಲೆ ಸರ್ಟಿಫಿಕೇಟ್ ಇನಿ ನಂಕ್ ಮಲ್ಲ ಮರ್ಲು ಇಂಗ್ಲೀಷ್ ಮೀಡಿಯಂ ಕಡಪುಣ್ಣ ಮರ್ಲು ಪೂರ ಜೋಕ್ಲೇನು ಇಂಗ್ಲೀಷ್ ಮೀಡಿಯಂ ಕಡಪುಣ್ಣ ಪೂರ ಇಂಗ್ಲೀಷ್ ಮೀಡಿಯಂ ಕಡಪುಣ್ಣ ಬಲೆ ಬಾರಿ ಮಲ್ಲ ಸಂಗತಿ ಬಂದಮ್ಮ ಇನ್ನೊಂದು ಅಂಚ ಜೋಕ್ಲು ಇಂಗ್ಲೀಷ್ ಮೀಡಿಯಂ ಪೋಪನ ಕನ್ನಡ ಮೀಡಿಯಂ ಪೋಪನ ಮುಖ್ಯ ಜೋಕ್ಲೆಗೆ ಸಂಸ್ಕಾರ ಸಂಸ್ಕೃತಿ ಉಂಡ ಅವು ಬಾರಿ ಪ್ರಾಮುಖ್ಯವಾಯಿನ ಅಂಚಿತ್ತಿನ ಒಂಜಿ ಮಲ್ಲ ಕೇಂದ್ರ ಈ ಸತ್ಯಸಾರಾಮಣಿ ದೈವದ ಒಂಜಿ ನೆಲೆ ಆವೋಡು ಪಂಡದು ನೇನು ಕೇವಲ ಧಾರ್ಮಿಕವಾದ ದೀವೋರ್ಚಿ ಯಾನ್ ನಿಗಲ ವಿನಂತಿ ಮನ್ಪುನು ನಿಗುಲಿತ್ತೆ ದೇವರನ ಹೆಂಚಿನ ಕೆಲಸನಗ ದಾದನ ರೀತಿಯ ನಿಗುಲ ಆ ಪಟ್ಟಿ ಓದಿಯಾರ್ ಹಿಂಗ್ ಮಸ್ತ್ ಖುಷಿ ಕೋರ್ನಿ ಹಿಂಗ್ ಆ ಪಟ್ಟಿಡು ನನೊಂಜಿ ಸರ್ತಿ 11ನೇ ವರ್ಷ ಬಂದಾಗ ದಯದಿದ್ದು ದಾಲ ದುಡ್ಡು ಒರಿಂಡ ಪಾಪದ ಜೋಕ್ಲೆಗ್ ದಾದಾಂಡಲ ಒಂಜಿ ಪೀಸ್ ಕೊರ್ಪಿನ ಅತ್ರ ಜೋಕ್ಲೆಗ್ ಪುಸ್ತಕ ಕೊರ್ಪಿನ ಜೋಕ್ಲೆಗ್ ದಾದನ್ನ ಅಂಗಿ ಚಡ್ಡಿ ಕೊರ್ಪಿನ ಅಂಚಿತ್ತಿನ ಕೆಲಸ ಮಲ್ಪಲೆ ದೇಪನ ಅವು ಬಾರಿ ಪ್ರಾಮುಖ್ಯವಾಯಿನ ಅಂಚಿತ್ತಿನ ನಮ್ಮ ಜೋಕುಲು ಕಲ್ಪೊಡು ಜೋಕ್ಲೆಗ್ ಸಪೋರ್ಟ್ ಮಲ್ಪನ ಹತ್ತನ ಒಂಜಿ 10 ಜೋಕ್ಲೆಗ್ ಏರ್ಲ ಕಲ್ದಿನ ಜೋಕ್ಲೆಗ್ ಸನ್ಮಾನ ಮಂತದು ಐಕ್ ಪ್ರೇರಣೆ ಕೊರ್ಪಿನ ಒಂಜಿ ಮಲ್ಲ ಕೇಂದ್ರ ಆವೊಡು ಪನ್ಪಿನ ಪಾತೆರನು ಪಂಡದು ಕೇವಲ ಧಾರ್ಮಿಕ ಸೋಷಿಯಲ್ ಸರ್ವಿಸ್ ಮಲ್ಪಲೆ ಮಸ್ತ್ ಜನಕ್ಲೆಗ್ ಏತೋ ಜನತ ಕಣ್ಣೀರು ಒರಸಿನ ಕೆಲಸ ಕೊಂಚ ಪಾತ್ರ ನೆನಪಾಪುಡು ದಟ್ ತಮಿಳ್ನಾಡು ಪೂಸಲಾಲ್ ನಾಯನಾರ್ ಪನ್ಪಿನ ಅಂಚಿತ್ತಿನ ಮಹಾತ್ಮೆ ಒಂಜಿ ಪಾತೆರನು ಮನ್ಪೇರು ನಮ್ಮ ಆರು ಪನ್ಪೇರು ನಮ್ಮ ದೇವರೆಗೆ ಕೊರ್ನಿ ಅಂಚಿತ್ತಿನ ನೈವೇದ್ಯ ಅವು ದೇವರಿಗೆ ಮುಟ್ಟುನಜ್ಜ ಪನ್ಪಿನ ಗ್ಯಾರಂಟಿ ದಾಲಜ್ಜಿ ಅವು ನಂಬಿಕೆ ಬೊಕ್ಕ ಶಾಸ್ತ್ರ ಆಂಡನ ಬಡವುಡು ಬತ್ತಿನ ಅಂಚಿತ್ತಿನ ಆಯ್ಗ ಕೊರ್ನಿಯ ನುಪ್ಪು ಅತ್ರ ಏರು ಬುಲ್ತೊಂದು ಬತ್ತೇನ ಆಯನ ಕನನೀರು ಒರಸು ನಂಚಿತ್ತಿನವು ನೂದೆಟ್ಟು ನೂದು ದೇವರಿಗೆ ಪೋಪುಂಡು ಪನ್ಪಿನ ಅಂಚಿತ್ತಿನ ಪಾತೆರನು ಬಂತೇರ ಅಂಚ ಬಡವನ ಕಣ್ಣೀರು ಒರಸುನ ಅತ್ರ ಪಾಪದಗಲ ಕನನೀರು ಒರಸುನ ಪಾಪದಗಲೆ ನುಪ್ಪು ಕೊರ್ಪಿನ ಅಂಚಿತ್ತಿನ ಮಲ್ಲ ಕೆಲಸ ಪ್ರಾಮಾಣಿಕತೆ ಕಡೆತೊಂದು ಪಾತೆರ ಬಂದು ಉಂಟಾಯಿತು ನಮ್ಮ ಸೋಷಿಯಲ್ ಸರ್ವಿಸ್ ನಂಗೆ ಏತ ಆಪುನ ಆತ್ ಮಲ್ಪಲ್ ತುಲೆ ಮರಣಿ ಜನವರಿ 11ನೇ ತಾರೀಕು 2020 ಆಜಿ ಮೆಡ್ರಾಸ್ ಪಾಂಡಿ ಬಜಾರ್ ಪೊಲೀಸ್ ಸ್ಟೇಷನ್ ಏರಿಯಾ ಪದ್ಮ ಮುನ್ಸಿಪಾಲಿಟಿ ವರ್ಕರ್ ಪಾಪ ಕಾಂಡಲಕ್ಕದ ಮೈಪು ಸೂಡಿ ಪತ್ತೊಂದು ಓಪಿನ ಅಂಚಿತ್ತಿನ ರೋಡ್ ಅಡ್ಪುನ ಅಂಚಿತ್ತಿನ ಪೊಂಜೋ ಮುನ್ಸಿಪಾಲಿಟಿ ವರ್ಕರ್ ಟೆಂಪರರಿ ವರ್ಕರ್ ಪದ್ಮ ಕಾಂಡಲಕ್ಕದ ಮೈಸೂಡಿ ಪತ್ತೊಂದು ರೋಡ್ ಅಡ್ಪುವಲ್ ರೋಡ್ ಅಡ್ಪುನಾಗ ರೋಡ್ದ ಬರಿ ಇಟ್ಟು ಒಂಜಿ ತೊಟ್ಟೆ ದಿಕ್ಕೊಂಡು ಪ್ಲಾಸ್ಟಿಕ್ ಆ ಪ್ಲಾಸ್ಟಿಕ್ ದ ತೊಟ್ಟೆನ್ ಓಪನ್ ಮಲ್ಪೋಲು ಐತ ಉಲಾಯ್ 45 ಪವನ್ ಬಂಗಾರ 45 ಪವರ್ ಬಂಗಾರ ಎತ್ತಲು ಉನೇನು ತೂಪಾಲು ಪಾಪ ಒಂದು ಏರ್ನ ಮದ್ಮೆಗೆ ಕಂದಿನನ ಏರ್ನ ಬಡಪತ್ತದನ ಗೊತ್ತುಜ್ಜಿ ಒಂದು ಎಂಕ್ ಸೇರ್ದಿನ ವಸ್ತಂದು ಪಂಡದು ಅವೇನ್ ಅಂಚೆನೆ ತೊಟ್ಟೆನ್ ಕಟ್ಟದು ಸೀದಾ ಪಾಂಡಿ ಬಜಾರ್ ಪೊಲೀಸ್ ಸ್ಟೇಷನ್ಗೆ ಹೋದು ಪೊಲೀಸ್ ತಗಲ್ಡ ಪನ್ಪಾಲು ತೂಲೆ ಎಂಕುಂದು ಕಾಂಡೆ ಬುಲ್ಪು ರೋಡ್ ಆಡ್ಪುನಗ ತಿಕ್ಕಿದೀನಿ ಉನೇನ್ ಕೊಂದು ಏರೆಗಾಂಡಲ ಕೊರ್ಲೆ ಅಗತ್ಯ ತಿನ್ನಗಲ್ನ ಏರ್ನ ತೂದು ನಾಡ್ದು ಕೊರ್ಲೆ ಪನ ರಮೇಶ್ ಪನ್ಪಿನರಿಗೆ ಸೇರ್ದಿನ ಅಂಚಿತ್ತಿನ ಒಂದು ಗೊತ್ತಾಪುನು ಅವೇನು ಪೊಲೀಸ್ ತಗಲೆಗೆ ಮುಟ್ಟವೇರು ಉನೇನು ತೂಯಿನ ಅಂಚಿತ್ತಿನ ಚೆನ್ನೈ ಮಡ್ರಾಸ್ ಗೌರ್ಮೆಂಟ್ ದಾದ ಮಲ್ಪುಣ ಬಂದಾಗ ಮೊಲೆಗೆ 1 ಲಕ್ಷ ರೂಪಾಯಿ ಬಹುಮಾನ ಕೋರ್ಕೊಂಡು ತೂಲೆ 45 ಪವನ್ ಬಂಗಾರ ಇನಿ 1 ಪವನ್ ಬಂಗಾರ 1 ಲಕ್ಷ ಆಂಡ ಏರ್ನನ ಬೊಡ್ಚಾಂದಿನ 45 ಲಕ್ಷ ಇಂಕ್ ಬೊಡ್ಚಿ ಗೌರ್ಮೆಂಟ್ ಕೊರ್ನೆ ಪ್ರಾಮಾಣಿಕದ ಇಂಕ್ 1 ಲಕ್ಷ ಕೊರ್ಪು ಯಾವು ಪನ್ಪಿನಂಚಿತ್ತಿನ ಪದ್ಮ ಉನೇನು ತೂಯಿನಂಚಿತ್ತಿನ ಅಂಚೆ ಇಲಾಖೆ ಪದ್ಮನ ಪುದರ್ ಬಾರ್ದು ಒಂಜಿ ಮಲ್ಲ ಅಂಚೆ ಲಕೋಟೆನ್ ಬಿಡುಗಡೆ ಮಲ್ಪೇರು ಉನೇನು ತೂಯಿನಂಚಿತ್ತಿನ ರಜನಿಕಾಂತ್ ಅಲೆಕೊಂಜಿ ಗೋಲ್ಡ್ ಚೈನ್ ಗಿಫ್ಟ್ ಕೊರ್ಪೇರು ಅಂಚ ನಮ್ಮ ಪ್ರಾಮಾಣಿಕತೆ ವಾಯಿನ ಅಂಚಿದ್ರೆ ಸಮಾಜಕ್ಕೂ ನಮ್ಮ ಕೊರ್ಪಿನ ಕೆಲಸ ಮಲ್ಪೋಡು ತುಲೆ ಮೆಡ್ರಾಸ್ ಒಂಜಿ ಘಟನೆ ಅಂಡ್ ಮೆಡ್ರಾಸ್ ಅಭಿರಾಮಿ ಪನ್ಪಿನ ಅಂಚಿತ್ತಿನ 2ನೇ ಕ್ಲಾಸ್ ದ ಬಾಲೆ 2ನೇ ಕ್ಲಾಸ್ 8th ಸ್ಟ್ಯಾಂಡರ್ಡ್ ಅಭಿರಾಮಿ ಆಲು ಪಾಪ ಬಂಗ ಬತ್ತದು ಸೈಕಲ್ ದೇತ ನೋಡು ಶಾಲೆಗೆ ಪೋರೆ ದೂರ ಆಪುಂಡು ಪಂದು ದುಡ್ಡು ಒಟ್ಟು ಮಲ್ಪುವಲ್ ದುಡ್ಡು ಒಟ್ಟು ಮಲ್ತದ ದೀನಾಗ
ಸೈಕಲ್ ದೆತೊಂಡ್ರೆ ಆನಗ ಒಂಜಿ ದಿನ ಕೇರಳದ ಫ್ಲಡ್ ಬರ್ಪುಂಡು. ಇಡೀ ಕೇರಳ ಅಸ್ತವ್ಯಸ್ತ ಆಪುಂಡು. ಉನೇನಿ ತೂಯಿನಂಚಿತ್ತಿನ ಅಭಿರಾಮಿ 2ನೇ ಕ್ಲಾಸ್ ಬಾಲೆ ಸೀದಾ DC ಆಫೀಸ್ಗೆ ಪೋಪಾಲು DC ಪನ್ಪಾಲು ಉನ್ಯಾನು ಸೈಕಲ್ ದೆತೊಂಡ್ರೆ ಕಂದಿನಂಚಿತ್ತಿನ ದುಡ್ಡು ಅಂಡ್ ಇತ್ತೇನು ಕಷ್ಟೊಡುಪುನಗ ಕೇರಳದ ಜನಕ್ಕುಲು ಯಾನ್ ಸೈಕಲ್ ದೆತೊನ್ನ ಸಮತ್ ಉನೇನು ಕೇರಳದ ಗಲೆಗೆ ಫ್ಲಡ್ಗೆ ಫಂಡ್ ಕೊರ್ಲೆ ಪನ್ನಗ ಉನೇನು DC ಸೋಷಿಯಲ್ ಮೀಡಿಯಾಡ್ ಅನೌನ್ಸ್ ಮಲ್ಪೇರು ಉನೇನು ತೂಯಿನಂಚಿತ್ತಿನ ಸೈಕಲ್ ಕಂಪೆನಿದಾಗುಲೆ ಅಲೆಗೊಂಜಿ ಪೊಸಾತ್ ಸೈಕಲ್ ಕಂತು ಕೊರ್ಪೇರು ಎಂಚಿನ ಬನ್ನಾಗ ಗಿವಿಂಗ್ ಇಸ್ ರಿಸೀವಿಂಗ್ ಮನ್ಪೆ ನಮ್ಮ ಸಮಾಜೋಗ ಎಂಚಿನ ಕೊರ್ಪನ ಅವು ನಂಗೆ ತಿಕ್ಕೊಂಡು ನಮ್ಮ ಎಡ್ಡೆ ಕೊರಿಯನ ಸಮಾಜೋಗ ನಂಗೆ ಎಡ್ಡೆ ತಿಕ್ಕೊಂಡು ಅಂಚನಿಗಲ್ಲ ವಿನಂತಿ ಮಲ್ಪನು ಜಾತಿ ಮತ ಮಕ್ತು ಬುಡ್ದು ನಮ್ಮ ಮಾತೆರ್ಲ ಹಿಂದೂ ನಮ್ಮ ಮಾತೆರ್ಲ ಒಂಜಿ ಸನಾತನ ಸಂಸ್ಕೃತಿಗೆ ಸೇರೋಡು ಅವೇನ್ ಪುರ ಮಾತನ ಮಾಡತ್ತಿನ ಅನ್ಟಚಬಿಲಿಟಿ ಎಂಚಿನೋಡು ಅವೇನ್ ಪುರ ಬುಡ್ದು ನಮ್ಮ ಪ್ರೀತಿಡ್ ಈ ಒಂಜಿ ದೇವಸ್ಥಾನ ನನಾತಿ ಎಡ್ಡೆ ಆವಡ್ ಯಾನ್ ಏಪಲ್ ಎತ್ತನಲ ನಿಗಲ್ನೊಟ್ಟುಗುಲ್ಲೆ ವೇದಿಕೆಡ್ ಭಟ್ರುಲ್ಲೇರು ಮೇರು ಶೆಟ್ರುಲ್ಲೇರು ಮಾತೆರ್ಲ ಏನನ್ನು ಈ ಕಾರ್ಯಕ್ರಮಗಳು ಇದುತ್ತೇರು ಮಸ್ತ್ ಜನ ನಿಗಲ್ನ ಪೂರ ಮಾತೇರ್ನಲ್ಲ ಹಿಂಗೆ ಗುರ್ತಜ್ಜಿ ಏನು ಕೆಲವರಿನ ಮೂಲೆ ಇಟ್ಟೆಡೆ ಇತ್ತಿನ ಆಂಡಲ ಹಿಂಗೆ ಮಾತೇನ ಕೆಲವರಿನ ಪೂರ ಮುಖ ಪರಿಚಯ ಉಂಡು ಅಣ್ಣ ನಿಗುಲು ಏರ್ ದಾದನ್ ಮಂದಿ ಹೆಂಗೆ ಪೂರ ಗೊತ್ತೇನ ಪ್ರೀತಿ ಇದ್ದಾರು ನಿಗಲ್ನ ಮಾತೇರ್ನಲ್ಲ ಪುದಾರ್ ಪನ್ನೊಂದು ಪೋಣ ಅಂಡ ಯಾನ್ ಸಾಲಿಡ್ ಆಜಿರ್ಲೆತ್ತಿ ಲೆಕ್ಕಾಪಣ ಅನೇದ ನಿಗಲೆ ಮಾತೆರೆಗೆಲ್ಲ ಎಡ್ಡಾವಡು ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಈ ಕ್ಷೇತ್ರ ಎಡ್ಡಾವಡು ಪಂದ ಎನ್ನ ಪಾತೆರ್ನ ಕೃಷ್ಣಾರ್ಪಣ ಅಲ್ಪ ಕೃಷ್ಣಾರ್ಪಣ ವಸ್ತು. ಸದೃಢ ಸಮಾಜ ನಿರ್ಮಾಣಗೂ ಹಿಂದೂ ಸಮಾಜ ಒತ್ತಟ್ಟಾವಡು ಒತ್ತಟ್ಟಾಯಿನಂಚಿತ್ತಿನ ಸಮಾಜ ಅವೇನು ಒರಿಪವರ ದಾದಮಾತ ಬೇಲೆ ಮಲ್ಪೊಡು ಪನ್ಪಿನ ಆಶೀರ್ವಚನದ ನುಡಿಪುದೊಟ್ಟು ನಮಗ ತಿರುಪಾದಿ ಕೊರ್ನೆಂಚಿತ್ತಿನ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಮೇರೆಗೆ ಸೊಲ್ಮೆಲೆ ರೂಪಡು ಕುಡೋರ ಪ್ರಣಾಮಲಿನ ಸಂದಾಯಿತ ಮತ್ತೊಂದಲ್ಲ ಬಂದುಲೆ ದಿನತ ಈ ಪುರ್ತು ಆನಗ ಒರಿ ಕಲಾವಿದೆ ಪರಮ ಪೂಜ್ಯ ಸ್ವಾಮೀಜಿನ ಒಂಜಿ ಚಿತ್ರನು ತನ್ನ ಕೈಯಾರೆ ಬುಡುಪಾದು ಅರೆಗೆ ಅರ್ಪಣೆ ಮಲ್ಪೊಡು ಪನ್ಪಿನ ಚಿತ್ತಿನ ಬಾರಿ ಭಕ್ತಿ ಸಂಕಲ್ಪ ದೀದಿ ನೀ ಕಾರ್ಯಕ್ರಮಕ್ಕೂ ಬೈದಿರಿ ಕಲಾವಿದೆ ನಮ್ಮೂರದ ಕಾರ್ಕಳ ತಾಲೂಕದ ಕರಿಯಕಲ್ಲದ ಊರದ ಉರಿ ಕಲಾವಿದೆ ಶ್ರೀಯುತ ರಮೇಶ್ ಕುಕ್ಕುಂದೂರು ಮೇರೆ ಚಾವಡಿಗೆ ಬತ್ತದಿದ್ದೆ ಸ್ವಾಮಿಲಿಗೆ ಆರ್ನ ಕೈಯಾರೆ ಬುಡುಪಾಯಿನ ಚಿತ್ರ ಒಂಜಿ ಭಾವ ಚಿತ್ರನ ಸಮರ್ಪಣೆ ಮಲ್ಪರವಲ್ಲಿರಿ ಮೇರ್ನ ಒಂಜಿ ವಿಶೇಷವಾಯಿನ ಚಿತ್ತಿನ ಕಲೆದಾದ ಕೇಂಡ ಒವೇ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮಗೂ ಪೋಯೆರಡ ಆ ಕಾರ್ಯಕ್ರಮಗೂ ಬರ್ಪಿನಂಚಿತ್ತಿನ ಮಲ್ಲ ಬಿನ್ನೆರೆ ಆಶೀರ್ವಚನ ಕೊರ್ಪಿನಂಚಿತ್ತಿನ ಅವೇತೋ ಸ್ವಾಮೀಜಿ ನೆಕಲ್ನ ಚಿತ್ರಲಿನ ತನ್ನ ಕೈಯಾರೆ ಬುಡ್ಪಾದ ಅಕಲಿಗೆ ಸಂದಾಯಿತ ಮಲ್ಪನಂಚಿತ್ತಿನ ಬಾರಿ ಮಲ್ಲ ಮೇರ್ನ ಒಂಜಿ ಅಭ್ಯಾಸ ಇರ್ನ ಅಭ್ಯಾಸ ಇಂಚೆನೆ ಉಪ್ಪಡೆ ಬಹುಶಃ ನನಾಥ ಕಲಾವಿದರಿಗೆ ಅದೇ 2ನೇ ಬಾರಿ ಸಂದಾಯಿತ ಮಲ್ಪನ ಚಿತ್ರ ಒಂಜಿ ಪ್ರಯತ್ನೊಡ್ಲ ಯಶಸ್ಸು ಆತಿರಂದು ಬಂದು ಸ್ವಾಮೀಜಿ ಈ ಪುರ್ತುಡು ಪಂಡಿರೆ ದೈದಿದೆ ಈ ಸಮಿತಿದ ವತಿದ ಒಂಜಿ ಗೌರವದ ಶಾಲೆ ಅಂಚನೆ ಒಂಜಿ ನೆನಪುದ ಕಾಣಿಕೆನೆ ಶ್ರೀಯುತ ಸ್ವಾಮೀಜಿ ಮೇರ ಕಲಾವಿದಗೆ ಅರ್ಪಣೆಯನ್ನು ಮಲ್ತದೆ ಆಶೀರ್ವಾದ ಮಲ್ಪೊಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತದಲ್ಲ ಇರ್ನ ಈ ಕಲಾ ಸಾಧನೆ ನನಾತ್ ಉನ್ನತ ಹಂತಗೂ ಪೋಡು ಪಂಪಿನ ಚಿತ್ತಿನ ಎಡ್ಡೆಪ್ಪುದ ಪಾತಿರನ್ನು ಕೊರೊಂದು ಇರೆಗ್ಲ ಸೊಲ್ಮೆಲಿನ ಸಂದಾಯಿತ ಮಲ್ತದಲ್ಲ ಬಂದುಲೆ ಧರ್ಮ ವಿಚಾರುಲಿನ ಸಾರ ತಿರ್ಲು ಪಟ್ಟಣ ಚಿತ್ತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಕ್ಕೆ ನನ್ನ ದುಂಬುದ ಭಿನ್ನ ಪಾತೆರೆಗೆ ಲೆಪ್ಪು ಕೊರೊಂದುಲ್ಲೆ ಭಕ್ತಿ ಮಂತ್ರ ಉಚ್ಚಾರನು ಮನಸ್ಸು ಪನೊಂದು ಈ ಬಾಗಡೆ ಮಾತ ಧಾರ್ಮಿಕ ಕಾರ್ಯಕ್ರಮಲಿನ ನಡಪ ಬಂದು ಸರ್ವ ಬಂಧುಲೆಗೆ ಎಟ್ಟೆಪ್ಪುನು ಬೈಕು ನಂಚಿತ್ತಿನ ಬರಿ ದೇವಸ್ಥಾನದ ಅರ್ಚಕಿರು ಶ್ರೀಯುತ ವಾಸುದೇವ್ ಭಟ್ರು ಈ ಪುರ್ತುಡು ಚಾವಡದ ಲೇಸಡ್ ಜೊತೆ ಆತಿರು ಭಿನ್ನ ಪಾತೆರಡು ಪಂಪಿನ ಚಿತ್ತಿನ ಭಿನ್ನ ಮಲ್ತೊಂದಲ್ಲೇ ಪಾತೆರದ ಕಟ್ಟೆಗೆ ಲೆಪ್ಪು ಕೊರೊಂದಲ್ಲೇ ಶ್ರೀಯುತ ವಾಸುದೇವ್ ಭಟ್ರು ಮೇರೆ ನನ್ನ ದುಂಬುದ ಪಾತೆರಗು ಬೋಡಾದು श्री गुरुभ्यो नमः प्रार्थनां समर्पयामि गुरुर्ब्रह्मा गुरुर्विष्णु गुरुदेवो महेश्वरः गुरु साक्षात् परब्रह्म तस्मै श्री गुरुवे नमः शमुतस्य एकदन्तस्य कपिलो गजकर्णिका लंबोदरस्य विकटा विघ्नराजो गणाधिपः धूमकेतुर्गणाध्यक्षो बालचन्द्रो गजाननः वक्रतुण्डः कायाकोटिसूर्यसमप्रभा विघ्नं गुरु मे देव
ಸರ್ವಕಾರ್ಯೇಷು ಸರ್ವದಾ ಶುಕ್ರಪ್ರಸಾದಾಯ ನಮಃ ಮಹಾಗಣಪತೆ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಗಗನದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗಿವೃದ್ಧ್ಯಾನಗಮ್ಯಂ ಮುಂದೆ ವಿಷ್ಣುಂ ಭವಭಯಹರಂ ಸರ್ವಲೋಕೈಕನಾಥಂ ಮಹಾವಿಷ್ಣವೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಜಲದೂದು ನಿಲಯ ಎಂಚಿತ್ತಿ ಗ್ರಾಮದೇವರು ವಿಷ್ಣುಮೂರ್ತಿ ದೇವರು ಅಂಜನೆ ಮಹಾಗಣಪತಿ ದೇವರು ವಂದನೆ ಮಲ್ತೊಂದು ಗ್ರಾಮ ದೈವಲೇನ್ ಮಾತು ವಂದನೆ ಮಲ್ತೊಂದು ಈ ಜಾಗಡು ಆರಾಧನಾಭಿರಂಜಿತ್ತಿ ನಾಗಬ್ರಹ್ಮೇರ ಸಪರಿವಾರ ದೈವ ದೈವರನ ಕಲಿನ ಮಾತು ವಂದನೆ ಮಲ್ತೊಂದು ಈ ಪ್ರಕಾರನೇ ಈ ಸಭಾ ಕಾರ್ಯಕ್ರಮಗಳು ಇತ್ತನಂಚಿತ್ತಿ ಸ್ವಾಮಿಲೆಗಳ ಮಾತ ವಂದನೆ ಮಲ್ತೊಂದು ಅಂಜನೆ ಗಣ್ಯರೆಗಳ ಮಾತ ವಂದನೆ ಮಲ್ತೊಂದು ಒಂಜಿ ರಡ್ಡು ಪಾತ್ರೆಯನ್ನು ಬಣ್ಪಿನಿಂದ ಪರಶುರಾಮ ಸೃಷ್ಟಿಡ ದೈವಾರಾಧನೆ ಈ ದೈವಾರಾಧನೆ ಶೀಘ್ರ ಫಲಗೊರ್ಕೊಂಡು ಬಣ್ಬಿಂಚಿತ್ತಿನೆಗೆ ಕೌಡೊಟ್ಟುದ ಒಂಜಿ ಮಣ್ಣುಡು ಪ್ರತಿಷ್ಠೆಯಾದ ಆರಾಧನೆ ಅಭಿರಂಚಿತ್ತಿ ದೈವಲು ಮಾತ ಸತ್ಯವಾಯಿಂಚಿತ್ತಿ ಪಾತ್ರೆಯನ್ನು ಪಣಪಾವೊಂದು ಬೈದೇರು ಅಂಜಾದಿ ಪುನಗ ನಮ್ಮ ಹತ್ತೂರದ ಊರುಡು ದೈವಲು ಮಾತ ಮಸ್ತ್ ಕಡೆಟ ಪ್ರತಿಷ್ಠಾಪನೆ ಮಲ್ತದ ಅನುಗ್ರಹ ಪಡೆತ್ತೊಂದು ಊರದ ಜನಕ್ಲೆ ಮಾತ ಅನುಗ್ರಹ ಮಲ್ತಿ ಪ್ರಕಾರನೇ ಈ ಜಾಗಡ್ಲ ಈ ಕರೆಟ್ಲ ಈ ಜಾಗಡು ಇತ್ತಿನಂಜಿತ್ತಿ ಮಣ್ಣುಡಿತ್ತಿಂಚಿತಿ ಸತ್ಯಲು ಮಾತ ಅನುಗ್ರಹ ಮಲ್ತಿ ಪ್ರಕಾರಡು ಜನಕುಲು ಮಾತ ಸೇರೊಂದು ವರ್ಷಲ ಆಪಿನಂಜಿತ್ತಿ ಸತ್ಕರ್ಮನ ನಿರ್ವಿಘ್ನೋಡು ಮಲ್ಪಾದ ಈತ ಒಂಜಿ ಅನುಗ್ರಹನ ಪಡೆತೊಂದುಲ್ಲೇರು ಒಂದು ನನ್ನ ಮಿತ್ತಿಗಳ ಸೂರ್ಯ ಚಂದ್ರರೀಪನ ಮುಟ್ಲ ಈ ಜಾಗ ಬೆಳಗಡು ಈ ಜಾಗಡ ಅತಿಥಿ ಅಭ್ಯಾಗತಿರ ಮಾತ ಬರ್ತದೆ ಓಡಿತ್ತನಂಜಿತ್ತಿ ಅನುಗ್ರಹನ ಪಡೆತನಂಜಿತ್ತಿ ಯೋಗ ಭಾಗ್ಯನ ಗ್ರಾಮ ದೇವಿರು ಕುಲದೇವಿರು ದೈವ ದೇವಿರು ನಾಲ್ಕು ಪೂರ ಅನುಗ್ರಹ ಪಡೆದು ಎನ್ನ ರಡ್ಡು ಪಾತ್ರೆಯನ್ನು ಮುಗಿತೊಂದು. ಧಾರ್ಮಿಕ ಸಭಾ ಕಾರ್ಯಕ್ರಮಗಳು ಚಾತುರ್ಪದ ರಡ್ಡು ಪಾತಿರ ಚಿತ್ರ ಗೌರವಾನ್ವಿತ ಶ್ರೀಯುತ ವಾಸ್ತವ ಭಟ್ಟಿ ಮೇರೆಗೆ ಸುಲ್ಮೇಲಿನ ಸಂದಾಯಿತ ಮತ್ತೊಂದು ಬಂದುಲೆ ನನ್ನ ದುಂಬಗ್ ಈ ವೇದಿಕೆಡೆ ಸನ್ಮಾನ ಕಾರ್ಯಕ್ರಮ ನಡಪರಗೊಂಡು ಮನುಷ್ಯಗ ಒವೆಲ್ನ ಒಂಜಿಲ್ಲ ತೂಪು ನಂಚಿನ ಯೋಗ ಭಾಗ್ಯ ಇತ್ತಂಡ ಅವೇನು ಒವೆಲ್ನ ತೂವರ ಸಾಧ್ಯತೆ ಉಂಡುಗೆ ಪನ್ಪಿನಕ್ಕೆ ಒಂಜಿ ನಿದರ್ಶನ ಭಾಗ್ಯಶು ಲಭ್ಯತನ ಪೌರುಷಂ ನಾ ವಿದ್ಯಂಪಣ್ಯ ಲೆಕ್ಕ ಸಮಾಜ ಸೇವೆದ ಉಡಲಾಸದ ಒಟ್ಟುಗು ಸಾಧನೆದ ಮುಟ್ಟು ಎರ್ದು ಒರಿ ಸಾಧಕರಾದ ಇನಿ ನಮ್ಮಡಪ್ಪ ಜೊತೆ ನಂಚಿದ್ದಿನ 4 ಜನ ಸಾಧಕಿಯರ್ನ ಕಲೆಗೆ ಚಾಬಡಿಡೆ ಗೌರವ ಸನ್ಮಾನ ಮಲ್ಪರೆಬಲ್ಲ ಬಂದುಲೆ ದೈವದತ್ತವಾಯಿ ನಂಚಿದಿನ ಅಡಕವಾಯಿ ನಂಚಿದಿನ ಒಂಜಿ ಕ್ರೀಡೆ ಹೋ ಕೇಂಡ ಅವು ಕಂಬಳ ದೈವ ದೇವರನ ಕೊಡಿಯಡಿಟ್ಟು ಆರಾಧನೆ ಅಪನಂಚಿತ್ರ ಒಂಜಿ ಕ್ರೀಡೆ ಇತ್ತಂಡ ಅವು ಕಂಬಳ ಇನಿ ಕಂಬಳ ಕ್ಷೇತ್ರದ ಮಂದಿ ನಂಚಿತ್ತಿನ 4 ಜನ ಸಾಧಕಿಯರ್ನ ಕಲೆಗೆ ಈ ವೇದಿಕೆಡೆ ಸನ್ಮಾನ ಗೌರವ ಸಂದಾಯಿತ ಮಲ್ಪರೆಬಲ್ಲ ಬಂದುಲೆ ಕಂಬಳ ಕ್ಷೇತ್ರಡೆ ಬಾರ್ಯಾತ ವರ್ಷೋಡ್ದಿಂಚಿ ಒರಿ ಓಟಗಾರೆಯಾದ ಮಲ್ದಿನಂಚಿತ್ತಿನ ಸಾಧನೆಯನ್ನು ಗುರುತಿಸದು ಗೌರವಿಸಾವ್ರೆ ಇನಿ ನಮ್ಮಡಪ್ಪ ಜೊತೆ ಏನಾರು 20 ಆನಂದಿರು ದೈದಿರು ವೇದಿಕೆಗೆ ಬರ್ತದೆ ಸನ್ಮಾನದ ಪೀಠ ಅಲಂಕರಿಸಾವಡು ಪನ್ಪಿನಂಚಿತ್ತಿನ ಭಿನ್ನ ಮಲ್ತೊಂದಲ್ಲ ಅಂಜನೆ ಮೊಕಲ್ನ ಒಟ್ಟುಗು ಈ ಬಾಗಡೆ ಕಂಬಳ ಕ್ಷೇತ್ರದ ಒರಿ ಓಟಗಾರೆಯಾದ ಸಾಧನೆ ಮಲ್ದಿನಂಚಿತ್ತಿನ ಶ್ರೀಯುತ ಸತೀಶ್ ಸಾಲ್ಯಾನ್ ಹತ್ತೂರು ಕೊಡಂಗೆ ಅಂಜನೆ ಕುಡೋರಿ ಓಟಗಾರೆ ಶ್ರೀಯುತ ಸುಧೀರ್ ಸಾಲ್ಯಾನ್ ಹತ್ತೂರು ಕೊಡಂಗೆ ಮೇರ್ಲ ಚಾವಡಿಗೆ ಬರ್ತದೆ ಆ ಪೀಠ ಅಲಂಕರಿಸಾವಡು ಪನ್ಪಿನಂಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಅಂಜನೆ ಕುಡವರಿ ಇರುತ ಯಜಮಾನರಾದ ಸಾಧನೆ ಮಲ್ದಿನಂಚಿತ್ತಿನ ಸಾಧಕರು ಶ್ರೀಯುತ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿ ಬರುಡಿತನೆ ಕಾರಣಾಂತರವಾದ ಅರೆಗೆ ಬರ್ರೆ ಆಯ್ಜಿ ಈ ಮೂಜಿ ಜನ ಸಾಧಕರು ದೈದಿದೆ ಸನ್ಮಾನದ ಪೀಠ ಅಲಂಕರಿಸಾವಡು ಪನ್ಪಿನಂಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಅಂಜನೆ ಅವೇತೋ ಧಾರ್ಮಿಕ ಕಾರ್ಯಕ್ರಮ ಲಾಪಿನಂಚಿತ್ತಿನ ದೈವ ದೇವಸ್ಥಾನದ ಕೊಡಿಯಡಿಟ್ಟು ಮದಿಪುದ ಸೇವೆ ಕೊರ್ಪಿನಂಚಿತ್ತಿನ ಶ್ರೀಯುತ ಮಹೇಶ್ ಶೆಟ್ಟಿ ಸಾಣೂರು ಇರ್ಲ ಸನ್ಮಾನದ ಪೀಠ ಅಲಂಕರಿಸದು ಗೌರವ ಸ್ವೀಕಾರ ಮಲ್ಪೌಡು ಪನ್ಪಿನಂಚಿತ್ತಿನ ಭಿನ್ನ ಇರಡ ಮಲ್ತೊಂದುಲ್ಲೆ ಬಂದುಲೆ ಸಾಧನೆದ ಮುಟ್ಟು ಎರ್ದುವರಿ ಸಾಧಕೆಯಾದ ಇನಿ ಬೊಳ್ಳಿದ ಲೆಕ್ಕ ಮೆನ್ಕೊಂದಿಪ್ಪುನಂಚಿತ್ತಿನ ಕೊಳಕೆ 20 ಆನಂದಿರ ಒಂಜಿ ಎಲ್ಲಿಯ ಪರಿಚಯ ನಿಕಲ್ನ ದುಂಬುದಿ ಬಂದುಲ್ಲೆ 20 ಗ್ರಾಮದ ಶ್ರೀಯುತ ಕುಂಜಿರ ಅಂಜನೆ ಶ್ರೀಮತಿ ಕರ್ಗಿ ದಂಪತಿಲ್ನ ಸುಪುತ್ರೆ ಆದ ಜನ್ಮ ಪಡೆಯಿನಂಚಿತ್ತಿನ ಮೇರೆ ವಿದ್ಯೆಗೆ ಹೆಚ್ಚಿನ ಆದ್ಯತೆ ಕುರಿಜಿಂದಂಡಲ ದೈವದತ್ತ ಬಾಯಿನಂಚಿತ್ತಿನ ಬೈದಿನಂಚಿತ್ತಿನ ಒಂಜಿ ಕಲೆಗೆ ಮಲ್ಲ ಪ್ರೋತ್ಸಾಹ ಕೊರ್ದು ಕಂಬಳ ಕ್ಷೇತ್ರದವರಿ ಓಟಗಾರೆಯಾದ ರೂಪು ಪಡೆದು ಕರಿನ 20 ಆಜಿ ವರ್ಷದಿಂಚಿ ಕರಾವಳಿ ಕರ್ನಾಟಕದ ಮಾತ ಕಂಬಳೋಡು ಭಾಗವಹಿಸವನಂಚಿತ್ತಿನ ಒರಿ ಓಟಗಾರೆ ಅತ್ತಂದೆ ರಾಜ್ಯ ರಾಜಧಾನಿ ನಡತಿನಂಚಿತ್ತಿನ ಕಂಬಳೊಡ್ಲ ಭಾಗವಹಿಸಾದು ಇರ್ಲೆನ್ ಗಿಡತದೆ ಅಲ್ಪಲ ಬಹುಮಾನ ಪಡೆಯಿನಂಚಿತ್ತಿನ ಒರಿ ಚಾಣಕ್ಯ ಓಟಗಾರೆ ಪಂಡ್ರೆ ನಮಕ್ ಪೆರ್ಮೆ ಆಪುಡು ಬಂದುಲೆ ಕಂಬಳದ ಒಂಜಿ ದಾಖಲೆ ಬರೆಪುನಂಚಿತ್ತಿನ ಒಂಜಿ ವೇಗದ ಪರಿಮಿತಿ ಅವೇನೆ ಅಳಿಂಡ 145 ಮೀಟರ್
ಉದ್ದದ ಒಂಜಿ ಕರೆಕ್ಟ್ 13 ಬಿಂದು ಎಡ್ಮ ಸೆಕೆಂಡ್ ಒಂಜಿ ಎರಡಪ್ಪ ಪಾರ್ದು ಸುರೂತ ಒಂಜಿ ದಾಖಲೆ ನಿರ್ಮಾಣ ಮಲ್ತದು ನಮ್ಮ ಪ್ರಕಾರವಾದ ಒಂಜಿ ಹುಸೇನ್ ಬೋಟ್ ಒಂದು ಸುರುಕಾದ ಪುಗರ್ತೆ ಪಡೆಯನಂಚಿನ ಒಂಜಿ ಓಟಗಾರೆ ಅವತ್ತಂದೆ ಕರ್ನಾಟಕ ಸರ್ಕಾರ ಕೊರ್ನಿಯಂಚಿನ ಕ್ರೀಡಾ ರತ್ನ ಪ್ರಶಸ್ತಿನ್ಲ ತನ್ನ ಮಟ್ಟಲಿಗೆ ಪಾಡೊಂದು ತನ್ನ ಮನೆತನಗ ಅತ್ತಂದೆ ತನ್ನ ಊರುಗೂ ಅತ್ತಂದೆ ತನ್ನ ತಾಲೂಕುಗಳ ಒಂಜಿ ಮಲ್ಲ ಪುದರ ಕಂತಿನಂಚಿನ ಒಂಜಿ ಪೆರ್ಮೆದ ಓಟಗಾರೆ ಶ್ರೀಯುತ ಕೊಳಕೆ ಇರುವತ್ತೂರು ಆನಂದಿರು ಇನಿ ವೇದಿಕೆಡ್ ಜೊತೆ ಆತೀರಿ ಅಂಚನೆ ಮೇಲಿನ ಒಟ್ಟುಗೂ ಬೊಕ್ಕರಡ್ಡು ಜನ ಕಂಬಳ ಕ್ಷೇತ್ರದ ಓಟಗಾರರಾದ ಸಾಧನೆ ಮಲ್ದಿನಂಚಿನ ಓಟಗಾರರು ಒರಿ ಶ್ರೀಯುತ ಸತೀಶ್ ಸಾಲಿಯಾನ್ರಿ ನಿಟ್ಟೆ ಗ್ರಾಮದ ಅತ್ತೂರು ಕೊಡಂಗೆ ದಿವಂಗತ ಅಪ್ಪಯ್ಯ ಕೋಟ್ಯಾನಂಚನೆ ದಿವಂಗತ ಸುನಂದ ಸಾಲಿಯಾನ್ ದಂಪತಿಲ್ನ ಆಜಿಜನ ಜೋಕುಲಿಡು ರಡ್ಡನೆ ಸುಪುತ್ರೆಯಾದ ಜನ್ಮ ಪಡೆಯಿನಂಚಿನ ಮೇರೆ ಪ್ರಾಥಮಿಕ ವಿದ್ಯಾಭ್ಯಾಸನ ಸೈಂಟ್ ಲಾರೆನ್ಸ್ ಅತ್ತೂರು ಅಂಚನೆ ಪದವಿ ಶಿಕ್ಷಣನ ಕಾರ್ಕಳದ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜಿನ ಮುಲ್ಪ ವ್ಯಾಸಂಗ ಮಲ್ತುಲ್ಲೇರು ವಿದ್ಯದ ಒಟ್ಟುಗೂ ಒಂಜಿ ಕ್ರೀಡೆಗಳ ಅಪಾರ ಆಸಕ್ತಿ ಇತ್ತಿನಂಚಿನ ಮೇರೆ ಶಾಲಾ ದಿನಕ್ಲೆಡ್ಲ ಒರಿ ಜಿಲ್ಲಾ ಮಟ್ಟದ ಓಟದ ಸ್ಪರ್ಧೆಯಲ್ಲಿ ಭಾಗವಹಿಸಾದ ಬಹುಮಾನ ಪಡೆಯನಂಚಿನ ಒರಿ ಓಟಗಾರೆ ಆದಿತ್ತೀರಿ ಆನಂತರ ತನ್ನ ಇಲ್ಲದಾಗಲು ನಡಪಾದ ಬೈದಿನಂಚಿನ ಕೃಷಿಗೆ ಆಸಕ್ತಿ ಪಡೆಯನಂಚಿನ ಮೇರೆ ಕೃಷಿಗೆ ಪೂರಕವಾಯಿನಂಚಿನ ಈ ಕ್ರೀಡೆ ಕಂಬಳದ ಮಿತ್ತು ಕೊರಿನಂಚಿನ ಆಸಕ್ತಿದ ಮಿತ್ತು ಸಾರಥ ವರ್ಮನುತ ಸಂಪತ್ತ ಎಡ್ಮೋಡು ತನ್ನ 22ನೇ ವಯಸ್ಸು ಸುರೂತ ಸಾರಿ ಹೊಕ್ಕಾಡಿಗೋಳಿದ ಕಂಬಳಡ್ ಭಾಗವಹಿಸಾದ ಐದು ಬೊಕ್ಕ ಶಿರ್ವ ಅಂಚನೆ ಬೇತೆ ಬೇತೆ ಕಂಬಳಡ್ ಭಾಗವಹಿಸಾದ ಬಹುಮಾನದ ಬೇಟೆ ಆರಂಭ ಮಾಡ್ತದೆ 21 ವರ್ಷದ ಒಂಜಿ ಸುದೀರ್ಘ ಜೀವನನು ಕಂಬಳ ಕ್ಷೇತ್ರದ ಓಟಗಾರೆಯಾದ ನೆರವೇರಿಸಾದ ಆ ತರುವಾಯ ಇನಿಕಲ ಕಂಬಳಡ್ ಒರಿ ಬೇತೆ ಬೇತೆ ತಂಡಲ್ಲಿ ಹಿಡಿದು ಸಹಾಯಕರಾದ ಕಾರ್ಯ ಮಲ್ತೊಂದು ಇನಿಕಲ ಕಂಬಳಡ್ ತನ್ನ ಸಂಬಂಧನು ಒರಿಪ ಒಂದು ಬೈದಿನಂಚಿನ ಒರಿ ಸಾಧಕಿರಿ ಪುತ್ತೂಡು ಜೊತೆ ಆತೀರಿ ಅಂಚನೆ ಕುಡೋರಿ ಸಾಧಕಿರಿ ಶ್ರೀಯುತ ಸುಧೀರ್ ಸಾಲಿಯಾನ್ ಕೊಡಂಗೆ ಗ್ರಾಮದ ಅತ್ತೂರು ಗ್ರಾಮದ ಕೊಡಂಗೆ ಮನೆತನದ ಶ್ರೀ ನಾರಾಯಣ ಪೂಜಾರಿ ಅಂಚನೆ ಶ್ರೀಮತಿ ಹರಿಣಿ ದಂಪತಿಲ್ನ ಸುಪುತ್ರೆಯಾದ ಜನ್ಮ ಪಡೆಯಿನಂಚಿನ ಮೇರೆ ಕಂಬಳ ಕ್ಷೇತ್ರ ವಿಶೇಷವಾಯಿನಂಚಿನ ಆಸಕ್ತಿನ ಪಡೆದೆ ಬಹುಶಃ ಕಂಬಳ ಕ್ಷೇತ್ರಡೆ ತನ್ನ ಒಂಜಿ ಗುರು ಆದ ಆಯ್ಕೆ ಮಂದಿನ ಮೇರೆ ಜಾನ್ ಸಿರಿಲ್ ಡಿಸೋಜ ನಮ್ಮ ಮೋಕೆಡಿಲೆಪ್ಪನಂಚಿನ ಅಪ್ಪಣ್ಣ ಮೇರೆನೆ ಸುರುಕಾದ ಒಂಜಿ ಗುರುನ ಸ್ಥಾನೋಡು ಅರೆನ ಅಲಂಕರಿಸಾದೆ ಆ ತರುವಾಯ ಬಹುಶಃ ಸುರುಕಾದ ಅವಕಾಶ ಕೊರಿನಂಚಿನ ನಿಟ್ಟೆ ಪರಪಾಡಿ ಸುರೇಶ್ ಕೇಟಿಯಾನ್ ಮೇರ್ನ ಒಂಜಿ ಗರಡಿಡು ಪಳಗದು ಸುಮಾರು 2 ವರ್ಷದಿಂಚಿ ಎರ್ಲೆನ್ ಗಿಡತದೆ 47 ಪ್ರಶಸ್ತಿನ ಇರು ಗಿಡತದೆ ಪಡೆಯಿನಂಚಿನ ಮೇರೆ ಕಂಬಳ ಕ್ಷೇತ್ರಡೆ ಇನಿಕಲ ಇರು ಗಿಡತದೆ ತನ್ನ ಓಟಗಾರಿಕೆ ಜೀವನನು ತುಂಬುಕೊಂಡು ಹೊಂದಿಲ್ಲೇರಿ ಮೇರ್ಲವರಿ ಕಂಬಳ ಕ್ಷೇತ್ರದ ಮಲ್ದಿನಂಚಿನ ಸಾಧನೆಯನ್ನು ಗುರುತಿಸಾದ ಈ ವೇದಿಕೆಡೆ ಗೌರವ ಸನ್ಮಾನ ಸ್ವೀಕಾರ ಮಲ್ಪರೆ ಉಳ್ಳೇರಿ ಅಂಚನೆ ಕುಡೂರಿ ಸನ್ಮಾನ ಸ್ವೀಕಾರ ಮಲ್ಪನಂಚಿನ ಗಣ್ಯ ವ್ಯಕ್ತಿ ಶ್ರೀಯುತ ಮಹೇಶ್ ಶೆಟ್ಟಿ ಸಾಣೂರು ಮೇರೆ ನಮ್ಮನ ಕಾರ್ಲ ತಾಲೂಕು ತಂದೆ ಕರಾವಳಿ ಕರ್ನಾಟಕದ ಬೇತೆ ಬೇತೆ ಕಡೆಟ್ ನಡಪುನಂಚಿನ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ದೈವದ ಕೊಡಿಯಡಿಟ್ಟು ಮದಿಪು ಕೊರಪಿನಂಚಿನ ಬೇಲೆನ ಮಲ್ತದು ಚಾಕಿರಿನ ಮಲ್ತದು ಬಹುಶಃ ನಮ್ಮ ಸಂಸ್ಕೃತಿ ಬಗ್ಗೆ ಸಂಸ್ಕಾರ ಒರಿಪುನಂಚಿನ ಒಂಜಿ ಬೇಲೆನ ಮಲ್ಪುನಾರು ಶ್ರೀಯುತ ರಮೇಶ್ ಶೆಟ್ಟಿ ಅಂಜನೆ ಶಾರದಾ ಶೆಟ್ಟಿ ದಂಪತಿನ ಸುಪುತ್ರೆಯಾದ ತನ್ನ ಇಳೆಯ ವಯಸ್ಸಡೆ ತನ್ನ ಅಜ್ಜೆರಾಯನಂಚಿನ ಕೊರಗ ಶೆಟ್ಟಿ ಮೇರು ಮಲ್ತೊಂದಿಪ್ಪುನಂಚಿನ ದೈವ ದೇವರನ ಒಂಜಿ ಚಾಕರಿನ ತೂದು ಐಕ ಆಕರ್ಷಿತರಾಯಿನಾರು ತನ್ನ ತರಗತಿ ವಿದ್ಯಾಭ್ಯಾಸ 5ನೇ ಕ್ಲಾಸ್ ಮಲ್ತೊಂದಿಪ್ಪುನಗನೆ ಕೊಡಮಣಿ ತಾಯ ಜೋಡು ಗರಡಿ ಸಾಣೂರು ನೆತ್ತ ದೈವಸ್ಥಾನದ ಒಟಾರುಡು ಚಾಕಿರಿಗೆ ಮೇರೆ ಆರಂಭ ಮಲ್ಪೇರು 5 ಬೊಕ್ಕ ಪಿಲಾರು ಬಂಡರ ಮನೆ ಸುಧಾಕರ ಶೆಟ್ರ ಮೇರಿನ ಮಾರ್ಗದರ್ಶನ ಪಡೆಯೊಂದು ಕಾಂಜರಕಟ್ಟೆದ ಕಲ್ಕುಡ ದೇವಸ್ಥಾನಡು ಸುರೂತ ಸಾರಿ ಮಧ್ಯಸ್ಥರಾದ ಚಾಕಿರಿಗೆ ಮೇರೆ ಆರಂಭ ಮಲ್ಪೇರು 5 ಬೊಕ್ಕ ಶಿರ್ವ ಜಾರಂದ ಸ್ಥಾನ ಅವತ್ತಂದೆ ಮಾಮಲ್ಲ ದೈವ ದೇವಸ್ಥಾನದ ಕೊಡಿಯಡಿಟ್ಟು ಮದಿಪು ಕೊರಪಿನಂಚಿನ ಮಂಜಿ ಚಾಕಿರಿನ ಮಲ್ತೊಂದು ದೈವ ದೇವರನ ಸೇವೆನ ಮಲ್ತೊಂದು ಪುನಂಚಿತನ ಮೇರೆ ಇನಿದ ಸನ್ಮಾನದ ಈ ವೇದಿಕೆಡು ಸನ್ಮಾನ ಸ್ವೀಕಾರ ಮಲ್ಪರೆ ಉಳ್ಳೇರಿ ಮಾತ ಗಣ್ಯರು ಬಿನ್ನೇರು ಜೊತೆಯ ಒಂದು ವೇದಿಕೆಡು ಪುನಂಚಿತನ ಮಾತ ಸಾಧಕೇನ ಕೆಲೆಗೆ ನಿಕುಲು ಗೌರವದ ಶಾಲು ಅಂಚನೆ ಫಲಪುಷ್ಪ ಸ್ಮರಣಿಕೆಯನ್ನು ಕುರಿದು ಸನ್ಮಾನ ಮಲ್ಪಡು ಪನ್ಪಿನಂಚಿನ ಭಿನ್ನಯ ಮಲ್ತೊಂದಲ್ಲ ವೇದಿಕೆಡು ಪುನಂಚಿತನ ಮಾತ ಗಣ್ಯರು ಬಿನ್ನೇರು ಜೊತೆಯ ಒಂದು ಕಂಬಳ ಕ್ಷೇತ್ರದ ಮಲ್ದಿನಂಚಿನ ಸಾಧಕರಿಗೆ ಅಂಚನೆ ಸಂಸ್ಕಾರದ ಒರಿಪುನಂಚಿನ ದೈವ ದೇವರನ ಚಾಕಿರಿ ಮಲ್ಪುನಂಚಿನ ಶ್ರೀಯುತ ಮಹೇಶ್ ಶೆಟ್ಟಿ ಮೆರೆಗ್ಲ ಒಂಜಿ
ಗೌರವ ಸಂದಾಯಿತ ಮಲ್ಪಡು ಪನ್ಪಿನ ಭಿನ್ನಯ ಮಲ್ತೊಂದುಲ್ಲ. ಸಾಧನೆ ಮಲ್ಪಡು ಪನ್ಪಿನ ಉಡಲ ಆಸನದಿ ಒಂದು ಒರಿ ಸಾಧಕರಾದ ಈ ಪುರ್ತುಡು ವೇದಿಕೆಡು ಸನ್ಮಾನ ಬಲ್ಮಾನ ಸ್ವೀಕಾರ ಮಲ್ಪನ ಚಿತ್ತಿನ ಸಾಧಕರ ನನ್ನ ದುಮ್ಮುದ ಪಯಣದ ಬಾರಿ ಪೊರ್ಲುಡು ಆವಡು ಆಯ್ನಾತ್ ಹೆಚ್ಚಿನ ಸಂಖ್ಯೆಡು ಪ್ರಶಸ್ತಿಲ ನಿಖಿಲಿಗೆ ನನಲ ತಿಕ್ಕು ನಂಚಾಬಡು ತನ್ಮೂಲಕ ನಿಖಲ ಮನೆ ತನಗ ಅಂಚನೆ ನಿಖಲು ಪುಟುದು ಗುಲೆತ್ತಿನ ಚಿತ್ತಿನ ಊರುಗ್ಲ ಪುದರ್ ಬರ್ಪನ ಚಾವಡು ಪನ್ಪಿನ ಚಿತ್ತಿನ ಎಡ್ಡೆ ಪುದ ಪುಗರ್ತಿದ ಪಾತಿರನು ಈ ಸಂದರ್ಭಡು ಪನೊಂದು ಸನ್ಮಾನ ಸ್ವೀಕಾರ ಮಲ್ದಿನ ಚಿತ್ರ ಮಾತ ಸಾಧಕರಿಗೆ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಬಂದುಲೆ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ದುಂಬುಕೊರೊಂದುಲ್ಲ ಬಂದುಲೆ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡು ಮಲ್ಲ ಭಿನ್ನರಾದ ಜೊತೆ ಐನಾರು ಗೌರವಾನ್ವಿತ ಶ್ರೀಯುತ ಅರುಣ್ ಕುಮಾರ್ ನಿಟ್ಟೆ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಕ್ಷೇತ್ರಡು ಒರಿ ಮುತ್ಸದ್ದಿ ಆದಿತ್ಯದು ಅವೇತು ದೈವ ದೇವಸ್ಥಾನದ ಅಂಜನೆ ಸಂಘ ಸಂಸ್ಥೆಲ್ನ ಬೊಳಿಚಿಲಿಗೆ ಎದುರು ಪಜ್ಜೆನೆದಿದ್ದು ದೈವ ದೇವೇರ್ನ ನಡೆಗೆ ಬುಳ್ಳಿದ ಮುಗುಲಿ ಏರುವ ಅಲ್ಪ ಮಾಮಲ್ಲ ಸಾಕಾರ ಕೊರಿನ ಚಿತ್ತಿನಾರು ಶ್ರೀಯುತ ಅರುಣ್ ಕುಮಾರ್ ನಿಟ್ಟೆ ಮೇರೆ ಕಾರ್ಯನಿಮಿತ್ತ ಬೇತೆ ಕಾರ್ಯಕ್ರಮಕ್ಕೂ ಪೋರೆ ಇತ್ತಿನಿಡ್ದವರ ಮೇರೆ ನಿರ್ಗಮಿಸ ಹೊಂದಲಿರಿ ಮೇರೆಗೆ ಒಂಜಿ ಗೌರವ ಸಂದಾಯಿತ ಮಲ್ಪಡು ಪಂದೆ ಶ್ರೀಯುತ ಮನ್ಮಥ್ ಕುಮಾರ್ ಶೆಟ್ಟಿ ಮೇರಡ ವಿನಂತಿನ ಮಲ್ತೊಂದಲ್ಲೆ ಅಂಚನೆ ಧಾರ್ಮಿಕ ಆಶೀರ್ವಚನ ಕೊರಿನ ಚಿತ್ತಿನ ಶ್ರೀಯುತ ಪರಮ ಪೂಜ್ಯ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಸಂದೀಪನಿ ಸಾಧನಾಶ್ರಮ ಶ್ರೀ ಕ್ಷೇತ್ರ ಕೇಮಾರು ಮೇರ್ಲ ನಿರ್ಗಮಿಸವರಲ್ಲಿರಿ ಮೆರೆಗ್ಲ ಒಂಜಿ ಕಾರ್ಯಕ್ರಮದ ನೆನಪುಗು ಬೋಡಾದು ಒಂಜಿ ನೆನಪುದ ಕಾಣಿಕೆನೆ ಶ್ರೀಯುತ ಮನ್ಮಥ್ ಕುಮಾರ್ ಶೆಟ್ಟಿ ಬೆರಂದೊಟ್ಟು ಮೇರೆ ಕುರ್ದು ಗೌರವಿಸಾವಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಅಂಚನೆ ಶ್ರೀಯುತ ಅರುಣ್ ಕುಮಾರ್ ನಿಟ್ಟೆ ಮೆರೆಗ್ಲ ಒಂಜಿ ನೆನಪುದ ಕಾಣಿಕೆಯನ್ನು ಕುರ್ದು ಗೌರವಿಸಾವಡು ಪಂದ ಭಿನ್ನಯ ಮಲ್ತೊಂದಲ್ಲ ಶ್ರೀಯುತ ಮನ್ಮಥ್ ಕುಮಾರ್ ಶೆಟ್ಟಿ ಮೇರೆ ಶ್ರೀಯುತ ಮನ್ಮಥ್ ಕುಮಾರ್ ಶೆಟ್ಟಿ ಬೆರಂದೊಟ್ಟು ಮೇರೆ ಅರುಣ್ ಕುಮಾರ್ ನಿಟ್ಟೆ ಮೆರೆಗ್ಲ ಒಂಜಿ ಗೌರವದ ಸ್ಮರಣಿಕೆಯನ್ನು ಸಂದಾಯಿತ ಮಲ್ಪಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಅಂಚನೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮಗೂ ಪೋರ ಎತ್ತಿ ನೀಡಿದವರ ಶ್ರೀಯುತ ಸುನಿಲ್ ಕೆಆರ್ ವಿಶ್ವ ಹಿಂದೂ ಪರಿಷತ್ ಕರ್ನಾಟಕ ರಾಜ್ಯ ಗೋರಕ್ಷಕ್ ಪ್ರಮುಖ ಮೇರ್ಲ ನಿರ್ಗಮಿಸವರಲ್ಲಿ ಮೆರೆಗ್ಲ ಒಂಜಿ ನೆನಪದ ಕಾಣಿಕೆನೆ ಮನ್ಮಥ್ ಕುಮಾರ್ ಶೆಟ್ಟಿ ಬೆರಂದೊಟ್ಟು ಮೇರೆ ಸಂದಾಯಿತ ಮಲ್ಪಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಬೇತೆ ಕಾರ್ಯಕ್ರಮಗೂ ಪೋರ ಎತ್ತಿ ನೀಡಿದವರ ಆರ್ಲ ನಿರ್ಗಮಿಸ ಹೊಂದಲಿರಿ ಇದ ಮುಟ ಈ ಕಾರ್ಯಕ್ರಮದ ಲೇಸ್ತ ಚಾವಡಿನ ಪೊರ್ಲ ಐಸಿರ ಮೆನ್ಕಾದು ಕೊರಿನ ಚಿತ್ತಿನ ಗೌರವಾನ್ವಿತ ಶ್ರೀಯುತ ಸುನಿಲ್ ಕೆಆರ್ ಮೆರೆಗ್ಲ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದಲ್ಲ ಬಂದುಲೆ ಈ ಕ್ಷೇತ್ರದ ಬೊಳಿಚಿಲಿಗೆ ಆನಿಡ್ದಿಂಚಿ ಸಹಕಾರ ಕೊರಿನ ಚಿತ್ತಿನ ಮಾತ ಪ್ರಮುಖ ದಾನಿಲ್ ನಕಲಿಗೆ ಈ ವೇದಿಕೆಡೆ ಗೌರವ ಸಂದಾಯಿತ ಮಲ್ಪರವಿಲ್ಲ ಐಡ್ದುಂಬು
ಒಂಜಿ ಎಲ್ಯ ಸಹಾಯ ಹಸ್ತಲ ಈ ವೇದಿಕೆ ಕೊರ್ರೆವುಲ್ಲ ಧಾರಣಾದ ಧರ್ಮ ಮಿಥ್ಯಾಹು ಧರ್ಮೋ ಧಾರತೆ ಪ್ರಜಾ ಇಚ್ಛ ಧಾರಣ ಸಕ್ತಂ ಸಧರ್ಮ ಇತಿ ನಿಶ್ಚಯ ಪನ್ಯ ಲೆಕ್ಕ ಮನುಷ್ಯನ ಯಾನ್ಲ ಬದುಕೊಡುಗೆ ಕುಡರಿಯಲ್ಲ ಬದುಕರ ಬಿಡೋಡಿಗೆ ಅಂಚಿತಿನ ಸರ್ವಶ್ರೇಷ್ಠವಾಯಿನ ಅಂಚಿತಿನ ಒಂಜಿ ಧರ್ಮ ಕೊರಿನಂಚಿತಿನ ಪಾಠ ಅವೇ ಪ್ರಕಾರವಾದ ಇನ್ನಿತ ಈ ಕಾರ್ಯಕ್ರಮ ಪುರ್ಲ ಐಸಿರಡು ಮೆನ್ಕರೆ ಒಂಜಾತು ಜನ ಗಣ್ಯರು ಬಿನ್ನಿರು ಪಣವದ ಸಾಕಾರ ಕೊರ್ತಿನ ಕೊಲ್ಲುಲ್ಲೇರು ಆ ಪಣವನ್ನು ಒಂತೆ ಒರಿಪಾದು ಸಮಾಜಮುಖಿ ಕೆಲಸ ಕಾರ್ಯಲಿನ ಮಲ್ಪೋಡು ಪನ್ಪಿನ ಚಿತ್ತಿನ ಒಂಜಿ ಮಲ್ಲ ದೃಷ್ಟಿಕೋನದಿ ಒಂದು ಇನ್ನಿತ ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ಒಂಜಿ ಸಂಕಷ್ಟಡು ಚಿತ್ತಿನ ಒಂಜಿ ಕುಟುಂಬಗೂ ಸಾದಿ ಬುಲ್ಪಾಪಿನ ಚಿತ್ರ ಒಂಜಿ ಸಹಾಯ ಹಸ್ತ ಕುರುಪುನ ಚಿತ್ರ ಒಂಜಿ ಅಟ್ಟಣೆನ ಮಲ್ದಿರಿ ಬಂದುಲೆ ಸಮಸ್ಯೆ ಇರೆಗ್ಲ ಬರ್ರೆ ಬಲ್ಲಿ ಬಂದು ನಮ್ಮ ಮಾತೆರಡಲ ದೇವರಿಡ ಪ್ರಾರ್ಥನೆಯನ್ನು ಮಲ್ಪುವ ಅಂಡಲ ಕೆಲವು ಸರಿ ದೈವ ಇಚ್ಛೆ ಇರೆಗಂಡಲ ಒಂಜಿ ಸಮಸ್ಯೆ ಬರ್ಪುಂಡು ಆ ಸಮಸ್ಯೆನೆ ತೂದುಕೊಂಡ ಬಂದು ಆ ಸಮಸ್ಯೆಗೆ ದಾದಾಂಡಲ ಒಂಜಿ ಸ್ಪಂದನೆ ಮಲ್ಪುಡು ಪಂಪಿನ ಚಿತ್ತಿನ ಒಂಜಿ ಮಲ್ಲ ಆಸೆದಿ ಒಂದು ಇನಿಕಾನಗ ಒಂಜಿ ಸಮಾಜ ಸೇವದ ಉಡಲ ಆಸೆದಿ ಒಂದು ಸಹಾಯ ಹಸ್ತ ಕೊರೊಂದುಲಿರಿ ಈ ಸಹಾಯ ಹಸ್ತದ ಒಂಜಿ ಫಲಾನುಭವಿಯರ ಕೆಂಡ ಶ್ರೀಯುತ ಶಂಕರ ಲೆಮಿನ ಕ್ರಾಸ್ ಇಂಚಪದ ಒಂಜಿ ಕೆಲವೇ ದಿನೊಡ್ದು ಪಿರ ಒಂಜಿ ರಸ್ತೆ ಅಪಘಾತಡ್ ಮೇರೆಗೆ ಒಂಜಿ ಸಮಸ್ಯೆ ಆಂಡ್ ಬಹುಶಃ ಇನಿ ಚೇತರಿಕೆಯ ಹಂತೋಗು ಬತ್ತದು ಶೀಘ್ರ ಗುಣಮುಖವಾದ ಮೇರೆ ಉಲ್ಲೇರಿ ಮೇರ್ನ ನನ್ನ ದುಂಬದ ಒಂಜಿ ಸಂಕಷ್ಟೋಗು ದಾದಾಂಡಲ ಒಂಜಿ ನೆರವು ಕೊರಡು ಪಂಪಿನ ಚಿತ್ತಿನ ನಿಲ್ಲಿಟ್ಟು ಈ ಸಮಿತಿ ಅಟ್ಟನೆ ಮಲ್ದಿ ನಡೆದವರ ಶಂಕರ ಲೆಮಿನ ಕ್ರಾಸ್ ಮೇರೆ ವೇದಿಕೆಗೆ ಬತ್ತದು ಆ ಸಹಾಯ ಹಸ್ತನ ಸ್ವೀಕಾರ ಮಲ್ಪಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಶ್ರೀಯುತ ವಾಸುದೇವ್ ಭಟ್ ಮೇರೆ ಈ ಸಮಿತಿದ ಬತ್ತಿಡ್ದು ಆರೆಗೆ ಒಂಜಿ ಸಹಾಯ ಹಸ್ತನ ವಿತರಣೆ ಮಲ್ಪಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ದೈದಿದೆ ಶ್ರೀಯುತ ಶಂಕರ್ ಲೆಮಿನಾ ಕ್ರಾಸ್ ಇರ್ ದೈದಿದೆ ವೇದಿಕೆಗೆ ಬರಡು ಇರ್ನ ಅನುಪಸ್ಥಿತಿ ಇತ್ತಂಡ ಇರ್ನ ಇಲ್ಲದಕ್ಕಲು ಇರ್ಲ ಇತ್ತಂಡಲ ಮಲ್ಲೆಜಿ ದೈದಿದೆ ವೇದಿಕೆಗೆ ಬರ್ತದೆ ಶ್ರೀಯುತ ವಾಸುದೇವ್ ಭಟ್ರ ಮೇರ್ನ ಒಂಜಿ ದಿವ್ಯ ಹಸ್ತೋಡು ಅವೇನು ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಬಂದುಲೆ ಪವಿತ್ರವಾಯಿನ ಚಿತ್ತಿನ ನಮ್ಮ ಧರ್ಮ ಕೋರಿನ ಚಿತ್ತಿನ ಪಾಠ ಯಾನ್ಲ ಬದುಕೊಡು ಕುಡೋರಿಲ್ಲ ಬದುಕರೆ ಬಿಡುಡು ಆ ನಿಲೆಟ್ಟು ಇನಿ ಅಶಕ್ತಿರ್ನ ಪಾಲುಗು ಒಂಜಿ ಆಶಾ ಕಿರಣ ಬಾದು ಅಕಲ್ನ ಸಾದಿಗು ಬುಲ್ಪಾಪಿನ ಚಿತ್ರ ಒಂಜಿ ಬೇಲೆ ಮಲ್ಪುನ ಚಿತ್ತಿನ ಈ ಧಾರ್ಮಿಕ ಕೇಂದ್ರದ ವತಿ ಹಿಡಿದು ಕೊರ್ಪಿನ ಚಿತ್ರ ಒಂಜಿ ಸಹಾಯ ಹಸ್ತನ ಗೌರವಾನ್ವಿತ ಶ್ರೀಯುತ ವಾಸುದೇವ್ ಭಟ್ರು ಈ ಪುರ್ತುಡು ಆ ಕುಟುಂಬಗೂ ಸಂದಾಯಿತ ಮಲ್ತೊಂದಲ್ಲಿರಿ ಬಂದುಲೆ ನನ್ನ ದುಂಬಗೆ ಚಾವಡದಲ್ಲಿ ಹೆಸಡೆ ಈ ಕ್ಷೇತ್ರ ಪುರ್ಲ ಬೋಳಿ ಜಿಲ್ಲೆಗೆ ಸಕಾಯ ಮಲ್ದಿನ ಚಿತ್ತಿನ ದಾನಿಲ್ ನಕಲಿಗೆ ಗೌರವ ಸ್ಮರಣಿಕೆ ಈ ವೇದಿಕೆ ಸಂದಾಯಿತ ಮಲ್ತೊಂದಲ್ಲ ದಾನಿಲ್ ನಕಲ ವಿವರ ಪಣ್ಯ ಲೆಕ್ಕನೆ ದೈದಿದೆ ಆಯ್ನಾತು ಬೇಗ ಬೇಗ ವೇದಿಕೆ ಬದಿದೆ ಚಾವಡದಲ್ಲಿ ಹೆಸಡೆ ಜೊತೆ ಏನ ಚಿತ್ತಿನ ಬಿನ್ನೆರೆಡ್ದು ಆ ಗೌರವ ಸ್ಮರಣಿಕೆನೆ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಬಂದುಲೆ ಈ ಕ್ಷೇತ್ರ ಆರಂಭ ಆಪುನ ಚಿತ್ತಿನ ಆ ದಿನಕುಲ್ಲೆಡು ಈ ಕ್ಷೇತ್ರದ ಒಂಜಿ ದೇವಸ್ಥಾನ ನಿರ್ಮಾಣ ಆವಡು ನೆಕ್ ಒಂಜಾತ್ ವಸ್ತು ರೂಪದ ಸಾಕಾರ ಬೋಡು ಪನ್ನಗ ಚನಿಲೆ ಚಾಕಿರಿಡು ಒಂಜಾತ್ ಸಾಕಾರ ಎನ್ನ ಉಪ್ಪಡು ಪನ್ಯ ಅಂಚಿತ್ತಿನ ಅವೇತೋ ದಾನಿಲು ಇನಿ ಮಲ್ಲ ಮಟ್ಟಡು ಸಾಕಾರ ಕೊರ್ದು ಈ ಕ್ಷೇತ್ರ ಲಕ್ಕದು ಉಂತಾರೆ ಸಾಕಾರ ಕೊಡ್ತಾರೆ ನಿಖಿಲೆಗೆ ಈ ಪುರ್ತು ಆನಗ ಈ ವೇದಿಕೆಡೆ ಗೌರವ ಸ್ಮರಣಿಕೆನೆ ಸಂದಾಯಿತ ಮಲ್ತೊಂದುಲ್ಲ ದೈದಿದೆ ಕೊಳಕೆ ಇರುವತ್ತೂರದ ಆನಂದೇರು ದೈದಿದಿ ವೇದಿಕೆಗೆ ಬರಡು ಅಂಚನೆ ರತ್ನಾಕರ ಆಚಾರ್ಯ ಬೋರ್ಕಲ್ಗುಡ್ಡೆ ದಿನೇಶ್ ದೇವಾಡಿಗ ಕೈಲಾಜೆ ಅಂಜನೆ ಎಸ್ಪಿ ಅಂಚನ್ ಮೇರ್ಲಾ ವೇದಿಕೆ ಬರಡು ಅಂಜನೆ ಶ್ರೀಯುತ ಶ್ರೀನಿವಾಸ ಶ್ರೀನಿಧಿ ಟ್ರಾನ್ಸ್ಪೋರ್ಟ್ ಧೂಪದ ಕಟ್ಟೆ ಇರ್ಲಾ ವೇದಿಕೆಗೆ ಬರ್ತದೆ ಶ್ರೀಯುತ ವಿಠಲ್ ಶೆಟ್ಟಿ ಬಲಿಪಗುತ್ತು ಮೇರ್ನ ದಿವ್ಯ ಹಸ್ತೊಡ್ದು ಈ ಒಂಜಿ ಗೌರವ ಸ್ಮರಣಿಕೆನೆ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಈ ದೇವಸ್ಥಾನದ ನಿರ್ಮಾಣಕ್ಕೆ ಬೋಡಾಯಿನ ಚಿತ್ತಿನ ಸಿಮೆಂಟ್ ಕಲ್ಲು ಅಂಚನೆ ಪುಯ್ಯದ ವ್ಯವಸ್ಥೆನ ಕೊರಿನ ಚಿತ್ತಿನ ದಾನಿಲ್ ನಕಲು ಶ್ರೀಯುತ ಆನಂದ್ ಇರುವತ್ತೂರು ರತ್ನಾಕರ ಆಚಾರ್ಯ ಬೋರ್ಕಲ್ಗುಡ್ಡೆ ದಿನೇಶ್ ದೇವಾಡಿಗ ಕೈಲಾಜೆ ಎಸ್ಪಿ ಅಂಚನ್ ಶ್ರೀನಿವಾಸ ಶ್ರೀನಿಧಿ ಟ್ರಾನ್ಸ್ಪೋರ್ಟ್ ಧೂಪದ ಕಟ್ಟೆ ದೈದಿದೆ ನಿಖಲು ವೇದಿಕೆಗೆ ಬರ್ತದೆ ಗೌರವ ಸ್ಮರಣಿಕೆನೆ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲೇ ಅಂಜನೆ ಈ ದೇವಸ್ಥಾನದ ನಿರ್ಮಾಣಗೂ ಮರತ ವ್ಯವಸ್ಥೆನ ಕೊರಿನ ಚಿತ್ತಿನ ದಾನಿಲ್ ನಕಲು ಶ್ರೀಯುತ ಮನ್ಮಥ್ ಶೆಟ್ಟಿ ಬೆರಂದೊಟ್ಟು ಗುತ್ತು
ಮುದರ ಶೆಟ್ಟಿಗಾರ್ ಹೇನೊಟ್ಟು ಗುತ್ತು, ಚಂದ್ರಶೇಖರ ಶೆಟ್ಟಿಗಾರ್ ಹೇನೊಟ್ಟು ಗುತ್ತು, ತೀಕೋಡ ಪೂಜಾರಿ ಅಂಜನೆ ಮೇರ್ನ ಕುಟುಂಬಸ್ಥರು ಕನ್ನಡಕ, ಸತೀಶ್ ಪೂಜಾರಿ ಅಂಜನೆ, ರವಿ ಪೂಜಾರಿ ದರ್ಕಸು ಮನೆ ಶೆಟ್ಟಿಬೆಟ್ಟು, ಓಬು ದೇವಾಡಿಗ, ಶಕುಂತಲ ದೇವಾಡಿಗ ಅಂಜನೆ ಕುಟುಂಬಸ್ಥರು, ಮೈಕಲ್ ಡಿಸೋಜಾ ಪಂಜೊಟ್ಟು, ಜಗದೀಶ್ ಶೆಟ್ಟಿ ಸಾಣೂರು. ದೈದಿದೆ ಮಕ್ಕಳು ಉಪಸ್ಥಿತರಿದ್ದಾರಡ ಆಯ್ನಾತ ಬೇಗ ವೇದಿಕೆಗೆ ಬತ್ತಿದೆ ಒಂಜಿ ಗೌರವ ಸ್ಮರಣೆಗೆ ಸಂದಾಯತ ಮಲ್ಪಡು ಬಂದುಲೆ ನಿಕಲ್ನ ಪುರ್ಲುದ ಸಾಕಾರಡು ಈ ಕ್ಷೇತ್ರ ಈತ ಪುರ್ಲಾದ ಅಭಿವೃದ್ಧಿ ಆದ ಲಕ್ಕದ ಉಂಟುದುಂಡು ನಿಕಲ್ನ ಆ ಪುರ್ಲುದ ಸಾಕಾರ ನೆನಪುದಿದ್ದು ದಶಮಾನೋತ್ಸವದ ಈ ಕಾರ್ಯಕ್ರಮ ನಿಕಲಿಗೆ ಗೌರವ ಸಂದಾಯತ ಮಲ್ತೊಂದುಲ್ಲ ಬಂದುಲೆ ಸುರುತ ವರ್ಷ ನೇಮೋತ್ಸವದ ಸುಸಂದರ್ಭಡು ಬರ್ಪಿನಂಚಿತ್ತಿನ ಭಕ್ತಾಭಿಮಾನಿಗಳಿಗೆ ಮಾತಿರೆಗ್ಲ ಒಂಜಿ ಅನ್ನ ಪ್ರಸಾದ ಈ ಕ್ಷೇತ್ರದ ಆವಡು ಪಂಪಿನಂಚಿತ್ತಿನ ನಿಲ್ಲೆಟ್ಟು ಅನ್ನ ಸಂತರ್ಪಣೆಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರ್ತಿನಗರು ಶ್ರೀನಿವಾಸ ದಾನಶಾಲೆ ಕಾರ್ಕಳ ಅಂಜನೆ ಬ್ಯಾಪಿಸ್ಟ್ ಮಸ್ಕರ್ನೆಸ್ ಬಸ್ತು ಧೂಪದ ಕಟ್ಟೆ ಅಂಜನೆ ಮಹಿತ ಕೊಡುವ ಅಂಚನೆ ಅದಿತಿ ಭಾಗವತ್ ಪರ್ಪಲೆ ಮೊಕಲ್ನ ಒಂಜಿ ಸೇವಾ ರೂಪಡು ಅನ್ನ ಸಂತರ್ಪಣೆಗೆ ಬಾರಿ ಪೊರ್ಲುದ ಸಾಕಾರ ಕೊರ್ತಿನಗಲುಲ್ಲಿರಿ ದೇದಿದ ನಿಕುಲ್ಲ ವೇದಿಕೆಗೆ ಬತ್ತದೆ ಗೌರವದ ಸ್ಮರಣಿಕೆನೆ ಸ್ವೀಕಾರ ಮಲ್ಪಡು ಪಂಪಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಶ್ರೀಯುತ ಮುದರ ಶೆಟ್ಟಿಗಾರ್ ಮೇರ್ನ ಪರವಾದ ಮೇರ್ನ ಇಲ್ಲದಕ್ಕಲು ಜೊತೆ ಆತೀರಿ ಮಕುಲ್ಲ ವೇದಿಕೆ ಬತ್ತದ ಒಂಜಿ ನೆನಪುದ ಕಾಣಿಕೆನ ಗಿತ್ತನೋಡು ಪಂಪಿನ ಭಿನ್ನಯ ಮಾಡ್ತಂದಲ್ಲ ಬಂದುಲೆ ಈ ಕ್ಷೇತ್ರದ ಆರಾಧನೆ ಅಪ್ಪನಂಚಿತ್ತಿನ ಪರಿವಾರ ಶಕ್ತಿಲಿನ ಮುಖಮೂರ್ತಿದ ಒಂಜಿ ದಾನಿಲ್ ನಕಲ್ನ ವಿವರ ಇಂಚ ಉಂಡು ದಿವಂಗತ ಸುನಂದ ಪೂಜಾರಿ ಕೊಡಂಗೆ ಮೇರ್ನ ಸ್ಮರಣಾರ್ಥವಾದ ಮೇರ್ನ ಜೋಕುಲು ಅಂಚನೆ ಕುಟುಂಬಸ್ಥರು ಮುಖಮೂರ್ತಿದ ಸೇವಾದಾರರು ಮೊಕಲ್ನ ಕುಟುಂಬಸ್ಥರನ ಪರವಾದ ಜಯ ಪೂಜಾರಿ ಕೊಡಂಗೆ ಮೇರೆ ವೇದಿಕೆಗೆ ಬತ್ತದೆ ಗೌರವದ ನೆನಪುದ ಕಾಣಿಕೆನು ಸ್ವೀಕಾರ ಮಲ್ಪಡು ಪಂಪಿನ ಭಿನ್ನಯ ಮಲ್ತಂದಲ್ಲೆ ಅಂಜನೆ ಶ್ರೀಮತಿ ಲಲಿತಾ ತೋಮ ದೇವಾಡಿಗ ಮೇಲ್ಮನೆ ನೆಟ್ಟೆ ಮೇರ್ನ ಪರವಾದ ಮೇರ್ನ ಇಲ್ಲದಕ್ಕಲು ಏರ್ಲ ಇತ್ತಂಡ ದೈದಿದೆ ನಿಕುಲ್ಲ ವೇದಿಕೆಗೆ ಬರಡು ಅಂಜನೆ ಶ್ರೀಯುತ ರವಿ ಆಚಾರಿ ಜೋಡುಕಟ್ಟೆ ಅಂಜನೆ ಶ್ರೀ ಹರಿಯಪ್ಪ ಮುತ್ತೂರು ಶ್ರೀನಿವಾಸ್ ಮಿಜಾರು ಶ್ರೀಮತಿ ಲಲಿತಾ ಪೂಜಾರಿ ಹಾಡಿಮನೆ ಧೂಪದ ಕಟ್ಟೆ ಹತ್ತೂರು ಅಂಜನೆ ಶ್ರೀ ಕೃಷ್ಣ ಚೌಟ ಗುಂಡ್ಯಡ್ಕ ಗುತ್ತು ಹತ್ತೂರು ಅಂಜನೆ ಶ್ರೀ ರಮೇಶ್ ಬುಕ್ಕ ಅನೂಪ್ ವಿಘ್ನೇಶ್ ವೆಲ್ಡಿಂಗ್ ಶಾಪ್ ಬ್ರಾಮರಿ ಮೊಕಲ್ನ ಒಂಜಿ ಸೇವಾ ರೂಪಡು ಈ ಕ್ಷೇತ್ರಡ್ ಆರಾಧನೆ ಆಪನ ಚಿತ್ರ ಮಾತ ಪರಿವಾರ ಶಕ್ತಿಲಿಗೆ ಮುಖಮೂರ್ತಿದ ಒಂಜಿ ಸೇವಾ ರೂಪಡು ಕೊರ್ತಿನ ಚಿತ್ತಿನ ಸೇವಾರ್ಥಿಲ್ನಕುಲು ಶ್ರೀ ರಮೇಶ್ ಅಂಚನೆ ಅನೂಪ್ ವಿಘ್ನೇಶ್ ವೆಲ್ಡಿಂಗ್ ಶಾಪ್ ಬ್ರಾಮರಿ ಮುಗುಲು ಮುಖಮೂರ್ತಿದ ಸೇವಾದಾರರಿ ಪುರ್ತುಡು ಜೊತೆ ಆತಿರೆ ದೈದಿದೆ ಚಾವಡಿಗೆ ಬತ್ತಿದೆ ಗೌರವದ ಸ್ಮರಣಿಕೆನ ಸ್ವೀಕಾರ ಮಲ್ಪಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲೆ ಅಂಚನೆ ಈ ಕ್ಷೇತ್ರದ ನಡಪುನ ಚಿತ್ರ ಬಾರಿ ಗೌಜಿದ ಕಾರ್ಯಕ್ರಮ ನೇಮೋತ್ಸವದ ಪುರ್ತುಡು ದೀಪದ ಎಣ್ಣೆ ಕುರ್ದು ಸಾಕಾರ ಕುರ್ತಿನ ಚಿತ್ರ ಶ್ರೀಯುತ ಗಣೇಶ್ ಭಟ್ ಕೈಲಾಜೆ ಇಲ್ಲ ಚಾವಡದಲ್ಲಿ ಹೆಸಡು ನೆನಪದ ಕಾಣಿಕೆನೆ ಸ್ವೀಕಾರ ಮಲ್ಪಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲೆ ಅಂಜನೆ ಈ ದೇವಸ್ಥಾನದ ನಿರ್ಮಾಣ ಸುಸಜ್ಜಿತ ಬಾಯಿನ ಚಿತ್ತಿನ ಒಂಜಿ ದೇವಸ್ಥಾನ ನಿರ್ಮಾಣ ಆಗೋಡು ತನ್ಮೂಲಕವಾದ ಬರ್ಪಿನ ಚಿತ್ತಿನ ಭಕ್ತ ಬಂಧುಲ್ನ ಅನುಗ್ರಹ ಒಂಜಿ ಈ ಕ್ಷೇತ್ರ ಲಕ್ಕದು ಉಂತೋಡು ಪಂಪಿನ ಚಿತ್ತಿನ ನಿಲ್ಲಿಟ್ಟು ಜಾಗದ ವ್ಯವಸ್ಥೆ ದಾನದ ರೂಪಡು ಈ ಜಾಗದ ವ್ಯವಸ್ಥೆನೆ ಕುರ್ನೆ ಚಿತ್ತಿನ ಸೇವಾರ್ಥಿಲು ಮಟ್ಟು ಕೌಡೊಟ್ಟು ಮೊಗಲು ಈ ಜಾಗದ ಒಂಜಿ ಸೇವೆಯನ್ನು ಕೊಡ್ತೀರಿ ತನ್ನ ಜಾಗನ ಈ ಕ್ಷೇತ್ರದ ಬುಳಿಚಿಲಿಗೆ ಉಂಪಾಡು ಪಂಪಿನ ಚಿತ್ತಿನ ಒಂಜಿ ಈ ಕ್ಷೇತ್ರದ ಬುಳಿಚಿಲಿಗೆ ಉಪ್ಪಾಡು ಪಂಪಿನ ಚಿತ್ತಿನ ಒಂಜಿ ನಿಲ್ಲಿಟ್ಟು ಈ ಕ್ಷೇತ್ರಕ್ಕೂ ಕೊಡ್ತೀರಿ ಮಟ್ಟು ಕೌಡೊಟ್ಟು ದೈದಿದೆ ಇರು ವೇದಿಕೆಗೆ ಬತ್ತದೆ ನೆನಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಮಟ್ಟು ಕೌಡೊಟ್ಟು ಮೇರ್ನ ಪರವಾದ ಮೇರ್ನ ಇಲ್ಲದಕ್ಕಲು ಏರ್ಲ ಇತ್ತಂದ್ರೆ ದೈದಿದೆ ವೇದಿಕೆ ಬರಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ
ಬಂದುಲೆ ನನ್ನ ದುಂಬಗ್ ಕರಿನ 10 ವರ್ಷದ ದಿಂಚಿಲ ಈ ಕಾರ್ಯಕ್ರಮ ಪೊರ್ಲುಡೆ ನಡೆದು ಬರ್ರೆ ಪಣೌದ ಮಲ್ಲ ಮಟ್ಟದ ಸಾಕಾರ ಕುರ್ನಂಚಿತ್ತಿನ ದಾನಿಲ್ ನಕಲ ವಿವರ ನಿಕಲ ದುಂಬುದಿ ಒಂದಲ್ಲ ದೆದಿದು ಉಪಸ್ಥಿತರಿದ್ದರಡ ಆಯ್ನಾತ ಬೇಗ ಬರ್ತದೆ ನೆನಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪೊಡು ಪಂಪಿನಂಚಿತ್ತಿನ ಭಿನ್ನ ಮಲ್ತೊಂದಲ್ಲ ಈ ಕ್ಷೇತ್ರದ ನಡಪುನಂಚಿತ್ತಿನ ಧಾರ್ಮಿಕ ವಿಧಿವಿಧಾನಗಳಿಗೆ ಬೋಡಾಪಿನಂಚಿತ್ತಿನ ಮಾತ ಸಿರಿ ಬೊಂಡದ ಒಂಜಿ ವ್ಯವಸ್ಥೆ ಕರಿನ 10 ವರ್ಷದ ದಿಂಚಿಲ ತನ್ನ ಇಲ್ಲಡಾಪಿನಂಚಿತ್ತಿನ ಒಂಜಿ ಫಲ ಈ ಕ್ಷೇತ್ರಗೂ ಸಮರ್ಪ ಉಪ್ಪಡು ಆ ಮೂಲಕ ಬಾದೆ ತನ್ನ ಭಕ್ತಿ ಸಂಕಲ್ಪಗೂ ದೈವ ದೇವರನ ಸಂಪೂರ್ಣ ಅನುಗ್ರಹ ಉಪ್ಪಡು ಪಂಪಿನಂಚಿತ್ತಿನ ನಿಲ್ಲಿಟ್ಟು ಈ ಕ್ಷೇತ್ರದ ನಡಪುನಂಚಿತ್ತಿನ ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಸಿರಿಬೊಂಡದ ಒಂಜಿ ಸೇವೆನ ಕೊರ್ಪನಾರು ಶ್ರೀಯುತ ಜಯ ಪೂಜಾರಿ ಕೊಡಂಗೆ ಮನೆ ಇರು ದೈದಿದವರ ಚಾವಡಿಗೆ ಬತ್ತದೆ ಒಂಜಿ ನೆನಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪಡು ಅಂಚನೆ ಶ್ರೀಯುತ ದಿವಾಕರ ದೇವಾಡಿಗ ಮೇಲ್ಮನೆ ನಿಟ್ಟೆ ಮಲ್ಲ ಮಟ್ಟದ ಪಣವುದ ಸಾಕಾರ ಕೊರ್ತಿನ ಚಿತ್ತಿನ ದಾನಿಲು ಅಂಚನೆ ಈಶ್ವರ್ ಬೆರಂದೊಟ್ಟು ದಿನೇಶ್ ಅಮೀನ್ ಮುಂಬೈ ಶೋಭಾ ಪ್ರಕಾಶ್ ಸದನ ನಿಟ್ಟೆ ಶ್ರೀನಿವಾಸ್ ಭಟ್ ಕೈಲಾಜಿ ಶ್ರೀನಿವಾಸ್ ಭಟ್ ಬಂಟ್ವಾಳ ದಿವಾಕರ ಪೂಜಾರಿ ತಿರುಮಲ ಬೆಟ್ಟು ಮನೆ ಹತ್ತೂರು ವಿಶ್ವನಾಥ್ ಪೂಜಾರಿ ಕುಕ್ಕಬೆ ಶ್ರೀಯುತ ರಮೇಶ್ ಎಕ್ಕಡ್ಕ ಬೈಲೂರು ರಾಜೇಶ್ ಸಾಲಿಯಾನ್ ನೂಜಿ ಮನೆ ಅಂತೋನಿ ಲೆಮಿನಾ ತನಿಯಾ ಅಂಬೇಡ್ಕರ್ ನಗರ ಬೆಳವಾಯಿ ರಮೇಶ್ ಕುಡುವ ಧೂಪದ ಕಟ್ಟೆ ಸುಧಾ ಕೊಡಂಗೆ ಲವಾ ಶೇಖರ್ ಕೊಡಂಗೆ ಸಂತೋಷ್ ಕೊಡಂಗೆ ಲೋಕೇಶ್ ಮೈಲಾಜಿ ಜಗದೀಶ್ ಪೂಜಾರಿ ಸಾಣೂರು ಮಗುಲು ಮಲ್ಲ ಮಟ್ಟದ ಸಾಕಾರ ಕುರ್ತಿನ ಚಿತ್ತಿನ ದಾನಿಲ್ ನಗುಲು ದೈದಿದೆ ಉಪಸ್ಥಿತರಿದ್ದರಡ ಆಯ್ನಾತ್ ಬೇಗ ಬರಡು ಪಂಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದೊಲ್ಲೆ ಬಂದುಲೆ ಮಲ್ಲ ಮಟ್ಟದ ಪಣವದ ಸಾಕಾರ ಕೊರ್ತಿನ ಚಿತ್ತಿನ ದಾನಿಲ್ ನಕಲ ನಡುಟು ಈ ಕ್ಷೇತ್ರದ ನಡಪುನ ಚಿತ್ತಿನ ಸಾನ್ನಿಧ್ಯಡೆ ಆರಾಧನೆ ಆಪುನ ಚಿತ್ತಿನ ಶಕ್ತಿಲೆಗೆ ತನ್ನ ಒಂಜಿ ಭಕ್ತಿ ಸಂಕಲ್ಪದ ಪ್ರಕಾರವಾದ ತಾನು ಎನ್ನಿನ ಚಿತ್ತಿನ ಬೇಲೆ ಒಂಜಿ ಬಾರಿ ಪುರ್ಲುಡಾತನೆ ಆ ಮೂಲಕವಾದ ಈ ಕ್ಷೇತ್ರದ ನಡಪುನ ಚಿತ್ತಿನ ಕಾರಣಿಕ ಶಕ್ತಿಲೆಗೆ ಒಂಜಿ ಗಗ್ಗರ ಸೇವಾ ರೂಪಡು ಕೊರ್ಪೆ ಬಂದು ನೇಮೋತ್ಸವದ ಸುಸಂದರ್ಭಡು ತನ್ನ ಉದ್ದಿಮೇಡೆ ಯಶಸ್ಸಾಯಿನ ಹಿಡಿದು ಬೊಕ್ಕ ಈ ಕ್ಷೇತ್ರಕ್ಕೆ ಒಂಜಿ ಗಗ್ಗರದ ಸೇವೆನ ಕೊಡ್ತಿನಾರು ಶ್ರೀಯುತ ಸಂದೇಶ್ ಶೆಟ್ಟಿ ಮದನಾಡು ಒರಿ ಇರುತ ಯಜಮಾನರಾದ ಒರಿ ಉದ್ಯಮಿಯಾದ ತಾನು ಮಲ್ಪುನ ಚಿತ್ತಿನ ಬೇಲೆಡಿ ಯಶಸ್ಸು ಪಡೆಯರು ಅವತ್ತಂದೆ ಭಾಗವಹಿಸವನ ಚಿತ್ತಿನ ಕಂಬಳ ಕ್ಷೇತ್ರ ಒಂಜಾತ ಬಹುಮಾನ ಈ ಕ್ಷೇತ್ರದ ಒಂಜಿ ದೈವ ದೇವರನ್ನ ನಂಬುದಿದು ಎದುರು ಪಂಜನೆ ದೀದು ಹೆಂಗೆ ಪೊರ್ಲುಡ ಅನುಗ್ರಹ ಆತನು ಪನ್ಪಿನ ಚಿತ್ರ ಒಂಜಿ ಸಂಕಲ್ಪ ದೀದಿತ್ತೇರು ಅವೇ ಪ್ರಕಾರವಾದ ಅರೆಗೆ ಅನುಗ್ರಹ ಆತನು ಆ ನಿಲ್ಲಿಟ್ಟು ಒಂಜಿ ಗಗ್ಗರದ ಸೇವೆಯನ್ನು ಕೊಡ್ತಿನ ಶ್ರೀಯುತ ಸಂದೇಶ್ ಶೆಟ್ಟಿ ಮದನಾಡು ವೇದಿಕೆಗೆ ಬತ್ತದೆ ಗೌರವದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ರ ಭಿನ್ನ ಮಲ್ತೊಂದಲ್ಲ ಅಂಚನೆ ಈ ಕ್ಷೇತ್ರದ ನಡುಪುನ ಚಿತ್ತಿನ ನೇಮೋತ್ಸವದ ಸುಸಂದರ್ಭಡು ಪ್ರತಿ ವರ್ಷಲ ಮಲ್ಲ ಮಟ್ಟಡೆ ಪಣವುದ ಸಾಕಾರ ಕೊರ್ಪಿನಾರು ಶ್ರೀಯುತ ಮನೋಜ್ ಶೆಟ್ಟಿ ಸಾಂತ್ರುಟ್ಟು ಒರಿ ಮುಂಬೈದ ಉದ್ಯಮಿಯಾದ ಒರಿ ಸ್ವಂತ ಊರುಡೆ ಒರಿ ಉದ್ಯಮಿಯಾದಿದ್ದೆ ಅವೇತೋ ದೇವಸ್ಥಾನಗಳಿಗೆ ಪಣವುದ ಸಾಕಾರ ಕೊರ್ಪಿನ ತಂದೆ ಈ ಕ್ಷೇತ್ರಗಳ ಮಲ್ಲ ಮಟ್ಟದ ಪಣವುದ ಸಾಕಾರ ಕೊರ್ಪಿನಾರು ಇಂಚಪ್ಪದ ದಿನೊಟ್ಟು MS ಇಂಡಸ್ಟ್ರಿ ಪನ್ಪಿನ ಚಿತ್ತಿನ ಒಂಜಿ ಉದ್ಯಮನ ಆರಂಭ ಮಂತದ ಆ ಉದ್ಯಮೇಡ್ಲ ಒಂಜಿ ಯಶಸ್ಸು ಪಡೆದು ಈ ಕ್ಷೇತ್ರದ ನಡಪುನ ಚಿತ್ತಿನ ಕಾರ್ಯಕ್ರಮಗೂ ಚನಿಲ ಚಾಕಿರದ ರೂಪಡು ಒಂಜಿ ಸಾಕಾರ ಎನ್ನ ಉಪ್ಪಡು ಬಂದ ಮಲ್ಲ ಮಟ್ಟದ ಪಣವದ ಸಾಕಾರ ಕೊಡ್ತಿನಾರು ಶ್ರೀಯುತ ಮನೋಜ್ ಶೆಟ್ಟಿ ಸಾಂತ್ರುಟ್ಟು ಈ ಪುರ್ತುಡು ಜೊತೆ ಆತಿರು ಇರ್ಲ ಈ ವೇದಿಕೆಗೆ ಬತ್ತದೆ ಒಂಜಿ ನೆನಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದೊಲ್ಲೆ ಬಂದುಲೆ ಪಣವದ ಸಾಕಾರ ಕೊಡ್ತಿನ ಚಿತ್ತಿನ ದಾನಿಲ್ನಕಲ ವಿವರ ದುಂಬುಕೊನೊಂದು ಶ್ರೀಯುತ ರವಿ ಪೂಜಾರಿ ಅಂಬಿಕಾ ನಿವಾಸ ಕೌಡೊಟ್ಟು ಇರ್ಲ ವೇದಿಕೆಗೆ ಬರ್ತದೆ ನೆನಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪಡು ಅಂಚನೆ ಬಾಲಕೃಷ್ಣ ಶೆಟ್ಟಿ ಕೌಡೊಟ್ಟು ಇರ್ಲ ವೇದಿಕೆಗೆ ಬರ್ತದೆ ನೆನಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪಡು ಅಂಚನೆ ಶ್ರೀಮತಿ ಸುಗುಣ ಶೆಟ್ಟಿ ಕೌಡೊಟ್ಟು ಇರ್ಲ ವೇದಿಕೆಗೆ ಬರಡು ಅಂಚನೆ ಆನಂದ್ ಕೌಡೊಟ್ಟು ಕೃಷ್ಣ ಅಮೀನ್ ಕುಕ್ಕಬೆ ಯೋಗೀಶ್ ಕರ್ಕೇರ ಕುಕ್ಕಬೆ ಹರೀಶ್ ಗುಲಾಲ್ ಕುಕ್ಕಬೆ ರಾಜೇಂದ್ರ ಕಡಂಬ ಹತ್ತೂರು ರಾಮ ಪೂಜಾರಿ ಕೌಡೊಟ್ಟು ನಿಖಲು ದಯದಿದೆ ಉಪಸ್ಥಿತರಿದ್ದರಡ ವೇದಿಕೆಗೆ ಬತ್ತದೆ ಒಂಜಿ ನೆನಪುದ ಕಾಣಿಕೆನೆ ಗೌರವಪೂರ್ವಕವಾದ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದೊಲ್ಲೆ
ಅಂಚನೆ ಶ್ರೀಯುತ ರಾಮ ಪೂಜಾರಿ ಕುಕ್ಕಬೆ, ಲಕ್ಷ್ಮಣ ಪೂಜಾರಿ ಕುಕ್ಕಬೆ, ಸಂತೋಷ್ ಪೂಜಾರಿ ಕೌಡೊಟ್ಟು, ಶೇಖರ್ ಪೂಜಾರಿ ಕೌಡೊಟ್ಟು, ಸುಕೇಶ್ ಕುಲಾಲ್ ಕೌಡೊಟ್ಟು, ವಿಶ್ವನಾಥ್ ಕುಕ್ಕಬೆ, ದಿನೇಶ್ ಅಮೀನ್ ಕುಕ್ಕಬೆ, ಸುರೇಶ್ ಪೂಜಾರಿ ತಾನದ ಗುಡ್ಡೆ, ನಾರಾಯಣ ದೇವಾಡಿಗ ಕುಕ್ಕಬೆ ಮೊಕಲ ಅನುಪಸ್ಥಿತಿ ಇತ್ತನ ದೈದಿದ ಮೊಕಲ ಇಲ್ಲದ ಕುಲಿ ಇರಲ್ಲ ಇತ್ತನಲ್ಲ ಮಲ್ಲೇಜಿ ದೈದಿದೆ. ಶ್ರೀಯುತ ಸುರೇಶ್ ಪೂಜಾರಿ ತಾನದ ಗುಡ್ಡೆ ஒரு ಉದ್ಯಮಿ ಮಂಜುನಾಥ್ ಇಂಡಸ್ಟ್ರೀಸ್ ಮನ್ಪನ ಚಿತ್ರ ಉದ್ಯಮ ಆರಂಭ ಮಲ್ತದೆ. ಆ ಉದ್ಯಮಡ್ಲ ಯಶಸ್ಸನ್ನು ಪಡೆದು ಈ ಕ್ಷೇತ್ರದ ನಡಪನ ಚಿತ್ತಿನ ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಎನ್ನ ಒಂಜಿ ಪಣವದ ರೂಪದ ಸಹಕಾರ ಉಪ್ಪಡ ಪನ್ಪಿನ ಚಿತ್ತಿನ ಒಂಜಿ ನಿಲೆಟ್ ಸಹಕಾರ ಕೊರ್ತಿನ ಚಿತ್ತಿನ ದಾನಿಲ್ ನಕಲ ವಿವರ ನಿಕಲ ದುಂಬುದಿ ಒಂದುಲ್ಲೆ ಮಲ್ಲ ಮಟ್ಟದ ಪಣವದ ಸಹಕಾರ ಕೊರಿನ ಚಿತ್ತಿನ ದಾನಿಲ್ ನಕಲು ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ಕೌಡೊಟ್ಟು, ಸುಗುಣ ಶೆಟ್ಟಿ ಕೌಡೊಟ್ಟು, ಆನಂದ್ ಕೌಡೊಟ್ಟು, ಕೃಷ್ಣ ಅಮೀನ್ ಕುಕ್ಕಬೆ, ಯೋಗೀಶ್ ಕರ್ಕೇರ ಕುಕ್ಕಬೆ, ಹರೀಶ್ ಕುಲಾಲ್ ಕುಕ್ಕಬೆ, ರಾಜೇಂದ್ರ ಕಡಂಬ ಅತ್ತೂರು, ರಾಮ ಪೂಜಾರಿ ಕೌಡೊಟ್ಟು ಅತ್ತೂರು ದೈದಿದ ಉಪಸ್ಥಿತರಿತ್ತಂಡ ಚಾವರದ ಲೇಸಕ್ಕೆ ಬತ್ತದೆ ನೆನಪದ ಕಾಣಿಕೆನೆ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ. ಬಂದುಲೆ ದಾನಿಲ್ ನಕಲೆಗೆ ಈ ಪುರ್ತುಡು ಗೌರವ ಸಂದಾಯಿತ ಮಲ್ಪನ ಒಟ್ಟುಗು ನಮ್ಮ ಕಂಬಳ ಕ್ಷೇತ್ರದ ಸಾಧನೆ ಮಲ್ದಿನ ಚಿತ್ತಿನ ಸಾಧಕರಿಲ್ಲ ಈ ವೇದಿಕೆಡೆ ಗೌರವ ಸನ್ಮಾನ ಮಲ್ದಿನ ಕುಲುಲ್ಲ. ಬಂದುಲೆ ಈ ಕ್ಷೇತ್ರಡೆ ಕರಿನ 10 ವರ್ಷ ದಿಂಚಿಲ ದೈವದ ಚಾಕಿರಿ ಮಲ್ಪಿನ ಚಿತ್ತಿನ ದೈವದ ಚಾಕಿರಿ ದಾಖಲೆಗಳ ಈ ವೇದಿಕೆಡೆ ಸನ್ಮಾನ ಗೌರವ ಸಂದಾಯಿತ ಮಲ್ಪ ರೈತ ಕಾರಣಾಂತರ ಅಕಲೆಗೆ ಬೇತೆ ಧಾರ್ಮಿಕ ವಿಧಿ ವಿಧಾನ ಎತ್ತಿ ನೀಡಿದವರ ಬೇತೆ ಕಾರ್ಯಕ್ರಮಕ್ಕೆ ಪೊಯ್ ನೀಡಿದವರ ಅಕಲೆಗೆ ಬರ್ರೆ ಅಜ್ಜಿ ಅಕಲ ಅನುಪಸ್ಥಿತಿ ಅಕಲ ನೆನಪುನು ಮಲ್ತೊಂದಲ್ಲ ಇಲ್ಲೊಂಜಿ ವೈಭವ ಉಪ್ಪಿತವಾದ ನಡಪನ ಚಿತ್ತಿನ ನೇಮೋತ್ಸವದ ಸುಸಂದರ್ಭ ಅಕಲೆಗೆ ಗೌರವ ಸಂದಾಯಿತ ಮಲ್ಪರೆ ಬುಲ್ಲ ಶ್ರೀಯುತ ವೆಂಕಟೇಶ್ ಬೋಳ, ಐತಪ್ಪ ನಲ್ಕೇರ, ಶ್ರೀಯುತ ಸುಂದರ ಪಾಣಾರ, ನಾರಾಯಣ ಪಾಣಾರ ಬೋಳ, ಸಿದ್ದು ಪಾಣಾರ ಬೋಳ, ಪ್ರವೀಣ್ ಬೋಳ ಅಂಜನೆ ಮೊಕಲ ತಂಡದ ಅಕಲೆಗೆ ಒಂಜಿ ಗೌರವ ಸಂದಾಯಿತನು ಎಲ್ಲೊಂಜಿ ನೇಮೋತ್ಸವದ ಸುಸಂದರ್ಭಡು ಮಲ್ಪರೆ ಬುಲ್ಲ. ಬಂದುಲೆ ಒಂಜಾತ್ ದಾನಿಲ್ ನಕಲಿಗೆ ಪಣವುದ ಸಾಕಾರೋಡು ಒತ್ತಟ್ಟು ಮಲ್ಪ ಒಂದು ಅಕಲು ಕೊರಿನ ಚಿತ್ತಿನ ಪಣವನು ಈ ಕ್ಷೇತ್ರಕ್ಕೆ ಬಾರಿ ಪೊರ್ಲುಡೆ ವಿನಿಯೋಗ ಮಲ್ತದೆ. ಈ ಕ್ಷೇತ್ರ ಬಾರಿ ಪೊರ್ಲುಡೆ ಅಭಿವೃದ್ಧಿ ಆತಿನೇನು ನಮ್ಮ ಮಾತ ತೂತ ಬಂದುಲೆ ಸರ್ಕಾರದ್ದು ಒತ್ತಿಡಿದು ನಮಕ ದಾದ ಮಾತ ಸವಲತ್ತುಲು ತಿಕ್ಕರೆ ಸಾಧ್ಯ ಉಂಡು. ಸರ್ಕಾರದ ಮೂಲಕವಾದ ಈ ಕ್ಷೇತ್ರಕ್ಕೆ ಅನುದಾನ ಕಂದದು. ಈ ಕ್ಷೇತ್ರದ ಬೊಳಿಚಿಲಿಗೆ ಮಾಮಲ್ಲ ಮಾಮಲ್ಲ ಅನುದಾನ ಕನ್ಪು ನಲ್ಪ ಒಂಜಿ ಯಶಸ್ವಿ ಜನಪ್ರತಿನಿಧಿಲಾದ ಸಹಕಾರ ಕೊರ್ನೆಂಚಿತ್ತಿನ ಈ ಭಾಗದ ಜನಪ್ರತಿನಿಧಿಲು ಶ್ರೀಯುತ ನಿತಿನ್ ಸಾಲ್ಯಾನ್ ಅಂಜನೆ ಶ್ರೀಮತಿ ಜ್ಯೋತಿ ರೀನಾ ಡಿಸೋಜಾ ಅಂಜನೆ ಸುರೇಂದ್ರ ಅಮೀನ್ ಬ್ರಾಮರಿ ಅಂಜನೆ ನಿಟ್ಟೆ ಗ್ರಾಮ ಪಂಚಾಯತ್ ಮಾತ ಜನಪ್ರತಿನಿಧಿ ಒಂಜಿ ಸೊಲ್ಮೆಲೆನ ಸಂದಾಯಿತ ಮಲ್ತದೆ ಅಕಲ ಪರವಾದೆ ಈ ಕ್ಷೇತ್ರಕ್ಕೆ ಮಾಮಲ್ಲ ಒಂಜಿ ಅನುದಾನ ಕಂತು ಕೊರ್ನಿ ಅಂಚಿತ್ತಿನ ಈ ಭಾಗದ ಜನಪ್ರತಿನಿಧಿಲು ಒರಿ ಜನಪ್ರತಿನಿಧಿಯ ಅಂಡ ಸಾಮಾನ್ಯ ಜನಸಾಮಾನ್ಯರಿಗೆ ದಾದ ಮಾತ ಸೇವೆಲೆನೆ ಮಲ್ಪೊಲಿ ಐತ ಒಟ್ಟುಗು ತಮ್ಮ ಊರುಡುಪುನ ಚಿತ್ತಿನ ಧಾರ್ಮಿಕ ಕೇಂದ್ರಲಿಗ್ಲ ವಾರೀತಿದ ಒಂಜಿ ಸಹಕಾರ ಕೊರಲಿ ಸರ್ಕಾರದ ಬರ್ಪಿನ ಚಿತ್ತಿನ ಅನುದಾನನೆ ಆ ದೇವಸ್ಥಾನಕ್ಕೆ ಮುಟ್ಟವನ ಅಂಚಿತ್ತಿನ ಒಂಜಿ ಬೇಲೆ ಮಲ್ತದೆ. ಈ ಕ್ಷೇತ್ರದ ಬೊಳಿಚಿಲಿಗೆ ಮಾಮಲ್ಲ ಸಹಕಾರ ಕೋರಿನ ಅಂಚಿತ್ತಿನ ಜನಪ್ರತಿನಿಧಿಗಳು ಶ್ರೀಯುತ ನಿತಿನ್ ಸಾಲ್ಯಾನ್ ಕೌಡುಟು ಧೂಪದ ಕಟ್ಟೆ ಅಂಜನೆ ಸುರೇಂದ್ರ ಅಮೀನ್ ಬ್ರಾಮರಿ ಮಕ್ಕಳಿಗೆ ಗೌರವ ಸಂದಾಯಿತ ಮಲ್ಪನ ಕುಲ್ಲುಲ್ಲ ಅಂಜನೆ ಶ್ರೀಮತಿ ಜ್ಯೋತಿ ರೀನಾ ಡಿಸೋಜಾ ಕಾರ್ಯಕ್ರಮಕ್ಕೆ ಬರೋಡಿತ್ತು ಅನುಪಸ್ಥಿತಿ ಒಂಜಿ ನೆನಪು ಮಲ್ತದೆ ಅರೆಗ್ಲ ಒಂಜಿ ವಿಶೇಷವಾದ ಚಿತ್ತಿನ ಕೃತಜ್ಞತೆಯನ್ನು ಈ ಸಂದರ್ಭಡು ಅರ್ಪಿಸ ಬಂದಲ್ಲ ಅಂಜನೆ
ಕಾರ್ಯಕ್ರಮದ ನಡಪು ನಲ್ಪ ಪೂರ್ಣ ರೀತಿದ ಸಹಕಾರ ಗುರುಪಿನ ಚಿತ್ರ ಶ್ರೀಯುತ ಅಶೋಕ್ ಅಮೀನ್ ಕೌಡೊಟ್ಟು ಇರ್ಲ ಈ ಪೊರ್ತುಡು ಜೊತೆ ಆದಿತ್ತರಡ ದೈದಿದ ವೇದಿಕೆಗೆ ಬತ್ತದ ಒಂಜಿ ನೆನಪುದ ಕಾಣಿಕೆನೆ ಸ್ಮರಣಿಕೆದ ರೂಪುಡು ಎತ್ತನೋಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ ಬಂದುಲೆ ಒಂದು ಇದಮುಟ ಪಣವುದ ಸಹಕಾರ ಕೊರಿನ ಚಿತ್ತಿನ ದಾನಿಲ್ನ ಕಲ ವಿವರ ಬಂದುಲೆ ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಪಣವುದ ತಂದೆ ಒಂಜಿ ವ್ಯಕ್ತಿಯಾದ ತನ್ನ ಒಂಜಿ ಸೇವೆನ ಕೊರಿನ ಚಿತ್ತಿನ ಅವೇತು ಶ್ರಮಜೀವಿಲ್ನ ಕಲೆಗಳ ಈ ಸಂದರ್ಭಡು ಒಂಜಿ ವಿಶೇಷವಾಯಿನ ಚಿತ್ತಿನ ಗೌರವನ ದಶಮಾನೋತ್ಸವದ ಸಂದರ್ಭಡು ಸಂದಾಯಿತ ಮಲ್ಪರೆ ಮುಲ್ತ ವ್ಯವಸ್ಥಾಪಕರು ಅಟ್ಟಣೆ ಮಂದಿನ ಕುಲಲೇರಿ ಬಂದುಲೆ ಈ ಕ್ಷೇತ್ರ ನಡಪನ ಚಿತ್ತಿನ ನೇಮೋತ್ಸವದ ಪುರ್ತುಡು ಈ ಕ್ಷೇತ್ರ ಬಾರಿ ಪುರ್ಲ ಐಸಿರಡು ರಂಗದ ಬುಲ್ಪುಡು ಮೆನ್ಕೊಡು ಬೈದಿನ ಚಿತ್ತಿನ ಮಾತ ಭಕ್ತಾಭಿಮಾನಿಗಳಿಗೆ ಕ್ಷೇತ್ರಡು ನಡಪನ ಚಿತ್ತಿನ ಧಾರ್ಮಿಕ ವಿಧಿವಿಧಾನಲಿನೆ ಕಣನಿಲ್ಕೆ ತೂವರೆ ಅನು ಮಲ್ತು ಕೊರಡು ಬೈದಿನ ಚಿತ್ತಿನ ಮಾತ ಭಕ್ತಾಭಿಮಾನಿಗಳಿಗೆ ಪುರ್ಲುಡೆ ಗೌರವಪೂರ್ವಕವಾದ ಆಸೀನರಾದ ಈ ಕಾರ್ಯಕ್ರಮ ಧಾರ್ಮಿಕ ವಿಧಿವಿಧಾನ ತೂಪು ನಂಚ ಆವಡು ಪನ್ಪಿನ ಚಿತ್ತಿನ ಮಂಜಿ ವ್ಯವಸ್ಥೆಗೆ ಏರು ಆ ಒಂದು ಕೆನ್ನಗ ಎನಡ್ದು ಸಾಧ್ಯ ಉಂಡು ಯಾನ ಕ್ಲಪ್ತ ಸಮಯದ ಆ ಸೇವೆನ ಕೊರ್ರೆ ಇಚ್ಛೆ ಪಡೆವೆ ಪನ್ಪಿನ ಚಿತ್ತಿನ ಮಂಜಿ ಮಲ್ಲ ಮಟ್ಟದ ಸಹಕಾರ ಕೊರಿನ್ಯಾರು ಶ್ರೀಯುತ ಸುರೇಶ್ ಪೂಜಾರಿ ಶ್ರೀಶಾಂತ್ ಸೌಂಡ್ಸ್ ಬೊಕ್ಕ ಶಾಮಿಯಾನ ಪನ್ಪಿನ ಚಿತ್ತಿನ ಉದ್ಯಮನೆ ಕರಿನ ಒಂಜಿ 2 ದಶಕಡು ನಿಟ್ಟದ ಬಾಗಡು ನಡಪ ಒಂದು ಬಹುಶಃ ಅವೇತೋ ಧಾರ್ಮಿಕ ಕೇಂದ್ರಲೆಡೆ ಕಡಿಮೆ ವೆಚ್ಚಡು ಒಂಜಿ ಸೇವೆ ಕೊರೊಂದು ಬರ್ಪಿನಾರು ಶ್ರೀಯುತ ಸುರೇಶ್ ಪೂಜಾರಿ ಅರ್ನ ಪರವಾದ ಅರ್ನ ತಂಡದ ಕುಲಿಯರ್ಲ ಇತ್ತನ ದೈದಿದ ವೇದಿಕೆಗೆ ಬತ್ತದ ಒಂಜಿ ಗೌರವ ಸ್ಮರಣಿಕೆದ ರೂಪಡು ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಮನುಷ್ಯ ಒಂಜಿ ಉದ್ಯಮಡ ಏತ್ ಗೆತೊನ್ವೆ ಏತ್ ಗಳಿಕೆ ಮಲ್ಪೆ ಪನ್ಪಿನ ಚಿತ್ತಿನ ಮುಖ್ಯ ಅತ್ ತನ್ನ ಗಳಿಕೆದ ಒಂಜಿ ಭಾಗ ಇಂಚಿತ್ತಿನ ಧಾರ್ಮಿಕ ಕಾರ್ಯಕ್ರಮಗಳ ತನ್ನ ಬೆಗರ್ದ ಪಡಿತ ರೂಪಡು ಒಂಜಿ ಅರ್ಪಣೆ ಮಲ್ಪರೆ ಒಂಜಿ ಇಚ್ಛೆ ಪಡೆದು ಈ ಕ್ಷೇತ್ರದ ಕಾರ್ಯಕ್ರಮಲೆಡೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಾರು ಶ್ರೀಯುತ ಸುರೇಶ್ ಪೂಜಾರಿ ಮೇಲೆ ಅಂಚನೆ ಪ್ರತಿ ವರ್ಷ ಈ ಕ್ಷೇತ್ರದ ಬರ್ಪಿನ ಚಿತ್ರ ಭಕ್ತಾಭಿಮಾನಿಗಳಿಗೆ ನಿರಲ್ದ ವ್ಯವಸ್ಥೆ ಅವಡು ನಮ್ಮ ಧರ್ಮದ ನಮ್ಮ ಸಂಸ್ಕಾರದ ಪ್ರಕಾರವಾದ ಒಂಜಿ ಮಡಲ್ದ ದುಂಪದ ವ್ಯವಸ್ಥೆ ಈ ಕ್ಷೇತ್ರದ ಪ್ರತಿ ವರ್ಷ ಆವಡು ಪನ್ಪಿನ ಚಿತ್ರ ಒಂಜಿ ನಿಲ್ಲಿಟ್ಟು ಆ ಒಂಜಿ ಮಡಲ್ದ ದುಂಪದ ಚಪ್ಪರದ ವ್ಯವಸ್ಥೆನೆ ಮಲ್ತು ಕೊರಿನ್ಯಾರು ಶ್ರೀಯುತ ಆನಂದ ಬಣ್ಣಿ ಮಠ ದೈದಿದಿ ಉಪಸ್ಥಿತರಿದ್ದರಡ ವೇದಿಕೆ ಬತ್ತದೆ ಒಂಜಿ ನೆನಪದ ಕಾಣಿಕೆನೆ ಗೌರವಪೂರ್ವಕವಾದ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಶ್ರೀಯುತ ಆನಂದ ಬಣ್ಣಿ ಮಠ ಮೇರ್ನ ಪರವಾದಿ ಇರ್ಲ ಮೇರ್ನ ಹಿತೈಷಿಲಿ ಇರ್ಲ ಇತ್ತಂಡ ದೈದಿದೆ ವೇದಿಕೆಗೆ ಬತ್ತದೆ ನೆನಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಅಂಚನೆ ಬಂದುಲೆ ಸುರೂತ ವರ್ಷದ ನೇಮೋಚ್ಚೆ ಹಿಡ್ದು ಇನಿವರೆ ಮುಟ್ಟ ಬೈದಿನ ಮಾತ ಭಕ್ತಾಭಿಮಾನಿಗಳಿಗೆ ಪ್ರತಿ ವರ್ಷಲ ಅನ್ನ ಸಂತರ್ಪಣದ ವಿತರಣೆ ಈ ಕ್ಷೇತ್ರದ ವತಿ ಹಿಡ್ದು ಆಪುಂಡು ಒಂಜಾತ್ ಬಜಕೆರೆನ ಒತ್ತಟ್ಟು ಮಲ್ಪಾದು ಅಕಲು ಕೊರಿನ ಚಿತ್ತಿನ ಪಣವನ್ನು ಸಂಗ್ರಾಮ ಅಂತದ ಈ ಕ್ಷೇತ್ರದ ವತಿ ಹಿಡ್ದು ಅನ್ನ ಪ್ರಸಾದದ ವಿತರಣೆ ಮಲ್ತಂಡಲ ಅವೇನು ಪೊರ್ತುಗೂ ಸರಿಯಾದ ತಯಾರು ಮಲ್ತು ಕೊರ್ಪಿನ ಚಿತ್ರ ಒಂಜಿ ಪಾಕಶಾಲೆದ ಪಾಕ ಪ್ರವೀಣ್ಯರಾದ ಕರಿನ 10 ವರ್ಷದ ದಿಂಚಿಲ ಒಂಜಿ ಪ್ರಾಮಾಣಿಕವಾದ ಸೇವೆನ ಕೊರೊಂದು ಪುನಾರು ಶ್ರೀಯುತ ಗುರುರಾಜ್ ಭಟ್ ಕೈಲಾಜೆ ಈ ಕ್ಷೇತ್ರದ ಮಾತ್ರ ತಂದೆ ಕಾರ್ಲ ತಾಲೂಕುಡು ಬಾರಿಯಾತ್ ಕಡಿಟ್ ಧಾರ್ಮಿಕ ಕಾರ್ಯಕ್ರಮಲ ಅನಗ ತನ್ನ ಕೈಚಳಕದ ರೂಪುಡು ಮಾತಿರಲ ಬಾಯಿಗೆ ಶುಚಿ ಬೊಕ್ಕ ರುಚಿ ಆಯ್ನ ಚಿತ್ತಿನ ಒಂಜಿ ಖಾದ್ಯ ವೈವಿಧ್ಯಲಿನ ಉಣಬಡಿಸಾವನ ಚಿತ್ತಿನ ಒಂಜಿ ಪಾಕ ಪ್ರವೀಣ್ಯರು ಶ್ರೀಯುತ ಗುರುರಾಜ್ ಭಟ್ರೆ ಇರು ದೈದಿದ ವೇದಿಕೆಗೆ ಬತ್ತದೆ ಒಂಜಿ ನೆನಪದ ಕಾಣಿಕೆನೆ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ ಇರೆಗೆ ನೆನಪದ ಕಾಣಿಕೆನೆ ಸಂದಾಯಿತ ಮಲ್ಪಡು ಪನ್ಪಿನ ಚಿತ್ತಿನ ಒಂಜಿ ಅಟ್ಟಣೆನೆ ಮುಲ್ಪದ ವ್ಯವಸ್ಥಾಪಕರ ಮಲ್ದಿ ನಡೆದವರ ಈ ವೇದಿಕೆಗೆ ಬತ್ತದೆ ಆ ಗೌರವ ಸ್ಮರಣಿಕೆನೆ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ
ಈ ಕ್ಷೇತ್ರದ ನಡಪನ ಚಿತ್ತಿನ ಕಾರ್ಯಕ್ರಮಡು ಎನ್ನಲ ಒಂಜಿ ಸೇವೆ ಉಪ್ಪಡು ಪಂಪಿನ ಚಿತ್ತಿನ ನಿಲ್ಲಿಟ್ಟು ಅನ್ನ ಸಂತರ್ಪಣೆದ ಒಂಜಿ ವ್ಯವಸ್ಥೆದ ಅವೇನ ತಯಾರ ಮಲ್ತು ಕುರ್ಪಿನ ಚಿತ್ತಿನ ಒಂಜಿ ವ್ಯವಸ್ಥೆಡೆ ಪಾಕ ಪ್ರವೀಣರಾದ ಈ ಕಾರ್ಯಕ್ರಮದ ಒಂಜಿ ಯಶಸ್ಸಿಗೆ ಮಾಮಲ್ಲ ಶೋಭೆ ಮಂತಕಂತ ಕುರ್ನ್ಯಾರು ಶ್ರೀಯುತ ಗುರುರಾಜ್ ಭಟ್ ಕೈಲಾಜೆ ಈ ಪುರ್ತುಡು ಜೊತೆ ಆತಿರು ಇರ್ನ ಪ್ರಾಮಾಣಿಕವಾಯಿನ ಚಿತ್ತಿನ ಸೇವೆನ ಗುರುತಿಸಾದ ದಶಮಾನೋತ್ಸವದ ಸಂದರ್ಭಡು ಇರೇನೆ ಈ ಸಂದರ್ಭಡು ಚಾಬಡದಲ್ಲಿ ಹೆಸರು ಗೌರವ ಸ್ಮರಣೆಗೆ ದೊಟ್ಟುಗು ಫಲಪುಷ್ಪನ ಅರ್ಪಣೆಯನ್ನು ಮಲ್ತದ ಇರೆಗೆ ಗೌರವ ಸಂದಾಯ್ತ ಮಲ್ತೊಂದಲ್ಲ ಇರ್ನ ಈ ಪ್ರಾಮಾಣಿಕ ಸೇವೆ ಇಂಚಿನೆ ನನ್ನ ದುಂಬಕ್ಲ ಉಪ್ಪಾಡು ಬಾರಿಯಾತ ಧಾರ್ಮಿಕ ಕಾರ್ಯಕ್ರಮ ಇರು ಸೇವೆ ಮಲ್ಪನ ಚಿತ್ತಿನ ಒಂಜಿ ಅನುಗ್ರಹ ದೇವಿರು ಇರೆಗೆ ಮಲ್ಪಡ ಪಂಪಿನ ಚಿತ್ತಿನ ಒಂಜಿ ಎಡ್ಡೆಪುದ ಪಾತಿರನು ಈ ಸಂದರ್ಭಡು ವ್ಯಕ್ತಪಡಿಸ ಒಂದು ಇರೆಗೆ ಗೌರವ ಸಂದಾಯ್ತ ಮಲ್ತೊಂದಲ್ಲ ಬಂದುಲೆ ಧರ್ಮ ವಿಚಾರಲಿನ ಸಾರ ತಿರ್ಲು ಪಟ್ಟು ಚಿತ್ತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡು ಎಕಡೆ ಒಂಜಿ ವಿಚಾರ ತಿರುಪಾದು ಕೊರ್ದಿತ್ತೆ ನಮಕ ಬರ್ಪಿನ ಚಿತ್ತಿನ ಒಂಜಿ ಆದಾಯದ ಒಂಜಿ ಮೂಲ ಸಮಾಜ ಸೇವೆ ಮಲ್ಪಡು ಪನ್ಪಿನ ಚಿತ್ತಿನ ಉಡಲ ಆಸೆನದಿ ಒಂದು ಬಾರಿಯಾತ ಜನ ಸಮಾಜ ಸೇವೆಕೆರೆ ಸಮಾಜ ಸೇವೆನೇ ನಮ್ಮ ಕುರ್ಪಿನ ನಮ್ಮ ತೂತ ಬಂದುಲೆ ಧಾರ್ಮಿಕ ಕಾರ್ಯಕ್ರಮ ನಡಪುನ ಚಿತ್ತಿನ ಈ ಕ್ಷೇತ್ರಡೆ ಕೇವಲ ಧಾರ್ಮಿಕ ಕಾರ್ಯಕ್ರಮಕ್ಕೂ ಮಾತ್ರ ಸೀಮಿತ ಅವರ ಬಲ್ಲಿ ಆ ಮೂಲಕವಾದ ಸಮಾಜ ಸೇವೆದೆಲ್ಲ ಒಂಜಿ ಸ್ಫೂರ್ತಿ ಅವಡು ಯುವ ಪೀಳಿಗೆಗೆ ಒಂಜಿ ಸಮಾಜ ಸೇವೆ ಕೊರ್ಪಿನ ಚಿತ್ತಿನ ಒಂಜಿ ವಿಚಾರ ಸ್ಫೂರ್ತಿದಾಯಕವಾದ ಉಪ್ಪೋಡು ಪನ್ಪಿನ ಚಿತ್ತಿನ ನಿಲ್ಲಿಟ್ಟು ಈ ಭಾಗದ ವರಿ ಜನಪ್ರತಿನಿಧಿ ತನ್ನ ಉದ್ದಿಮೆ ರಂಗದ ಒಂಜಿ ಪಾಲನೆ ಸಮಾಜಮುಖಿ ಕೆಲಸ ಕಾರ್ಯಗಳಿಗೆ ವಿನಿಯೋಗ ಮಲ್ಪಡು ಆ ಮೂಲಕವಾಗಿ ಸಮಾಜಗಳ ಒಂಜಿ ಎಡ್ಡೆಪ್ಪನು ಬೈಕೊಡು ಪನ್ಪಿನ ಚಿತ್ತಿನ ನಿಲ್ಲಿಟ್ಟು ಶ್ರೀಯುತ ನಿತಿನ್ ಸಾಲಿಯಾನ್ ಮೇರೆ ಒಂಜಾತ್ ಶಿಕ್ಷಣಗೂ ಬೋರ್ಡ್ ಆಪಿನ ಚಿತ್ತಿನ ಬಳಕೆ ಆಪಿನ ಚಿತ್ತಿನ ಒಂಜಿ ಪರಿಕರಲೇನೆ ಈ ವೇದಿಕೆ ವಿತರಣೆ ಮಲ್ಪರೆ ಒಂಜಿ ಅಡ್ಡಣೆನ ಮಲ್ದಿರಿ ಬ್ರಹ್ಮಶ್ರೀ ಸತ್ಯ ಸಾರಮಣಿ ದೈವಸ್ಥಾನ ಕೌಡೊಟ್ಟು ನೆತ ಸಮಿತಿದ ವತಿಡ್ದ ಅವಿನ ವಿತರಣೆ ಮಲ್ಪಡು ಶ್ರೀಯುತ ನಿತಿನ್ ಸಾಲಿಯಾನ್ ಅಂಜನೆ ಸುರೇಂದ್ರ ಅಮೀನ್ ಮೇಕಲು ಜಂಟಿಯಾದ ಜನಪ್ರತಿನಿಧಿಲು ಜತೆಯ ಒಂದು ನೆತ ಒಂಜಿ ಸೇವೆನ ಗುರ್ತಿನಗಲು ನೆತ ಒಂಜಿ ಸೇವಾ ರೂಪದ ಶಿಕ್ಷಣ ಪರಿಕರಲೇನೆ ಸ್ವೀಕಾರ ಮಲ್ಪರೆ ಚೇತನ ವಿಶೇಷ ಶಾಲೆ ಮೂಲು ವ್ಯಾಸಂಗ ಮಲ್ಪನ ಚಿತ್ತಿನ ದೇವೇರ್ನ ಸ್ವರೂಪಡುಪನ ಚಿತ್ತಿನ ಜೋಕುಲು ದೈದಿದು ಸಾಲಾದ ವೇದಿಕೆಗೆ ಬತ್ತದು ಅವೇನ ಸ್ವೀಕಾರ ಮಲ್ಪಡು ಈ ಒಂಜಿ ಸ್ಥಳೀಯ ವಿದ್ಯಾರ್ಥಿಗಳಿಗೆ ಈ ಬ್ಯಾಗ್ ವಿತರಣೆ ಆಪಡು ದೈದಿದು ಕೃತಿ ಕುಮಾರಿ ಖುಷಿ ಮಾಸ್ಟರ್ ಯತೀಕ್ಷ ಸಾತ್ವಿಕ್ ಕುಮಾರಿ ಭೂಮಿ ಮಾಸ್ಟರ್ ಶ್ರೀಜಿತ್ ಶ್ರೀ ವೈನ್ಯ ಶೆಟ್ಟಿಗಾರ್ ಆದಿತ್ಯ ಸಿಂಚನ ಸುದೀಕ್ಷಾ ವರ್ಷಿತ್ ಬ್ರಿಜೇಶ್ ಆರ್ಯ ದೈದಿದ ಜೋಕುಲು ಸಾಲಾದ ವೇದಿಕೆಗೆ ಬತ್ತಿದೆ ನಿಖಲ ಶಿಕ್ಷಣಗೂ ಪೂರಕ ಆಪಿನ ಚಿತ್ತಿನ ಬಳಕೆ ಆಪಿನ ಚಿತ್ತಿನ ಶಿಕ್ಷಣದ ಬಂದುಲೆ ಈ ಭಾಗದ ಜನಪ್ರತಿನಿಧಿರಾಯನ ಚಿತ್ತಿನ ಸುರೇಂದ್ರ ಅಮೀನ್ ಅಂಚನೆ ನಿತಿನ್ ಸಾಲಿಯಾನ್ ಮೇರ್ನ ಒಂಜಿ ಪ್ರಾಯೋಜಕತ್ವಡೆ ಈ ಭಾಗದ ವ್ಯಾಸಂಗ ಮಲ್ಪನ ಚಿತ್ತಿನ ವಿದ್ಯಾರ್ಥಿಗಳಿಗೆ ಬಳಕೆ ಆಪಿನ ಚಿತ್ತಿನ ಬ್ಯಾಗ್ಲೇನು ಈ ವೇದಿಕೆಡೆ ವಿತರಣೆ ಮಲ್ತೊಂದುಲ್ಲೆರೆ ದೇದಿದೆ ಪುಟಾಣಿಲು ಐನಾತ್ ಬೇಗ ವೇದಿಕೆಗೆ ಬತ್ತದು ಅವೇನೆ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ದೈದಿದೆ ಐನಾತ್ ಬೇಗ ಬರಡು ಐಡ್ದು ಬೊಕ್ಕ ಈ ಕ್ಷೇತ್ರದ ವತಿಡ್ದು ಒಂಜಿ ವಿಶೇಷವಾಯಿನ ಚಿತ್ತಿನ ಸಹಾಯಧನ ಬಹುಶಃ ದೇವೇರೆ ಸ್ವರೂಪಡು ಈ ಭೂಮಂಡಲುಡು ತೂವರೆ ದಿಕ್ಕುನ ಚಿತ್ತಿನ ಜೋಕುಲು
ಚೇತನ ವಿಶೇಷ ಶಾಲೆ ಪನ್ಪಿನ ಚಿತ್ತಿನ ಒಂಜಿ ವಿದ್ಯಾಸಂಸ್ಥೆದ ಕೊಡಿಯಡಿಟ್ ವ್ಯಾಸಂಗ ಮಲ್ತೊಂದು ಶಿಕ್ಷಣ ಪಡೆಯುವ ಚಿತ್ತಿನ ಅಲ್ತ ವಿದ್ಯಾರ್ಥಿಗಳಿಗೆ ಒಂಜಿ ಅನುಕೂಲ ಆವಡು ಆ ನಿಲೆಟ್ ಬ್ರಹ್ಮಶ್ರೀ ಸತ್ಯಸಾರಮಣಿ ದೈವಸ್ಥಾನ ಕೌಡೂಟು ನೆತ್ತ ಆಡಳಿತ ಮಂಡಳಿ ಅಂಚನೆ ವ್ಯವಸ್ಥಾಪನಾ ಸಮಿತಿ ಸಾರ ಬಂಧುಲು ಪಣವದ ರೂಪಡು ಕೊರ್ನೆಂಚಿತ್ತಿನ ಸೇವೆಲೆನೆ ಒಂಜಿ ಅಂಶನು ಒತ್ತಟ್ಟು ಮಲ್ತಾದು ಸಮಾಜ ಸೇವೆನೆ ಮಲ್ಪಡು ಪನ್ಪಿನಂಚಿತ್ತಿನ ಒಂಜಿ ನಿಲ್ಲಿಟ್ಟು ಒಂಜಾತು ಪಣವನು ಆ ಶಾಲೆಗೆ ಕೊರ್ರೆ ಒಂಜಿ ಅಟ್ಟಣೆಯನ್ನು ಮಲ್ದೇರೆ ದೇದಿದೆ ಚೇತನ ವಿಶೇಷ ಶಾಲೆ ನೆತ್ತ ಮುಖ್ಯೋಪಾಧ್ಯಾಯರು ಜಿನ ಅಧ್ಯಾಪಕರು ಎಲ್ಲ ಉಪಸ್ಥಿತರಿತ್ತಂಡ ವೇದಿಕೆಗೆ ಬತ್ತದೆ ಆ ಸಹಾಯಧನನ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಬಂಧುಲೆ ಚೇತನ ವಿಶೇಷ ಶಾಲೆದ ಶಿಕ್ಷಕರು ಇರಲೈತನ ದಯದಿದೆ ವೇದಿಕೆಗೆ ಬರ್ತದೆ ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಬಂಧುಲೆ ಮಾತಾ ಭಕ್ತಾಭಿಮಾನಿಲೆಗ್ಲ ಅನ್ನಪ್ರಸಾದದ ವಿತರಣೆ ಆವರೆ ಉಂಡು ನನ್ನ ಕೆಲವೇ ಕ್ಷಣಟು ಧರ್ಮ ವಿಚಾರಲಿನ ಸಾರ ತಿರ್ಲು ಪಟ್ಟಣ ಚಿತ್ತಿನ ಸಭಾ ಕಾರ್ಯಕ್ರಮ ಮುಕ್ತಾಯ ಆವರೆ ಉಂಡು ಬಂಧುಲೆ ರಾಪಿ ಪಕ್ಕಿಗೆ ರೆಂಕೆದ ಬಲಗೆ ನೀರಿಡಿತಿನ ಚಿತ್ತಿನ ಮೀನಿಗೆ ನೀರಿದ ಬಲಗೆ ತಡಪೆಗೆ ಅಂಬಿದ ಬಲಗೆ ಪನ್ನೆಲೆಕ ಇನಿತ ಸಭಾ ಲೇಸ ಚಾವೆಡಿದ ಐಸಿರ ಮೆನ್ಕಾದ ಕೋರಿನ ಚಿತ್ತಿನ ಗುರುಕಾರ್ಮೇದ ಆ ಗದ್ದಿಗೆದ ಪೀಠ ಅಲಂಕರಿಸಾಯಿನ ಚಿತ್ತಿನ ಇನಿತ ಸಭಾ ಕಾರ್ಯಕ್ರಮದ ಗುರಿಕಾರ ಶ್ರೀಯುತ ವಿಠಲ ಶೆಟ್ಟಿ ಬಲಿಪಗುತ್ತು ಮೇರು ರೆಡ್ಡು ಪಾತೆರಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲ ಈ ಕಾರ್ಯಕ್ರಮ ಉದ್ದೇಶಿಸಾದ ಒಂಜಿ ರೆಡ್ಡು ಪಾತೆರ ಇರು ಪಾತೆರಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಕೇರಿದ ಸಭಾ ಕಾರ್ಯಕ್ರಮದ ಭಿನ್ನ ಪಾತಿರುಗು ನುಡಿಕುರುಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಇರ್ಡ ಮಲ್ತೊಂದುಲ್ಲೆ ಇರ್ನ ಘನ ಉಪಸ್ಥಿತಿಯೇ ಕಾರ್ಯಕ್ರಮಗೂ ಬಾರಿ ಮಲ್ಲ ಹಲೋ ಹಲೋ ಕೇಳೋಣ ಹಲೋ ಹಲೋ ನಾನು ಬಲ್ಪೋತ್ರ ಬರ್ತೀನಿ ಹೊಸಲ್ ಬರೋದಿಲ್ಲ ಬರ್ತೀನಿ ದಸರಾ ಮಾತ್ರ ಕಾರ್ಯ ಬಂದು ಭಾರಿ ಖುಷಿ ಆಗ್ಬಿಟ್ಟು ನಮ್ಮ ಇಷ್ಟು ಸೇರು ಬೇರೆ ಗಣಪತಿಯರು ಹಂಚಿನ ದೇವ್ರಗಳು ಒಟ್ಟು ಅದು ನಮ್ಮ ಊರಿಗೆ ಜಾಲ ಸಾಪಾತ್ರ ಬರೋದಕ್ಕೆ ನಮ್ಮ ಊರಿನ ಎಡ್ಡೆ ಮಾಡೋದು ಪೂರಾ ದೃಷ್ಟಿ ದೂರ ಮಾಡೋದು ಕಷ್ಟ ಪರಿಣಾಮ ನಮ್ಮ ಊರಿನ ಎಡ್ಡೆ ಮಾಡೋದು ಗುರುಕಾರ್ಮೇದ ಗದ್ದಿಗೆದು ಪೀಠಡು ಕುಲ್ದು ಛಾತ್ರಪದ ಪಾತಿರ ಕೊರಿನ ಚಿತ್ತಿನ ಗೌರವಾನ್ವಿತ ಶ್ರೀಯುತ ವಿಠಲ ಶೆಟ್ಟಿ ಬಲಿಪಗುತ್ತು ಈ ಮೇರೆಗೆ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಬಂದುಲೆ ಕರ್ಮಣ್ಯವಾದಿಕಾರಸ್ಥೆ ಮಹಾಬಲೇಶು ಕಥಾಚನ ಪಣ್ಯ ಪಾತಿರದ ಲೆಕ್ಕ ಈ ಕಾರ್ಯಕ್ರಮದ ಸಭಾ ಲೇಸ ಚಾವಡಿದ ಐಸಿರ ಮೆನ್ಕಾಯಿನ ಚಿತ್ತಿನ ಮಾತ ಗಣ್ಯರ ಭಿನ್ನರಿಗೆ ಸೊಲ್ಮೆಲೆದ ರೂಪಡು ಗೌರವ ಸ್ಮರಣಿಕೆ ಸಂದಾಯಿತ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಈ ಕ್ಷೇತ್ರ ಬೆಳಗು ನಲ್ಪ ಅರ್ಚಕರಾದ ಸಾಕಾರ ಗುರುಪಿನ ಚಿತ್ತಿನ ಸುಧಾಕರ್ ಕೌಡೊಟ್ಟು ಮೇರೆ ಚಾವಡಿಗೆ ಬತ್ತಿದ್ದು ಮಾತಾ ಗಣ್ಯರ ಭಿನ್ನರಿಗೆ ಸೊಲ್ಮೆಲೆದ ರೂಪಡು ಕಾರ್ಯಕ್ರಮದ ಸವಿ ನೆನಪಿಗೆ ಗೌರವ ಸ್ಮರಣಿಕೆನೆ ಸಂದಾಯಿತ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲ ಆಮಂತ್ರಣ ಕೊರ್ನಗ ಬರ್ಪೆ ಬಂದೆ ಬಾಯಿಡು ಪನ್ಯ ತಂದೆ ಕಾರ್ಯಕ್ರಮಗೂ ಬತ್ತದೆ ಪೊರ್ಲ ಐಸಿರ ಮೆನ್ಕಾಯ್ದು ಕುರಿನ ಚಿತ್ತಿನ ಮಾತ ಗಣ್ಯರ ಭಿನ್ನರಿಗೆ ಒಂಜಿ ಕಾರ್ಯಕ್ರಮದ ಸವಿ ನೆನಪುಗೂ ಗೌರವ ಸ್ಮರಣಿಕೆನ ಸಂದಾಯಿತ ಮಲ್ತೊಂದುಲ್ಲ ಈ ಚಾವಡದ ಲೇಸದ ಐಸಿರ ಮೆನ್ಕಾದು ಕುರ್ದು ಗುರುಕಾರ್ಮೇದ ಗದ್ದಿಗೆದ ಪೀಠವನ್ನು ಅಲಂಕರಿಸಾಯಿನ ಚಿತ್ತಿನ ಶ್ರೀಯುತ ವಿಠಲ ಶೆಟ್ಟಿ ಬಲಿಪಗುತ್ತು ಮೇರೆಗೆ ಸೊಲ್ಮೆಲೆನೆ ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಚಾವಡದ ಲೇಸಡಿ ಮಲ್ಲ ಭಿನ್ನರಾದೆ ಗೌರವ ಉಪಸ್ಥಿತಿ ಕುರಿನ ಚಿತ್ತಿನ ಶ್ರೀಯುತ ವಾಸುದೇವ್ ಭಟ್ ಅತ್ತೂರು ಮೆರೆಗ್ಲ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಜನೆ ಮಲ್ಲ ಭಿನ್ನರಾದೆ ಈ ಕಾರ್ಯಕ್ರಮದ ಚಾವಡದ ಲೇಸದ ಐಸಿರ ಮೆನ್ಕಾದ ಕೋರಿನ ಚಿತ್ತಿನ ಮಾತ ಗಣ್ಯರ ಭಿನ್ನರೆಗ್ಲ ದಶಮಾನೋಚ್ಚಯದ ಈ ಕಾರ್ಯಕ್ರಮದ ಸಮಿ ನೆನಪುಗಾದೆ ಗೌರವ ಸ್ಮರಣಿಕೆನೆ ಸಂದಾಯಿತ ಮಲ್ಪಡು ಬಂದದು ಈ ಕ್ಷೇತ್ರದ ಅರ್ಚಕೆರಡು ವರಿಯ ಚಿತ್ತಿನ ಸುಧಾಕರ ಕೌಡೊಟ್ಟು ಮೇರಡ ಭಿನ್ನಪ್ಪು ಮಲ್ತೊಂದು ಸ್ಮರಣಿಕೆನ ವಿತರಣೆ ಮಲ್ತೊಂದಲ್ಲ
ಸಭಾ ಲೇಸ್ದ ಚಾವಡಿದ ಐಸಿರ ಮೆನ್ಕಾಯಿ ನಂಚಿತಿನ ಮಾತ ಗಣ್ಯರು ಬಿನ್ನೆರಿಗೆ ಒಂಜೇ ಪಾತಿರುಡು ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಧರ್ಮ ವಿಚಾರಲಿನ ಸಾರ ತಿರ್ಲು ಪಟ್ಟು ನಂಚಿತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಗೂ ಪೂರ್ಣ ವಿರಾಮ ಕೋರೊಂದುಲ್ಲೆ ಜಗತ್ತಿಗೆ ನೊಪ್ಪು ಕೊರ್ಪಿನಂಚಿತ್ತಿನ ರೈತೆ ಅಂಜನೆ ಈ ದೇಶ ಕಾಪುನಂಚಿತ್ತಿನ ಯೋಧನ ಕನ್ನಡಿ ಏಪಲ ನೀರು ಬರಂದಿನ ಲೆಕ್ಕ ಮೋನಡಿ ಏಪಲ ತೆಲಿಕೆ ತಪ್ಪಂದಿನ ಲೆಕ್ಕ ಆ ದೇವಿರಿ ಪರಮಾತ್ಮೆ ಸದಾ ಅನುಗ್ರಹ ಮಲ್ಪಡು ಪನ್ಪಿನಂಚಿತ್ತಿನ ಎಡ್ಡೆಪ್ಪುದ ಪಾತಿರನು ಪನೊಂದು ಸಭಾ ಕಾರ್ಯಕ್ರಮಡು ಕೆಬಿಆರ್ ಕೇನೊಂದು ಕಾರ್ಯಕ್ರಮದ ಐಸಿರ ಮೆನ್ಕಾದು ಕೊರ್ನೆಂಚಿತ್ತಿನ ಮಾತ ಸಭಿಕೆರೆಗ್ಲ ಒಂಜೇ ಪಾತಿರಡು ಸೊಲ್ಮೇಲೆ ಸಂದಾಯಿತ ಮತ್ತೊಂದು ಧರ್ಮ ವಿಚಾರಲಿನ ಸಾರ ತಿರ್ಲುಪಟ್ಟು ನಂಚಿದಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಗೂ ಪೂರ್ಣ ವಿರಾಮ ಕೊರೊಂದುಲ್ಲೆ ಬಂದುಲೆ ನನ್ನ ಕೆಲವೇ ಕ್ಷಣಟು ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ಕೂಡ ಆರಂಭ ಅವರೇ ಉಂಟು ದೈದಿದೆ ಬೈದಿನ ಮಾತ ಭಕ್ತಾಭಿಮಾನಿಲು ನೇಮೋಚ್ಚಯದ ಸುಸಂದರ್ಭಡು ಮಾತೆರೆಗ್ಲ ಅನ್ನ ಪ್ರಸಾದದ ವಿತರಣೆದ ವ್ಯವಸ್ಥೆಯನ್ನು ಮಲ್ತದೆ ಮಾತೆರ್ಲ ಅನ್ನ ಪ್ರಸಾದವನ್ನು ಸ್ವೀಕಾರ ಮಲ್ತದೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪು ನಂಚಿತ್ತಿನ ಈ ಸಭಾಂಗಣ ದಿಂಗಿದೆ ನನ್ನ ದುಂಬೋಗ ನಡಪು ನಂಚಿತ್ತಿನ ನಿಖಲ ನಿರೀಕ್ಷೆದ ಕೈತಲ್ನ ಪ್ರತಿಭೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಚನೆ ಕಲಾಕುಂಭ ಕುಳಾಯಿ ಮೊಕಲಿಡಿದು ಕಲಾವಿದರಿಡಿದು ಪರಮಾತ್ಮ ಪಂಜುರ್ಲಿ ಪನ್ಪಿನ ಚಿತ್ತಿನ ಭಕ್ತಿ ಧರಿಕೆ ಪುಟ್ಟವನ ಚಿತ್ತಿನ ಒಂಜಿ ತುಳು ಪೌರಾಣಿಕ ನಾಟಕಲ ಈ ವೇದಿಕೆಡೆ ಪ್ರದರ್ಶನ ಅವರನ್ನು ನಿಖಲು ಮಾತಿರ್ಲ ಈ ಕಾರ್ಯಕ್ರಮಡು ಪೂರ್ಣ ರೀತಿದ ಸಾಕಾರ ಕುರುಡು ಪನ್ಪಿನ ಚಿತ್ತಿನ ವಿನಯ ನೀ ಪುರ್ತು ಮಲ್ತೊಂದುಲೆ ಅಂಚನೆ ಒಂಜಿ ವಿಶೇಷವಾಯಿನ ಚಿತ್ತಿನ ಪ್ರಕಟಣೆ ಬಂದುಲೆ ಕರ್ನಾಟಕ ಜೈ ಭೀಮ್ ಯುವ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕಾರ್ಕಳ ಅಂಚನೆ ಕರ್ನಾಟಕ ಜೈ ಭೀಮ್ ಯುವ ಸೇನೆ ರಿಜಿಸ್ಟರ್ಡ್ ನೆತ್ತ ಒಂಜಿ ಜಂಟಿ ಆಶ್ರಯಡ್ ಸಮಾಜ ಸೇವೆದ ಉಡಲ ಆಸೆನೆ ಒಂದು ಸಮಾಜಡೆ ಅಶಕ್ತರ್ನ ಬಾಳಿಗೆ ಸಾದಿ ಬುಲ್ಪಾಪಿ ನಂಚಿತ್ತಿನ ಒಂಜಿ ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ಪ ನಂಚಿತ್ತಿನ ಒಂಜಿ ಅಟ್ಟಣೆನ ಮಲ್ತಿರಿ ರಟ್ಟನೆ ವರ್ಷಗೂ ಪಾದಾರ್ಪಣೆ ಮಲ್ಪ ನಂಚಿತ್ತಿನ ಈ ಒಂಜಿ ಸಂಸ್ಥೆದ ಕಾರ್ಯಕ್ರಮದ ಅಂಗವಾದ ಒಂದೇ ಬರ್ಪಿನ 17/5/2025 ತಾರೀಕು ಭಾನುವಾರ ಬಂಡಿ ಮಠದ ಬಸ್ಸು ನಿಲ್ದಾಣದ ಒಂಜಿ ವಟಾರದ ಸಭಾಂಗಣ ಕಾಂಡೆ 10 ಗಂಟೆ ಹಿಡಿದು ಪರಿಶಿಷ್ಟ ಜಾತಿ ಅಂಚನೆ ಪರಿಶಿಷ್ಟ ಪಂಗಡದ 1ನೇ ತರಗತಿ ಹಿಡಿದು 10ನೇ ತರಗತಿದ ಉಲೈಡ್ ವ್ಯಾಸಂಗ ಮಲ್ಪನ ಚಿತ್ತಿನ ವಿದ್ಯಾರ್ಥಿನಿಯರಿಗೆ ಉಚಿತ ಬ್ಯಾಗ್ ಅಂಚನೆ ಛತ್ರಿ ಅಂಚನೆ ಪುಸ್ತಕ ಶೈಕ್ಷಣಿಕ ಕ್ಷೇತ್ರ ಸಾಧನೆ ಮಲ್ಪನ ಅಂಚಿತ್ತಿನ ವಿದ್ಯಾರ್ಥಿಲೆ ದೈದಿದು ಕೆಬಿಕೊಂಡೆ ಮಲ್ತಕೇಲಿ ನಿಕಲೆಗೆ ಶೈಕ್ಷಣಿಕ ಕ್ಷೇತ್ರಕ್ಕೆ ಬೋಡಾಪಿನ ಚಿತ್ತಿನ ಪರಿಕರಲೇನೆ ಕರ್ನಾಟಕ ಜೈ ಭೀಮ್ ಯುವ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೊಕಲ್ನ ಒಂಜಿ ಆಶ್ರಯಡ್ ಉಚಿತವಾದ ವಿತರಣೆ ಮಲ್ಪುವೇರಿ ಅಂಚನೆ 10ನೇ ತರಗತಿ ಬೊಕ್ಕ ದ್ವಿತೀಯ ಪಿಯುಸಿಡ್ 85% ಹಿಡಿದು ಜಾಸ್ತಿ ಅಂಕ ಪಡೆಯ ನಂಚಿತ್ತಿನ ವಿದ್ಯಾರ್ಥಿಗಳಿಗೆ ಸನ್ಮಾನ ಕಾರ್ಯಕ್ರಮ ಉಂಡು ಈ ಸನ್ಮಾನ ಅಂಚನೆ ಶೈಕ್ಷಣಿಕ ಕ್ಷೇತ್ರಕ್ಕೂ ಬುಡಾಪಿ ನಂಚಿತ್ತಿನ ಪರಿಕರಲೇನೆ ಸ್ವೀಕಾರ ಮಲ್ಪು ನಂಚಿತ್ತಿನ ಫಲಾನುಭವಿಲಿ ಎರಲ ಇತ್ತರ್ಡ ನೆತ್ತ ಅರ್ಜಿ ಒಂದೇ ಬರ್ಪಿನ ಮೇ 1 ತಾರೀಕು ಕಡೇತ ದಿನ ಆದಿಪ್ಪುಂಡು ಅರ್ಜಿ ಕೊರ್ರೆ ಎರಲ ಬಾಕಿ ತರ್ಡ ದೈದಿದೆ ಜೈ ಭೀಮ್ ಯುವ ಸೇನಾ ಸೇವಾ ಟ್ರಸ್ಟ್ ಮೊಕಲೇನೆ ಭೇಟಿಯಾದ ಐತ ಅರ್ಜಿನ ಅಲ್ಪ ಎತ್ತೋನೋಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದಲ್ಲ ಬಂದುಲೆ ನನ್ನ ದುಂಬಗ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದುಂಬುಕೊನೊಂದಿಲ್ಲ ಮಾತ ಭಕ್ತಿ ಉಡಲದ ಭಕ್ತ ಜನಮಾನ್ಯರು ಅಂಚನೆ ಕಲಾಭಿಮಾನಿ ಬಂಧುಲು ಕುಡಬರ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡೆದಿನಂಚಿನ ಈ ಸಭಾಂಗಣ ದಿಂಜೆ ರಂದಣ್ಣ ನಿಖಲ ನಿರೀಕ್ಷೆದ ಕೈತಲ್ದ ಪ್ರತಿಭೆಯನ್ನ ನೃತ್ಯ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಟ್ಟುಗೂ ಭಾರ್ಯಾತೆ ಪ್ರಶಸ್ತಿ ಪಡೆಯಿನಂಚಿನ ಕಲಾವಿದರನ ಒಂಜಿ ಸಮಾಗಮನದ ತಂಡ ಇನಿತ ದಿನ ನೂತ ಮೂಜಿನೆ ಪ್ರದರ್ಶನ ಕೊರ್ರೆ ಬೈದಿನಂಚಿನ ಕಲಾಕುಂಭ ಕುಳಾಯಿ ನೆತ್ತ ಮಾತ ಕಲಾವಿದರು ಅಂಚನೆ ತಂಡದ ವ್ಯವಸ್ಥಾಪಕರು ಈ ಪುರ್ತುಡು ನಮ್ಮಡಪ್ಪ ಜೊತೆ ಆತೀರಿ ಬೈದಿನಂಚಿನ ಮಾತ ಕಲಾವಿದರೇನೆ ಬ್ರಹ್ಮಶ್ರೀ ಸತ್ಯ ಸಾರಮಣಿ ದೈವಸ್ಥಾನ ರಿಜಿಸ್ಟರ್ಡ್ ಕೌಡುಟು ಅಂಜನಿ ಸೇರಿದಿನ ಮಾತ ಕಲಾಭಿಮಾನಿಲ್ಲ ಬಂಧುಲ್ನ ಪರವಾದ ಈ ಕಾರ್ಯಕ್ರಮಗಾಗಲಿನ ದಿಂಜಿ ಉಡಳ್ಳಿ ಸ್ವಾಗತವನ್ನು ಬಯಸಂದು ಕೈತಲ್ನ ಪ್ರತಿಭೆಲ್ನ ನೃತ್ಯ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಗಿನ ಬೆರಿಕ್ ನಿಖಲ ನಿರೀಕ್ಷೆದ ಪರಮಾತ್ಮ ಪಂಜುರ್ಲಿ ಪನ್ಪಿನ ಚಿತ್ತಿನ
ಪೌರಾಣಿಕ ನಾಟಕ ಈ ವೇದಿಕೆಡೆ ಪ್ರದರ್ಶನ ಅವರುಂಡು ಬಂದುಲೆ ನಿಖಲು ಆಯ್ನಾತ ಬೇಗ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ತದೆ ಈ ಸಭಾಂಗಣ ದಿಂಜೋಡು ಅಂಚನೆ ನನ್ನ ಬಾಕಿ ಇತ್ತಿನಂಚಿತಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರ್ರೆ ಬೈದಿನಂಚಿತಿನ ಕಲಾವಿದಿರ್ಲ ವೇದಿಕೆದ ಪಿರೌದ ಮೇಟೆ ತಯಾರಾದ ಉಪ್ಪುಡು ಪನ್ಪಿರಂಚಿತಿನ ವಿನಂತಿನ ಮಲ್ತೊಂದುಲ್ಲ ಬಂದುಲೆ ಕರಿದು ಪೋತುಂಡು ಪೊರ್ತು ನನ್ನ ಉಪ್ಪುನು ಒಂತೆ ಪೊರ್ತು ಆ ಪೊರ್ಲುದ ಪೊರ್ತುನು ನಮ್ಮ ಬಾರಿ ಎಟ್ಟೆಡೆ ವಿನಿಯೋಗ ಮಲ್ಪನಂಚಿತಿನ ನಿಲೆಟ್ಟು ನಿಕಳ ವಿನಂತಿನ ಮಲ್ತೊಂದುಲೆ ಆಯ್ನಾತ ಬೇಗ ಅನ್ನ ಪ್ರಸಾದನು ಅನ್ನ ಸಂತರ್ಪಣೆ ಮಾತೆರ್ಲ ಭಾಗವಹಿಸಾದು ಸ್ವೀಕಾರ ಮಲ್ತದೆ ಆಯ್ನಾತ ಬೇಗ ಈ ಸಭಾಂಗಣನ ಸೇರುಡು ಪನ್ಪಿನಂಚಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಕೈತಲ್ದ ಪ್ರತಿಭೆ ಹಿಡಿದು ನೃತ್ಯ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ದುಂಬುಕೊನೊಂದಿಲ್ಲ ಬಂದುಲೆ ಕಲಾಭಿಮಾನಿಲ್ಲ ನಿಖಲ್ನ ನಿರೀಕ್ಷೆಗೆ ಪೊರ್ತು ಹಾಳು ಮಲ್ಪಂದೆ ಕಲಾ ಲೋಕಗೂ ನಿಖಲಿನ ಕೊನೊಪ್ಪಿನ ಚಿತ್ರವಂಜಿ ಎಲ್ಲಿಯ ಪ್ರಯತ್ನ ದೊಡ್ಡಗೂ ಕೈತಲ್ದ ಪ್ರತಿಭೆಲ್ನ ನೃತ್ಯ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ಆರಂಭ ಮಲ್ತೊಂದಿಲ್ಲ ಬಂದುಲೆ ಕಲಾ ಸೇವೆ ಕೊರ್ರೆ ಬೈದಿನಂಚಿತ್ತಿನ ಬಾಕಿ ದಿನಂಚಿತ್ತಿನ ಕಲಾವಿದರ್ನ ತಂಡದಕಲು ವೇದಿಕೆದ ಪಿರೌದ ಮೇಟೆ ಪೊರ್ಲುದ ಸಾಕಾರ ಕೊರಡು ಪನ್ಪಿನಂಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ನನ್ನ ಕೆಲವೇ ಕ್ಷಣಟ್ಟು ಕೈತಲ್ದ ಪ್ರತಿಭೆ ಹಿಡಿದು ನೃತ್ಯ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ವೇದಿಕೆಡೆ ನಡಪರಗೊಂಡು ಬಂದುಲೆ ಬ್ರಹ್ಮಶ್ರೀ ಸತ್ಯಸಾರಮಾನ್ಯ ದೇವಸ್ಥಾನ ಕೌಡಟು ಹತ್ತೂರು ದುಪ್ಪದ ಗಂಟೆ ನೆಟ್ಟ ಸಾಂಸ್ಕೃತಿಕ ಲೇಸದ ದುಂಬೋರಿಯೊಂದು ಇತ್ತದ ಹೊರತುಡು ಮಿರಕಲ್ ಡ್ಯಾನ್ಸ್ ಟೀಮ್ ರೋಟರಿ ಕ್ಲಬ್ ನಿಟ್ಟೆ ಪರಪಾಡಿ ನೆತ್ತ ಕೂಟದ ಕಲಾವಿದರೆಡ್ದೆ ಜೈ ಶ್ರೀರಾಮ್ ಪನ್ಪಿನ ಚಿನ್ನ ಬದುಕು ಪಚ್ಚೆ ಪಾಡ್ರ ನಮ್ಮ ದುಂಬದಿಕ್ಕಿಗೆ ಬರೊಂದುಲ್ಲೇರು ಅಕ್ಲೇನು ಜೋರಾಯಿನ ಕೈತಾಟಿಡೆ ವೇದಿಕೆಗೆ ಎದುಕೊಂಡು ಬಂದಿಗಡ ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಅಲ್ಪ ಅನ್ನ ಪ್ರಸಾದನು ಸ್ವೀಕಾರ ಮಲ್ತಿನ ಚಿನ್ನ ಕಲಾಭಿಮಾನಿಲು ದಯಮಲ್ತದ ವೇದಿಕೆದ ದುಂಬದಿಕ್ಕಿನ ಚಿನ್ನ ಆಸನನ್ನು ಸ್ವೀಕಾರ ಮಲ್ತದ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರಡು ಬಂದ ನಿಕಡ ವಿನಂತಿನ ಮಲ್ತೊಂದುಲ್ಲ ಇತ್ತೆ ನಮ್ಮ ದುಂಬತ ಮಿರಕಲ್ ಡ್ಯಾನ್ಸ್ ಟೀಮ್ ರೋಟರಿ ಕ್ಲಬ್ ನಿಟ್ಟೆ ಪರಪಾಡಿ रामाय रामभद्राय रामचन्द्राय वेदसे रघुनाथाय नाथाय सीताय पतये नमः।
ಬರುವನು ಅವನ ಹಿಂದೆ ಹನುಮನು ಇದ್ದೇ ಇರುವನು. ವಿಶ್ವರೂಪಿ ವಿಶ್ವವ್ಯಾಪಿ ರಾಮಚಂದ್ರನು ವಿಶ್ವಕ್ಕೆಲ್ಲ ಮಾದರಿ ಶ್ರೀರಾಮನು. ವೇದ ವೇದಾಂತ ಓಂಕಾರ ರಾಮನಾಮ ಎಲ್ಲೆಲ್ಲೂ ಸಂಚಾರ. ಹಾಡೋ ಹಾಡೋ ಜೈಕಾರ. ರಾಮನಾಮ ಹಾಡಿರೋ ರಾಮ ಬರುವನು ಅವನ ಹಿಂದೆ ಹನುಮನು ಇದ್ದೇ ಇರುವನು. ಗುರಿಯನೆಂದು ತಪ್ಪಿಲ್ಲ ಬಿಟ್ಟಿರುವ ಬಾಣ ಹನುಮಂತ ಸೀತಮ್ಮ ಲಕ್ಷ್ಮಣನೇ ಪ್ರಾಣ. ಏನಾದರೂ ತಪ್ಪಲಿಲ್ಲ ಕೊಟ್ಟಿರುವ ಮಾತು ಎಂಜಲನ್ನೇ ತಿಂದವನು ಭಕ್ತಿಗೆ ಸೊತ್ತು. ದಶ ದಿಶೆಯಲ್ಲೂ ಇವ ಮಹಾರಾಜ ಯುಗ ಪುರುಷನೇ ಈ ಗುಣ ತೇಜ. ಜಯ ಶ್ರೀರಾಮ ಎಂದು ಬರೆದಾಗ ಪ್ರತಿ ಜನುಮಾನು ಶುಭ ಶುಭ ಯೋಗ. ನಂಬಿ ಬಂದವರ ಆಧಾರ ರಾಮ ಅಂದ್ರೆ ಪಾಪಗಳ ಪರಿಹಾರ. ಬಾರೋ ಹಾಕೋ ಜೈಕಾರ. ಜೈ ಶ್ರೀರಾಮ ರಾಮ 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 ಜೈ ಶ್ರೀರಾಮ ರಾಮ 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 ಜೈ ಶ್ರೀರಾಮ ರಾಮ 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 ಜೈ ಶ್ರೀರಾಮ ರಾಮ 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 ರಾಮ. ಓ ರಾಮ ಬಿಟ್ಟ ಬಾಣಕ್ಕೆ ಸತ್ತ ರಾವಣ ಆಂಜನೇಯನಲ್ಲವೇ ಗೆದ್ದ ಕಾರಣ. ಜೈ ಶ್ರೀರಾಮ್. ಸೋಲ್ಮೇಲು ಮಿರಕಲ್ ಡ್ಯಾನ್ಸ್ ಟೀಮ್ ರೋಟರಿ ಕ್ಲಬ್ ನಿಟ್ಟೆ ಪರಪಾಡಿ ನೆತ್ತ ತಂಡದ ಕಲಾವಿದರಿಗೆ ನನ್ನ ದುಂಬಗೆ ಅಂಕಿತ ಪಂಜೊಟ್ಟು ಮೇರೆ ವೇದಿಕೆದ ದುಂಬ ದಿಕ್ಕಿಗೆ ಬರೋಡು ಬಂದಿರಡ ವಿನಂತಿ ಮಲ್ತೊಂದಲ್ಲ ಜೋರೈನ ಕೈತಾಟಿ ಅಂಕಿತ ಪಂಜೊಟ್ಟು ಮೇರೆಗೆ ಬರಂಜಿ ಪೊರ್ಲುದ ಪದಕ್ಕೂ ಪಂಚೆ ಪಾಡ್ರ ಬರೋದಲ್ಲೇರೆ ಅಂಕಿತ ಪಂಜೊಟ್ಟು. श्री गुरु चरण सरोज रज निज मन मुकुर सुधारी. बरनौ रघुबर विमल जसु जोदायक बलचारी. बुद्धिहीन तनु जानिके सुमिरो पवन कुमार. बल बुद्धि विद्या देहु मोहि हरहु कलेस विकार. ज्ञान गुण सागर जय कपीसति भूलोक उजागर. जय हनुमान ज्ञान गुण सागर जय कपीसति भूलोक उजागर. रामदूत अतुलित बल धामा अंजनी पुत्र पवन सुत नामा. महावीर विक्रम बजरंगी कुमति निवार सुमति के संगी. जय हनुमान
ज्ञान गुण सागर जय कपीसति गोलोक उजागर जय हनुमान ज्ञान गुण सागर जय कपीसति गोलोक उजागर रंजन हरन विराज सुबेसा कानन कुंडल कुंचित केसा हाथ वज्र और ध्वजा विराजय कांधे मूंज जनेऊ साजन जय हनुमान ज्ञान गुण सागर जय कपीसति गोलोक उजागर जय हनुमान ज्ञान गुण सागर जय कपीसति गोलोक उजागर जय शंकर सुवन केसरी नंदन तेज प्रताप महाजगवंदन शंकर सुवन केसरी नंदन तेज प्रताप महाजगवंदन विद्यावान गुणी अति चातुर राम काज करिबे को आतुर विद्यावान गुणी अति चातुर राम काज करिबे को आतुर प्रभु चरित सुनबे को रसिया प्रभु चरित सुनबे को रसिया राम लखन सीता मन बसिया रूप धरि सियहि दिखावा विकट रूप धरि लंक जरावा भीम रूप धरि असुर सहारे रामचंद्र के काज सवारे जय हनुमान ज्ञान गुण सागर जय कपीसति गोलोक उजागर जय हनुमान ज्ञान गुण सागर जय कपीसति गोलोक उजागर जय पवन तनय संकट हरण हनुमान ज्ञान गुण मंगल मूर्ति राम लखन सीता सहित हृदय बसहु सुरभू ಸೊಲ್ಮೆಲು ಪವನ ಪುತ್ರ ಹನುಮಂತನ ಬಾರಿ ಪೊರ್ಲುದ ಗೀತೆಗೆ ನೃತ್ಯ ಕಾರ್ಯಕ್ರಮ ಕೊರ್ನೆಂಚಿತಿನ ಅಂಕಿತ ಪಂಜೊಟ್ಟು ತಂಡದ ಕಲೆಗೆ ಸೊಲ್ಮೆಲೆನೆ ಸಂದಾಯಿತ ಮಲ್ತೊಂದುಲ್ಲೆ ಬಂದುಲೆ ನನ್ನ ದುಂಬುದ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಮಿರಾಕಲ್ ಡ್ಯಾನ್ಸ್ ಟೀಮ್ ರೋಟರಿ ಕ್ಲಬ್ ನಿಟ್ ನೆತ ಕಲಾವಿದರಿಗೆ ಚಾವಡಿಗೆ ಬರೊಂದುಲ್ಲೆನೆ ದುಷ್ಟ ದುರುಳೆನೆ ಸಂವಾರ ಮಲ್ತಿನ ಚಿತ್ತಿನ ಲೋಕ ಕಾಪುನಂಚಿನ ಜಗದೀಶ್ವರಿನ ಒಂಜಿ ಬಾರಿ ಪೊರ್ಲುದ ನೃತ್ಯ ರೂಪಕಗೆ ಪಜ್ಜೆ ಪಾಡೊಂದು ಮಿತ್ತು ಚಾವಡಿಗೆ ಬರೊಂದುಲ್ಲೆರೆ ಒಂಜಿ ಗಟ್ಟಿ ಚಪ್ಪಾಳೆದ ಸ್ವಾಗತ ಕೊರ್ಲೆ ನಮ್ಮ ಊರ್ದ ಪೆರ್ಮೆದ ಕಲಾವಿದರಿಗೆ ಬಂದುಲೆ Yeah. ಐಗಿರಿ ನಂದಿನಿ ನಂದಿತ ಮೇದಿನಿ ವಿಶ್ವ ವಿನೋದಿನಿ ನಂದನುತೆ ಗಿರಿವರ ವಿಂಧ್ಯ ಶಿರೋದಿನಿ ವಾಸಿನಿ ವಿಷ್ಣು ವಿಲಾಸಿನಿ ಜಿಷ್ಣುನುತೆ ಭಗವತಿ ಹೇಷತಿ ಕಂಠ ಕುಟುಂಬಿನಿ ಭೂರಿ ಕೃತೆ ಜಯ ಜಯ ಹೇ ಮಹಿಷಾಸುರ ಮರ್ದಿನಿ ರಮ್ಯಕ ಪರ್ದಿನಿ ಶೈಲಸುತೆ ಬ್ರಹ್ಮನ ವರಬಲವು ರಕ್ತ ಬೀಜಾಸುರನಿಗೆ ಅಮೃತಕ್ಕೆ ಸಮಾನವಾದ ಶಕ್ತಿಯನ್ನು ನೀಡಿದೆ. ಈಗ ಸಂಪೂರ್ಣ ಬ್ರಹ್ಮಾಂಡವು ಆತನು ಹರಡುವ ಭಯದಿಂದ ಗಡಗಡ ನಡುಗುತ್ತಿದೆ. ಯುದ್ಧದಲ್ಲಿ ಅವನಿಗೆ ಹೊಡೆಯುವ ಪೆಟ್ಟಿನಿಂದ ಬೀಳುವ ಪ್ರತಿ ರಕ್ತದ ಹನಿಯಿಂದ ಆತನಿಗೆ ಸರಿಸಮಾನವಾದ ಹೊಸ ಹೊಸ ರಾಕ್ಷಸರು ಹುಟ್ಟುತ್ತಿದ್ದಾರೆ. ಅವನಷ್ಟೇ ಶಕ್ತಿಶಾಲಿ, ಅವನಷ್ಟೇ ವಿನಾಶಕಾರಿ.
चंडी हेमा काली कर संहार प्रेत विनाशी शमशान वासी हेमा काली कर संहार ಆಗಲ್ಲ, ನನ್ನನ್ನ ಮುಟ್ಟಕ್ಕಾಗಲ್ಲ. ಏ ದೇವಿ, ನಾನು ಯಾರು ಅಂತ ತಿಳ್ಕೊಂಡಿದ್ಯಾ? ನಾನು ಹೆಜ್ಜೆ ಇಟ್ರೆ ಈ ಭೂಮಂಡಲವೇ ಗಡಗಡ ಅಂತ ನಡುಗುತ್ತೆ. ನಾನು ದೃಷ್ಟಿ ಇಟ್ರೆ ಬೆಂಕಿ ಮಳೆ ಸುರಿಯುತ್ತೆ. ನಾನು ಕಣ್ಬಿಟ್ರೆ ನೀನು ಸರ್ವನಾಶ ಆಗಬಹುದು. ನನಗೆ ಶರಣಾಗು. ಅದು ಅಸಾಧ್ಯ. ನನಗೆ ಮರಣವೇ ಇಲ್ಲ. ತಿಳಿಗೇಡಿಗಳ ತರ ಆಗ್ತೀರಾ? ನಿನ್ನ ಸುಮ್ಮನೆ ಬಿಡೋದಿಲ್ಲ ಕಣೋ. ನಿನ್ನ ಬಿಸಿ ರಕ್ತದಲ್ಲಿ ನನ್ನ ಬಿಚ್ಚಿರೋ ಮುಡಿ ಕಟ್ಟೋ ತನಕ ನನಗೆ ಸಮಾಧಾನ ಇಲ್ಲ. ಮಹಾದೇವ, ಕಾಳಿಯ ವಿನಾಶಕಾರಿ ಕೋಪವು ಇಡೀ ಸೃಷ್ಟಿಯನ್ನು ನಾಶ ಮಾಡುತ್ತಿದೆ. ಆಕೆಯನ್ನು ಶಾಂತ ಮಾಡುವ ಶಕ್ತಿ ಕೇವಲ ನಿನ್ನಲ್ಲಿ ಮಾತ್ರ ಇದೆ. ಓಂ ಶರತ್ಕಂ ದೇವಿ ಚಾಮುಂಡೇ ಜಯ ಭೂತಾಪಹಾರಿಣಿ ಜಯ ಸರ್ವಗತೆ ದೇವಿ ಕಾಲರಾತ್ರಿ ನಮಸ್ತುತೆ. ಜಯತ್ವಂ ದೇವಿ ಚಾಮುಂಡೇ ಜಯ ಭೂತಾಪಹಾರಿಣಿ ಜಯ ಸರ್ವಗತೆ ದೇವಿ ಕಾಲರಾತ್ರಿ ನಮಸ್ತುತೆ. ಜಯಂತಿ ಮಂಗಲಾ ಕಾಳಿ ಭದ್ರಕಾಳಿ ಕಪಾಲಿನಿ दुर्गा शिवा क्षमा धात्री सहस्राधा नमस्तुते. नमस्तस्मै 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 नमो नमः. ಸೋಲ್ಮೇಲು ಮಿರಕಲ್ ಡ್ಯಾನ್ಸ್ ಟೀಮ್ ರೋಟರಿ ಕ್ಲಬ್ ಪರಪಡಿ ನಿಟ್ಟೆ ನೆತ್ತ ತಂಡದ ಕಲಾವಿದರಿಗೆ ನನ್ನ ದುಂಬಗೆ ಕೀರ್ತನ್ಯ ಒಕ್ಕ ಬಳಗ ಮಿಜಾರ್ ಮೊಕಲು ಜಾನಪದ ಪದಕ್ಕೂ ಪಜ್ಜ ಪಾಡ್ರ ವೇದಿಕೆದ ದುಂಬದಿಕ್ಕಿಗೆ ಬರೋದಿಲ್ಲ ಜೋರಾಯಿನ ಕೈ ತಾಟಿಡೆ ಕೀರ್ತನ್ಯ ಬೊಕ್ಕ ಬಳಗ ಮೊಗ್ಲೇನ ಮೋಕೆಡ್ ಎತ್ಕೊಂಡು ಬಂದಿಗಡೆ ವಿನ್ನಪ್ಪ ಮಂತೊಂದುಲ್ಲ ಅಂಚನೆ ನನ್ನ ಕಡೇತ ಮೂಜಿ ನೃತ್ಯಲು ಬಾಕಿ ಉಂಟು ಅವೆಡ್ದು ಬೊಕ್ಕ ನಮ್ಮ ಮಾತ ನಿರೀಕ್ಷೆಡು ಕಾತೊಂದಿಪ್ಪು ನಂಚಿದ್ನೆ ಕಲಾ ಕುಂಭ ಕಲಾವಿದರು ಕುಲಾಯಿಸ್ ಮಂಗಳೂರು ಮೊಕಲ್ನ ಪರಮಾತ್ಮೆ ಪಂಜುರ್ಲಿ ಪಂಪು ನಂಚಿದ್ನ ಬಾರಿ ಪೊರ್ಲದ ನಾಟಕ ನಮ್ಮ ದುಂಬದಿಕ್ಕಿಡು ಪ್ರದರ್ಶನ ಗಾವರಗೊಂಡು ಇತ್ಯದ ಪುರ್ತುಡು ಕೀರ್ತನ್ಯ ಬೊಕ್ಕ ಬಳಗ ಮಿಜಾರ್
ఓ నైలే నలిపు నైలే నలిపు ఓ నైలే ఓ నైలే నలిపు నైలే నలిపు ఓ నైలే ரெக்கே பிச்சாது அட்டனா கட்டுது நலிப்பு ஓ நைலே ரெக்கே பிச்சாது அட்டனா கட்டுது நலிப்பு ஓ நைலே சாவடிடு ஒலி மடலா குடியடிட்டு ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಡು ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗುಡು ಓಕೊನುಡು ಮಾಯುಡೆ ಸಿರಿ ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗೊಡು ಓಕೊನುಡು ಮಾಯೊಡೆ ಸಿರಿ ಹಾಗೆ ನನಗೆ ಪಲ್ಲ ಮೇಲೆ ಸೋಲ್ಮೇಲು ಕೀರ್ತನ್ಯ ಬೊಕ್ಕ ತಂಡದ ಕ್ಲೆಗೆ ನನ್ನ ದುಂಬಗೆ ಮಹಿಳಾ ಸಮಿತಿ ಸದಸ್ಯರು ಕೌಡೊಟ್ಟು ಮುಕ್ಲೆಡ್ದೊಂಜಿ ಜಾನಪದ ನೃತ್ಯ
ಜೋರಾಯಿನ ಕೈತಾಟಿ ಮಹಿಳಾ ಸಮಿತಿ ಸದಸ್ಯರು ಕೌಡೊಟ್ಟು ಮುಗ್ಲಿಗೆ. ತುಳುನಾಡು ಕಂಗ ತಾರಿ ತಾರೆ ಬಾರಿ ಸುತ್ತಲ ಕಾಡು ತುಳುವೆರಿ ಬೂಡು ಈ ತುಳುನಾಡು ಕಂಗ ತಾರಿ ತಾರೆ ಬಾರಿ ಸುತ್ತಲ ಕಾಡು ತುಳುನಾಡೆ ಪೊರ್ಲು ತೆರೆಯೊಡೆದ ತಿರ್ಲ ತುಳುನಾಡೆ ಪೊರ್ಲು ತೆರೆಯೊಡೆದ ತಿರ್ಲ ತುಳುವೆರಿ ಬೂಡು ಈ ತುಳುನಾಡು ತಾರಿ ತಾರೆ ಬಾರಿ ಸುತ್ತಲ ಕಾಡು ಮೂಡೈ ಕೊಡುವ ಪಟ್ಟೈ ಕಡಲ ತೆಂಕೈ ನೀಲೆ ಬಡಕೈ ಗಂಗೆ ಮೂಡೈ ಕೊಡುವ ಪಟ್ಟೈ ಕಡಲ ತೆಂಕೈ ನೀಲೆ ಬಡಕೈ ಗಂಗೆ ಬಸರಿ ದೇವಿರೆ ನಾಡು ಈ ನಮ್ಮ ತುಳುನಾಡು ಬಸರಿ ದೇವಿರೆ ನಾಡು ಈ ನಮ್ಮ ತುಳುನಾಡು ಬಿದೆ ಗುಮೆ ಸಂಗು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ಗುಮೆ ಸುಂದು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ಬಾಕ್ಯಾರ ಕಂಡೊಡು ಗಂಧ ಸಾಲೆ ಪೊರ್ಲ ಬಿದೆ ಗುಮೆ ಸುಂದು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ಗುಮೆ ಸುಂದು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ನಾಗಭೈರ ದೇವಿರೆನ ಕಾರ್ಣಿಕದ ಮಣ್ಣಗೆ ಹಿರಿಯ ಕುಲು ನಂಬುದಿನ ಸಾರ ಮಾಣಿ ಸತ್ಯಲುಗೆ ತುಳು ಭಾಷೆನು ಬೋರಿಪುಗ ತುಳುವ ಸೀಮೆ ಸುಗಿಪುಗ ಕಡಲ ರಾಜ್ಯದಂಚಿಗ ತುಳು ಭಾಷೆನ ಪಸರದಾರ ಶುರಾಮ ದೇವಿರ ಉಂಡು ಮಲ್ತಿನ ತುಳುನಾಡು ಹುಲು ಜನ್ಮ ಪಡೆದಿನ ನಮ್ಮ ಭಾಗ್ಯದ ಬೂಡು ಎತ್ತು ಪಂಡಲ ಮುಗಿಯಂದಪ್ಪೆ ಹಿರಿನ ಪೊರ್ಲನು ತೂಗರ್ಯರಪ್ಪೆ ನಮ್ಮ ತುಳುವಪ್ಪೆ ಬಟ್ಟಿನ ಪೊರ್ಲನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಇತ್ತುಂಜಿ ಪೊರ್ಲು ಏನವನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ತುಳುವಪ್ಪೆ ಬಟ್ಟಿನ ಪೊರ್ಲನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಇತ್ತುಂಜಿ ಪೊರ್ಲು ಏನವನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಸೊಲ್ಮೇಲು ಮಹಿಳಾ ಸಮಿತಿದ ಸರ್ವ ಸದಸ್ಯರಿಗ್ಲ ನನ್ನ ದುಂಬಗೆ ಯತೀಕ್ಷ ಕೌಡೊಟ್ಟು ಮೆರೆಡ್ದೆ ಸುಗ್ಗಿ ಕೊಯ್ಯರ ಪೋಯಿ ಪಂಪನ ಚಿತ್ನ ಬಾರಿ ಪೊರ್ಲದ ತುಳು ಪದಕ್ಕೂ ಪಚ್ಚೆ ಪಾಡ್ರ ಬರೊಂದುಲ್ಲೇರಿ ಯತೀಕ್ಷ ಕೌಡೊಟ್ಟು ಜೋರಾಯಿನ ಕೈತಾಟಿ
ಅವಿಡ್ದು ಬೊಕ್ಕ ಅಕೇರಿದ ಒಂಜಿ ನೃತ್ಯ ಆಯ್ನೆಡ್ದು ಬೊಕ್ಕ ನಮ್ಮ ಮಾತ ನಿರೀಕ್ಷೆ ಇಡಿಪುನ ಚಿತ್ನ ನಾಟಕ ನಮ್ಮದ ದುಂಬದಿಕ್ಕಿಡು ಪ್ರದರ್ಶನಗ ಅವರೆಗೊಂಡು ಇತ್ಯದ ಪೊರ್ತುಡು ಯತೀಕ್ಷ ಕೌಡೊಟ್ಟು ಸುದ್ದಿ ಕೊಯ್ಯರ ಕೋಯಿ ಸೇರೊನ್ಲೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ ಸುಗ್ಗಿ ಕೊಯ್ಯರ ಕೋಯಿ ಸೇರೊಂದೆ ಪರವೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ ತತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಕತ್ತಿ ಮುಟ್ಟಾಲೆ ಬತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಸುದ್ದಿ ಕೊಯ್ಯರ ಕೋಯಿ ಸೇರೊನ್ಲೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ ಬೆತ್ತಾದ ಬಾಬಣ್ಣೆ ಎರು ಕಟ್ಟದು ಕೊರಿಯೇರು ಹಳೆಯಂಗಡಿ ಜವನೇರು ಕಂಡ ಇಡಿ ಅಡತೇರು ಪಾಣೇರದ ಪೂವಣ್ಣೆ ಪುಣಿ ಕಟ್ಟದು ಕೊರಿಯೇರು ಮಾಣಿದ ಮಾಯಿಲಣ್ಣೆ ಪುಣಿ ಮೆತ್ತದು ಕೊರಿಯೇರು ಪಾರ್ತೂರ್ದ ಬಾಲಣ್ಣೆ ಪುಂಡಿ ಬಾರು ಬಿತ್ತೇರು ಕಾರಿಂಜದ ಕಾರ್ಯಪಣ್ಣೆ ಮುರುಗುತ್ತ ತೊಂದಿತ್ತೇರು ಕತ್ತಿ ಮುಟ್ಟಾಲೆ ಬತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಸುಗ್ಗಿ ಕೊಯ್ಯರ ಕೋಯಿ ಸೇರೊಂದೆ ಪರವೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ ಸೀತಾಡಿದ ಸೀತಕ್ಕ ಸೂಡಾದ ಸೆಸಮ್ಮಕ್ಕ ಸಂಪಾದ್ಯದ ಸರಸಕ್ಕ ಸಂಪ್ಯೋತ ಶಿಶಿಲಕ್ಕ ಮುಲ್ಕಿದ ಮಾಲಕ್ಕ ಕಿನಿಗೊಳಿದ ಕಮಲಕ್ಕ ಕಟ್ಪಾಡಿದ ಕಾಳ್ಯಕ್ಕ ಕಾರ್ಲಾದ ಕೂಸಕ್ಕ ಬೆಳ್ಮಂಡದ ಬಾಲಕ್ಕ ಬಸೂರ್ದ ಭವನಕ್ಕ ನಿಟ್ಲೇದ ನೀಲಕ್ಕ ಪಟ್ಲೇದ ಪಾಚಕ್ಕ ಸೇರೊಂದೆ ಪರವೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ ಕತ್ತಿ ಮುಟ್ಟಾಲೆ ಬತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಸುದ್ದಿ ಕೊಯ್ಯರ ಕೋಯಿ ಸೇರೊನ್ಲೆ ಪರವೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ ಸುದ್ದಿ ಕೊಯ್ಯರ ಕೋಯಿ ಸೇರೊನ್ಲೆ ಪರವೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ ಸುದ್ದಿ ಕೊಯ್ಯರ ಕೋಯಿ ಸೇರೊನ್ಲೆ ಪರವೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ ಸೊಲ್ಮೆಲು ಯತೀಕ್ಷ ಕೌಡೊಟ್ಟು ಮೇರೆಗೆ ತುಳುನಾಡದ ಬಾರಿ ಪೊರ್ಲುದ ತುಳು ಗೀತೆಗೆ ಒಂಜಿ ಪಜ್ಜೆ ಪಾಡ್ದೆ ನೃತ್ಯ ಕಾರ್ಯಕ್ರಮ ಕೊರ್ನೆಂಚಿನ ಕಲಾವಿದೆಗೆ ಸೊಲ್ಮೆಲೆನೆ ಸಂದಾಯಿತ ಮಲ್ತೊಂದು ಬಂದುಲೆ ನಿಖಲ ನಿರೀಕ್ಷೆದ ಕೈತಲ್ದ ಪ್ರತಿಭೆಲ್ನ ನೃತ್ಯ ವೈವಿಧ್ಯಮಯ ಕಾರ್ಯಕ್ರಮಡು ಅಕೇರಿದ ಒಂಜಿ ನೃತ್ಯ ಬಾಕಿ ಉರಿದಂಡು ಐದು ಬೊಕ್ಕ ಕಲಾಕುಂಭ ಕುಳಾಯಿ ಈ ತಂಡದ ಕಲಾವಿದರ ಒಂಜಿ ಪಾದಸ್ಪರ್ಶ ತೂಪಿನಂಚಿನ ಒಂಜಿ ಬಾರಿ ಪೊರ್ಲುದ ನಾಟಕ ಪರಮಾತ್ಮ ಪಂಜುರ್ಲಿ ನೂತ ಮೂಚಿನೇ ಪ್ರದರ್ಶನ ಪಡೆಯುವಂಚಿನ ನಾಟಕ ಈ ವೇದಿಕೆಡೆ ಪ್ರದರ್ಶನ ಅವರೇ ಉಂಡು ಕಲಾಭಿಮಾನಿಗಳು ಮಾತಿರ್ಲ ಅತಿ ಹೆಚ್ಚಿನ ಸಂಖ್ಯೆಡೆ ಈ ಸಭಾಂಗಣ ದಿಂಜೋಡು ಪಂಪಿನ ಚಿತ್ರ ಭಿನ್ನ ಮಲ್ತೊಂದುಲ್ಲೆ ಅಕೇರಿದ ನೃತ್ಯ ಕಾರ್ಯಕ್ರಮಕ್ಕೆ ಚಾಬಡಿಗೆ ಎತ್ಕೊಂಡೊಂದುಲ್ಲ ಮಿರಾಕಲ್ ಡ್ಯಾನ್ಸ್ ಟೀಮ್ ರೋಟರಿ ಕ್ಲಬ್ ನಿಟ್ಟೆನೆತ ಕಲಾವಿದರೇನೆ ಬಂದುಲೆ ಅಕೇರಿದ ಒಂಜಿ ನೃತ್ಯಗೆ ಒಂಜಿ ಭರ್ಜರಿ ಚಪ್ಪಾಳೆದ ಸ್ವಾಗತ ಕೊರ್ಕ ನಮ್ಮೂರ್ದ ಕಲಾವಿದರು ಎಲ್ಲ ಬಾರಿಯಾತ ವೇದಿಕೆಡೆ ಕಾರ್ಯಕ್ರಮ ಕುರುಪಿನ ಚಾವಡು ಪನ್ಪಿನ ಚಿತ್ರ ನಿಲೆಟ್ ಒಂಜಿ ಸ್ಫೂರ್ತಿದಾಯಕವಾಯಿನ ಚಿತ್ರ ಚಪ್ಪಾಳೆ ನಿಕಲ್ನ ಕೈ ಹಿಡಿದು ಬರಡು
शैलपुत्री च द्वितीयं ब्रह्मचारिणी तृतीयं चन्द्रघण्टेति पुष्पाण्डेति चतुर्थकम् पञ्चमं स्कन्दमातेति षष्ठं कात्यायनीति च सप्तमं कालरात्रीति महागौरीति चाष्टमम् नवमं सिद्धिदात्री च नवदुर्गाः प्रकीर्तिता आई तुझ्या गचरणी आभाळ धरणी येऊन विसावले देवाधिकांचे संकट जाई गहरुणी तुझ्याच कृपेमुळे नाद झंकार तू सारा संसार तू नाद झंकार तू सारा संसार तू तुझ्या पायाशी आम्हा राहू दे आई जगदंबे आई जगदंबे आई जगदंबे आई जगदंबे जगदंबे आई जगदंबे आशीचा अंकुरते आई जगदंबे तुझी छाया निरंतरते घाट घालू किती वाट पाहू किती लाट मायेची होऊ नये कणा कणात तू मना मनात तू जीवाची वाट तू अंबे भावा ऐकून भक्ताचा आई हाकेला धावू नये ओढ साठली डोळ्यात मन भेटीला तू रहे तुला पाहू किती गुण गाऊ किती तुला पाहू किती गुण गाऊ किती तुझ्या पायाशी आम्हा राहू दे आई जगदंबे आई जगदंबे आई जगदंबे आई जगदंबे आता बडवा करी आग नजरेतली महाकालीचे रूप निळे दिव्य रूपे तुझी दंगदाही दिशा तुझ्या क्रोधाने दैत्य जळे देह होऊन गुल्लाल तुझ्या दारात सांडू दे साऱ्या जन्माची पुण्याई तुझ्या पायाशी मांडू दे कधी अंगार तू कधी शृंगार तू कधी अंगार तू कधी शृंगार तू तुझ्या पायाशी आम्हा राहू दे आई जगदंबे आई जगदंबे आई जगदंबे आई जगदंबे ಗಟ್ಟಿ ಚಪ್ಪಾಳೆದ ಒಂಜಿ ಸುದ್ದಿ ಅವಡು ಬಂದ್ರೆ ಇದ ಮುಟ ಕೈತಲದ ಪ್ರತಿಭೆಲು ಬಾರಿ ಪುರ್ಲುದ ನೃತ್ಯ ಕಾರ್ಯಕ್ರಮ ಕೊಡ್ತೀರಿ ಬಂದುಲೆ ಸಂದೇಶದ ಒಟ್ಟುಗೂ ಸಂತೋಷ ಸಾರು ನಂಚಿತಿನ ಬಾರಿ ಪುರ್ಲುದ ಕಾರ್ಯಕ್ರಮ ಬಯ್ಯಡೆ